ತುಳು ಬಂಧುಲಿಗೂ ಬಯ್ಯದ ಸೋಲ್ಮೇಲಿನ ಪನೊಂದು ಕಾರ್ಯಕ್ರಮ ಶುರು ಮಲ್ಪುಗ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಸೇರಿಗಿಡು ಗೇನ ಪೊಲಪುದ ಪರಪು ಎಗ್ಗೇನುತ್ತ ಐವ ನಡತೊಂದುಂಡು. ಇನಿತ್ತ ಈ ಎಗ್ಗಿಗು ನೂತ ಐವನೇ ಕಂತಿಲಿನ ಪೂರೈಸಾಯಿನ ಸಂಭ್ರಮ. ಇನ್ನೂತ ಐವನೇ ಎಗ್ಗಿಡು ರಾಜ್ಯದ ಎರಡನೇ ಅಧಿಕೃತ ಭಾಷೆಯಾದ ತುಳು ಪಂಪಿನ ಬಗಿಟ್ ಚಿಂತನೆ ನಡಪರೆ ಉಂಡು. ಈ ಕಜ್ಜದ ನೂತ ಐವನೇ ಕಂತದ ಗುರ್ಕಾರ್ಮೆ ವಹಿಸುವನ್ನಾರು ಪ್ರೊಫೆಸರ್ ಜಯರಾಜ ಮೀನ್ ಮೇರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಲು ಮೇರಿನ ಈ ಕಜ್ಜಗು ಮೋಕೆಡೆತ್ಕೊನ್ವೆ. ಅಂಚನೆ ನೂತ ಐವನೇ ಪೊಲಬುದ ಪಾತೆರ ಗೇನ ಪಟ್ಟೊನ್ನಾರು ಶ್ರೀ ಮುದ್ದು ಮೂಡುಬೆಳ್ಳೆ ಇಂಬೇರೆ ಜಾನಪದ ವಿದ್ವಾಂಸರು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊಂಡ್ವೆ. ನನ್ನ ಮಲ್ಲಬಿಂದಿರಾದ ನವನೊಟ್ಟಿಗೆ ಇಪ್ಪುನಕ್ಲು ಡಾಕ್ಟರ್ ಮುರಳಿ ಮೋಹನ ಚೂಂತಾರು ಜಿಲ್ಲೆದ ಗೃಹ ರಕ್ಷಕ ದಳದ ಕಮಾಂಡೆಂಟ್ ಆದ ಬೇಲೆ ಬೆನ್ನೊಂದುಲ್ಲೇರು ಮೇರೆಲ್ಲ ಈ ಕಜ್ಜಗು ಮೋಕೆಡೆ ಎತ್ಕೊಂಡ್ವೆ. ಅಂಚನೆ ಮಾನಾದಿಗೆದ ಬಿನ್ನೆರಾದ ಡಾಕ್ಟರ್ ನಯನಾ ಪಕ್ಕಳ MSRS ಕಾಲೇಜ್ ಶಿರ್ವ ಮುಲ್ತ ಪ್ರಾಂಶುಪಾಲರಾದ ಬೇಲೆ ಬೆನ್ನೊಂದುಲ್ಲೇರು ಮೇರೆಲ್ಲ ಈ ಕಜ್ಜಗು ಅರ್ತಿ ಪ್ರಿತ್ತೆಡೆ ಎತ್ಕೊಂಡ್ವೆ. ನನ್ನ ಮಾನದಿಗೆದ ಬಿನ್ನೆರಾದ ಕುಡೂರಿ ವೇಣು ವಿನೋದ್ ಉದಯವಾಣಿ ಪತ್ರಿಕೆ ಕುಡ್ಲ ವಿಭಾಗದ ಮುಖ್ಯ ವರದಿಗಾರರು ಮೇರೆಲ್ಲ ಈ ಒಂಜಿ ಕಜ್ಜಗು ಮೋಕೆಡೆ ಎತ್ಕೊಂಡ್ವೆ. ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ನೆತ್ತ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇರೆಲ್ಲ ಈ ಕಜ್ಜಗು ಮೋಕೆಡೆ ಎತ್ಕೊಂಡ್ವೆ. ನಾನು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ MK ಕಾರ್ಯಕ್ರಮದ ಸಂಯೋಜಕ ಸರಿ ಮೇರೆ ನ್ಯಾನಿ ಕಜ್ಜಗು ಮೋಕೆಡೆತ್ಕೊಂಡ್ವೆ. ನನ್ನ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ಪ್ರಸಾದ್ ಕಾಂಚನ್ ಸರ್ ಮೇರೆಗ್ಲ ಈ ಒಂಜಿ ಕಜ್ಜೆಗು ಮೋಕೆದ ಸೋಲ್ಮೇಲೆನ್ನು ಪನ್ನೊಂದು ಎತ್ಕೊಂಡ್ವೆ. ನನ್ನ ಈ ಒಂಜಿ ಕಜ್ಜಗು ಸೇರೊಂದಿನ ಮಾತ ತುಳು ಬಂದುಲೇನು ವಿದ್ಯಾರ್ಥಿಲೇನು ಉಪನ್ಯಾಸಕ ಮಿತ್ರರೇನು ಅರ್ತಿ ಪ್ರಿತ್ತಿಡೆ ಎತ್ಕೊಂಡ್ವೆ. ದುಂಬುಗು ಶ್ರೀ ಮುದ್ದು ಮೂಡುಬೆಳ್ಳೆ ಮೇರು ಎರಡನೇ ಅಧಿಕೃತ ಭಾಷೆ ಆದ ತುಳು ಈ ಬಗೆಟ್ ಗೇನದ ಪೊಲಬು ಕೊರಡು ಪಂಡದು ಕೇನೊನ್ವೆ. ಮಾತ್ರೆಗ್ಲ ಸೊಲ್ಮೆಲು ಎನ್ನ ಪಾತ್ರ ಕೇನೊಂದುಂಡು ಎನ್ನುವೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಅಂಚನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ನೆರೆಲ್ಡ್ ಇನ್ನೇ ನಡತೊಂದು ಪುನಃ ಗೇನದ ಪರಪುದ ನೂತ ಐವನೇ ಸಂಚೆ ಬಂಪೆನು ವಾರಿ ಅಭಿಮಾನದ ವಿಷಯ ಆದಿಪುಂಡು ಪಂಡ ಶುರುಡು ದಿಂಚಿ ಕೆಲವು ಸರ್ತಿ ತಪ್ಪಿಪ್ರಾಯವು ಶುರುಡು ದಿಂಚಿ నేను ಕೇನೊಂದು ಬತ್ತಿತ್ತೇನೆ ಅಭಿಮಾನದ ದಿಟ್ಟು ಆಸಕ್ತಿ ಕೇನೊಂದು ಬತ್ತಿತ್ತೇನೆ ಅಂಚಿತ್ತೇನೆ ಇನ್ನು ಈತ್ ಮುಟ್ಟಗು ಎತ್ತರಗು ಮುಟ್ಟ ದಿನ ಚಿತ್ತನವೇ ಒಂಜಿ ಅಭಿನಂದನದ ವಿಷಯ. ಇನಿತ್ತ ಲೇಸ್ದ ಗುರುಕಾರರಾದಿಪುನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಾನ್ಯ ಕುಲಪತಿರಾಯಿನ ಪ್ರೊಫೆಸರ್ ಜಯರಾಜ್ ಅಮೀನ್ರೆ ಮಲ್ಲಬಿನ್ನೇರು ಡಾಕ್ಟರ್ ಮುರಳಿ ಮೋಹನ್ ಚೂಂತಾರು ಡಾಕ್ಟರ್ MSRS ಕಾಲೇಜ್ ಶಿರ್ವದ ಪ್ರಾಂಶುಪಾಲರು ಡಾಕ್ಟರ್ ನಯನಾ ಪಕ್ಕಳ ಅಂಚನೆ ಉದಯವಾಣಿ ಮುಖ್ಯ ವರದಿಗಾರರು ಮಿತ್ರರಾಯನ ಶ್ರೀ ವೇಣು ವಿನೋದ್ ಸಂಯೋಜಕರ್ನಕ್ಲು ಡಾಕ್ಟರ್ ಮಾಧವ MK ಅಂಚನೆ ಪ್ರಾಂಶುಪಾಲರು ಬಾಕಿದಕ್ಲು ಪೂರ ಮಾತೆರೆಗ್ಲ ಸಲ್ಮೆ ಸಂದ ಒಂದು ಇನಿತ ವಿಷಯ ನಮ್ಕ ಮಾತ ಗೊತ್ತಿಪ್ಪನಕ್ಕ ಗೇನದ ಪೊಲಬು ಪರಪು ಆಯ್ತಾ ಈ ಎಗ್ಗೆ ಎರಡನೇ ಅಧಿಕೃತ ಭಾಷೆ ಆದ ತುಳು ಇಂಚಿಪೊಡು ನೇತ ವಿಷಯ ಕೂಡ ನಮ್ಮ ತುಳುತ ಕಲಕಂಬುಲೋಡು ಕೇಂದ್ರ ಬತ್ತಂಡು ಎಂಚ ಮುರಾನಿ ಬೆಂಗಳೂರು ತುಳುಕೂಟದ 5ನೇ ವರ್ಷದ ಲೆಕ್ಕೊಡು ಈ ಸರ್ತಿದ ಪುತ್ತೂರದ ಶಾಸಕರು ಪೆರ್ಮೆದ ಅಶೋಕ್ ರೈಕುಲ 6ನ ಕೂಟದ ಮುತಾರೆಕೆಡು ನಡತಿನ ತುಳುನಾಡ ಕಂಬುಲದ ಒಂಜಿ ಮುಖ್ಯ ಉದ್ದೇಶಲ ತುಳು ಭಾಷೆಗೆ ಕಡೇಸಿನ ರಾಜ್ಯದ ಮಾನಾದಿಗೆ ಕೊರ್ಪಾವನವು ಆದಿತ್ಯನಿಗೆ ಅವಿತ್ತ ಕಂಬುಲದ ಉದಿಪನಗೂ ಬತ್ತಿತ್ತಿನಂಚಿನ ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಲಕ್ಷಗಟ್ಟಲೆ ಜನ ಸೇರಿದಿನಲ್ಪ ತುಳುವೆರೆ ಉದ್ದೇಶನು ಎಡ್ಡೆ ಗ್ರಹಿತೊಂದೇ ತನ್ನ ಭಾಷಣಡು ಬಂದಿರು ತುಳು ಭಾಷೆನು ರಾಜ್ಯದ ಹೆಚ್ಚುವರಿ ಭಾಷೆ ಆದ ಮಾನಾದಿಗೆಗ್ ಅಗತ್ಯ ಪ್ರಯತ್ನನು ಮಲ್ಪುವೆ ಇಂದು ಪಾತೆರ ಒಂಜಿ ಕೊರಿಯರಪ್ಪ ಒಂದು ಆಶ್ವಾಸನೆ ಪಾತೆರ
ನಂಕ್ ಈ ಚಿತ್ರ ಮುಂಗೈಕ್ ಬೆಲ್ಲರೆಂಕ ಅವನ ಚಿತ್ರ ಆಶ್ವಾಸನೆಲು ಮಸ್ತ್ ವರ್ಷದ ದಿಂಚಿ ತಿಕ್ಕೊಂದು ಬೈದ ಆಂಡ ಈ ಸರ್ತಿದ ಒಂಜಿ ಆಸೆ ನಮ್ಮ ಜೀವನದಲ್ಲಿ ಏನ್ ಪಂದ್ ತೋಜೊಂದುಂಡು ದಯಪಡ ಮುಖ್ಯಮಂತ್ರಿಗಳೇ ರಾಜ್ಯದ ಮುಖ್ಯಮಂತ್ರಿಗಳೇ ಪನ್ನನ್ ಚಿತ್ರವು ఒక ದುಂಬುದ ಸರ್ಕಾರಲ ಕೇರಿಡ್ ಖಂಡಿತ ಮನಸ್ ಮಲ್ದನ್ ನೆತ್ತ ಬಗ್ಗೆ ತುಳುದ ಮಾನಾದಿಗದ ಬಗ್ಗೆ ಪನ್ಪನಿಂದ ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನಗು ಎತೋ ದಶಕಗಳ ದಿಚ್ಚಿ ನಡತೊಂದು ಬೈದಿನ ಬಾರಿ ಒಂಜಿ ಅಖಂಡ ತುಳುವೇರ್ನ ಒಂಜಿ ನ್ಯಾಯಬದ್ಧವಾಯಿನ ಹೋರಾಟ ಇತ್ತೆ ಒಂಜಿ ನಿರ್ಣಾಯಕ ಹಂತಗು ಮುಟ್ಟದ ನಂದದ ಪನ್ನೊಡ ಆಪುಂಡು ಕರ್ನಾಟಕ ರಾಜ್ಯಡು ಕನ್ನಡನೇ ಸಾರ್ವಭೌಮ ಒಂದಕ್ಕೆ ದಾಲ ಅಡ್ಡಿಜ್ಜಿ ನಮ್ಮದು ಮಾತ ತುಳುವೇರು ಏರ್ಲ ಒಂದೇನ ಕನ್ನಡನು ಭೇದ ಮಲ್ಪನಕ್ಲತ್ತು ನಮ್ಮ ಕನ್ನಡನು ತಿರಸ್ಕಾರ ಮಲ್ಪನಕ್ಲ ಅತ್ತು ಖಂಡಿತಲ ಕನ್ನಡಗೂ ಬಾರಿ ಮೋಕೆ ಹಾಕಿಡು ಭಯಭಕ್ತಿ ನಮ್ಮ ಕನ್ನಡನು ಎನ್ನೊಂದು ಗ್ರೇತೊಂದು ಬೈದ ತುಳು ಭಾಷೆ ಸಂಸ್ಕೃತಿದ ಜನಲ ಸಾಧಾರಣ 1 ಕೋಟಿ ದಾತ್ ಒಂದು ಕನ್ನಡ ನಾಡು ಇಂದ ಆವಡು ದುಂಬುದ ಪರಕಾಲ ಹೊಡೆದಿಂಚಿಲ ಮುಲ್ಪ ಉಲ್ಲ ತುಳುವೇರು ಕನ್ನಡದ ಮೋಕೆ ಭಕ್ತಿ ತಕ್ಕಲು ಕಡೆ ಪರ್ಲಿಕ್ಕನೆ ದ್ವೇಷ ಅತ್ತೆ ಮಾತೃಭಾಷೆ ಓವು ನಮ್ಮ ಅವು ತುಳು ಅತ್ತ ಐಕಂದ ತುಳುತ್ತ ಭಾಷೆಗಾದು ತುಳುತ್ತ ಬಾಲ್ವೆಗಾದು ತುಳುನು ಹೆಚ್ಚುವರಿ ಅಡಿಷನಲ್ ಲ್ಯಾಂಗ್ವೇಜ್ ಆದ್ ಮಾನ್ಯತೆ ಕುರ್ಲೆ ಎಂದು ಕೇಳು ನಾವು ತುಳುಕು ರಾಷ್ಟ್ರದ ಸಂವಿಧಾನಡು ತುಳು ಸೇರುಡು ಅಂಚನೆ ರಾಜ್ಯಡು ಅಧಿಕೃತ ಆವುಡು ಒಂದರ ತುಳು ಭಾಷೆಗೆ ಈ ಹೋರಾಟ ಅಧಿಕೃತ ಮಾನ್ಯತೆ ತಿಕ್ಕುಡು ಪನ್ಪನ ಚಿತ್ರ ಹೋರಾಟ ಒಂಜಿ ನಿರ್ಣಾಯಕ ಹಂತಗೂ ಇತ್ತೆ ಬತ್ ಮುಟ್ಟಲಿಕ್ಕೆ ತೋಜುಂಡು ರಾಷ್ಟ್ರ ಸಂವಿಧಾನದ 8ನೇ ಪರಿಚಯದಳು ಸೇರ್ಪಡೆ ಒಂಜಿ ಐತ ಪೂರ್ವಭಾವಿಯಾದ ಕರ್ನಾಟಕ ಸರ್ಕಾರ ತುಳು ರಾಜ್ಯದ ಅಧಿಕೃತ ಭಾಷೆ ಅಂದದ ದಾಖಲೆ ಮಲ್ಪಡು ಒಂದು ವಿಧಾನ ಮಂಡಲಡು ಸದನಲಿಡು ಚರ್ಚೆ ಆದ ನಿರ್ಣಯ ದೆತ್ತುನಡು ಈ ವಿಚಾರ ಇಂಚೆಪ ಮುಟ್ಟಲ ಒಂತೆ ದೂರ ಆದಿತ್ತಂಡೆ ಮಸ್ತ್ ಜನ ಪ್ರಯತ್ನ ಏನಿಟ್ಟಡು ಈ ಭಾಗದ ಸಚಿವರು ಜನ ಶಾಸಕರು ಈ ಸರ್ತಿಲ ದುಂಬುಲ ಒಂತಂತೆ ಪ್ರಯತ್ನ ಆಗ್ತದೆ ಅವು ಗಟ್ಟಿ ಆದಿತ್ತಜಿ ಈ ಸರ್ತಿ ಯಶಸ್ವಿಯಾದ ಒಂಜಿ ನಿರ್ಧಾರ ಮಲ್ಪನ ಚಿತ್ರ ಆಶಾಭಾವನೆ ಒಂತೆ ವರ್ಷಡೆ ಒಂಚೂರು ಇಂಚೆಪದ ಸಮಯಡೆ ಗೊತ್ತಾಂಡೆ 2021 ಇಸ್ವಿಡ್ ಓರಾವು ಗೋಚರ ಆಗ್ತದೆ 2021 ಜೂನ್ 19 ತಾರೀಕಿಗೆ ಒಂಜಿ ಇಲಾಖಾ ಮಟ್ಟದ ಒಂದು ಮೀಟಿಂಗ್ ನಡತದೆ ಜೂನ್ 1 ತಾರೀಕು ಅಪಗದ ರಾಜ್ಯದ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ಶ್ರೀ ಸುನಿಲ್ ಕುಮಾರ್ ಒಂಜಿ ದೃಢ ನಿರ್ಧಾರಕ್ಕೂ ಬತ್ತಿಂಚಿ ಮಿಲಿಟ್ ಕನ್ನಡ ಸಂಸ್ಕೃತಿ ಇಲಾಖೆದ ನಿರ್ದೇಶಕರಿನ ಅಧ್ಯಕ್ಷತೆ ತುಳು ಭಾಷೆಯನ್ನು ರಾಜ್ಯದ ಅಧಿಕೃತ ಭಾಷೆ ಎಂದು ಘೋಷಣೆ ಮಲ್ಪನೆತ್ತ ಬಗೆಟ್ ಒಂಜಿ ವಿಡಿಯೋ ಕಾನ್ಫರೆನ್ಸ್ ನಡತಂದು ಅನ್ಲೈಟ್ ಪಾಲ್ಪಡೆಯ ಅವಕಾಶ ಇತ್ತು ಆ ಸಭೆಟ್ ಡಾಕ್ಟರ್ ವಿವೇಕ್ ರೈಕ್ಲಿಡ್ದು ಪತ್ತದ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರಿಕಾರರು ನಾಗಾಭರಣರು ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷೆ BV ವಸಂತಕುಮಾರ್ ಬೆಂಗಳೂರದ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ವಿಜಯ್ ಕುಮಾರ್ ಕುಡಿಯಾಲ್ ಬೈಲ್ ಡಾಕ್ಟರ್ ಅಜಕ್ಕಳ ಗಿರೀಶ್ ಭಟ್ ಡಾಕ್ಟರ್ ವಿಘ್ನರಾಜ್ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಬೊಕ್ಕ ಮುದ್ದು ಮೂಡುಬಳ್ಳಿಂಚೆ ದುಂಬಾಯಿನಕಲು ತುಳು ಭಾಷೆದ ಪ್ರಾಧಾನ್ಯತೆ ಕರ್ನಾಟಕಡು ಹೆಚ್ಚುವರಿ ಭಾಷೆಯಾದ ಘೋಷಣೆ ಮಲ್ಪುನ ಅಗತ್ಯ ನೇತ ಬಗ್ಗೆ ಸಮರ್ಥವಾದ ಪಂಡಿರಿ ಕನ್ನಡದ ಮುಖೇಲಿನ ಕಲೆಗೆ ಕರ್ನಾಟಕ ರಾಜ್ಯದ ಮುಖೇಲಿನ ಕಲೆಗೆ ಕೆಲವರಿಗೆ ಒಂಜಿ ರೀತಿಯ ಬೊಕ್ಕಲ ಅನುಮಾನ ಅದನ್ನ ಒಂದು ಕನ್ನಡಗೂ ದೋಷ ಧಕ್ಕೆ ಬರ್ಪುಡ ಕನ್ನಡದ ಒಂಜಿ ಸಾರ್ವಭೌಮತೆಗೆ ಧಕ್ಕೆ ಬರ್ಪುಡ ಅಂಚ ಹೆಜ್ಜಿ ತುಳುವೆರಡ್ದು ಇನಿತ್ತ ಇನಿಮುಟ್ಟದ ಹೋರಾಟೋಟ್ಲ ಕನ್ನಡಗೂ ತೊಂದರೆ ಆತಿ ನಿಂದಿಜ್ಜಿ ಕನ್ನಡ ದೂರ ಆತಿ ಮಲ್ದಿ ನಿಂದಿಜ್ಜಿ ಹಲೋ ಅಂಚ ಈ ಒಂಜಿ ಪ್ರಯತ್ನರು ಆಡ್ ಅದೇ ಪ್ರಕಾರ ಕರಿಸರ್ತಿ ಕರಿನ ತುಳು ಅಕಾಡೆಮಿದ ಹೊಸ ಸರ್ಕಾರ ಬತ್ತಿ ಬಕ್ಕ ತುಳು ಅಕಾಡೆಮಿ ನನ್ಲ ಆಯ್ತಾ ಸಮಿತಿ ಆತಿಜಿ ಆಣದಾಡ ಐಡ್ಬಕ್ಕ ತುಳು ಅಕಾಡೆಮಿಲ ಉಡಾಯಿನ ಪ್ರಯತ್ನ ಮಲ್ತೊಂದು ಬತ್ತಿತ್ತು ಚೆಪ್ಪೊಡಿತು ಕರಿಸರ್ತಿದ ಒಂಜಿ ಅಧ್ಯಕ್ಷರನ್ನ ಅವಧಿಡ್ ತುಳುನು ರಾಜ್ಯದ 2ನೇ ಅಧಿಕೃತ ಭಾಷೆಯಾದ ಮಾನ್ಯತೆ ಮಲ್ಪನೆತ್ತ ಬಗ್ಗೆ ಆ ಒಂಜಿ ಒಂದು ನಡತಿತ್ತೇನೆ ಓವು ಆನ್ಲೈನ್ ಮೀಟಿಂಗ್ ನಡತಿತ್ತೇನೆ ಐಡ್ ಬುಕ್ಕ ಒಂಜಿ
ಐಕ್ ಚರ್ಚೆ ಮತ್ತು ಶಿಫಾರಸ್ ಮಲ್ಪನದ ಬಗ್ಗೆ ಡಾಕ್ಟರ್ ಮೋಹನ್ ಆಳ್ವೇರ್ನ ಮುತಾಲಿಕಿಡ್ ಒಂದು ಸಮಿತಿನ ಕರೆಸತಿ ಫೆಬ್ರವರಿ ತಿಂಗಳದ ಪೊರ್ತುಗು ಈ ವರ್ಷ ಫೆಬ್ರವರಿ ತಿಂಗಳದ ಪೊರ್ತುಗು ಮಲ್ತಿರು ಮಾತನಿಕ್ಲೆ ಮತ್ತೆ ಗೊತ್ತಿ ಪರೆಯವು ಐಟ್ ಶಿಫಾರಸ್ ಎಡ್ಡೆ ಸರಿಯಾಯಿನ ಶಿಫಾರಸ್ ಎಡ್ಡೆ ರೀತಿದ ಶಿಸ್ತುಬದ್ಧವಾಯಿನ ಬಲ್ಲ ಒಂಜಿ ಫೈಲ್ ತಯಾರು ಮಾಡ್ತದೆ ಡಾಕ್ಟರ್ ಮೋಹನ್ ಆಳ್ವರು ಅವನು ಸರ್ಕಾರಕ್ಕೆ ಕುರ್ದ್ಲ ಆತನು ಐಕ್ಲ ಯಾನ್ ಕುರ್ತಿನ ಚಿತ್ತಿನ ಒಂಜಿ ಮಾಹಿತಿ ಉಂಟು ದಾದ ಬಂದ ಮಾನ್ಯರೇ ತುಳುವನ್ನು ರಾಜ್ಯದ 2ನೇ ಅಧಿಕೃತ ಭಾಷೆಯಾಗಿ ಮಾನ್ಯತೆ ಮಾಡುವ ನಿಟ್ಟಿನಲ್ಲಿ ಕರ್ನಾಟಕ ಸರ್ಕಾರವು ಡಾಕ್ಟರ್ ಮೋಹನ್ ಆಳ್ವರ ಅಧ್ಯಕ್ಷತೆಯ ಸಮಿತಿ ರಚಿಸಿ ಶೀಘ್ರ ವರದಿ ಕೇಳಿರುವಂತಹದ್ದು ಅತ್ಯಂತ ಸೂಕ್ತ ಮತ್ತು ಸ್ವಾಗತಾರ್ಹ. ಭಾಷಾವಾರು ಪ್ರಾಂತ್ಯ ರಚನಾ ಕಾಲದಿಂದ ತಪ್ಪಿ ಹೋಗಿದ್ದ ತುಳು ಮಾನ್ಯತೆಗಾಗಿ ಬೇಡಿಕೆಗಳಿಗೆ ದಶಕಗಳ ಇತಿಹಾಸ ಇದೆ. ಈಗಾಗಲೇ ಅವೆಲ್ಲವೂ ಪ್ರಜ್ಞಾವಂತರಿಗೆ ತಿಳಿದಿದೆ. ಮುಖ್ಯವಾಗಿ ಊರು ಪರ ಊರು ಸೇರಿ ಸುಮಾರು 1 ಕೋಟಿಯಷ್ಟು ಸಭ್ಯ ಸ್ನೇಹಶೀಲ ಜನ ಮಾತನಾಡುವಂತಹ ತುಳು ಭಾಷೆಗೆ ರಾಜ್ಯ ಸರ್ಕಾರ ಈಗಲಾದರೂ ರಾಜ್ಯದ 2ನೇ ಅಧಿಕೃತ ಭಾಷೆ ಎನ್ನುವ ಅಧಿಕೃತ ಮಾನ್ಯತೆ ಪ್ರಕಟಣೆ ನೀಡುವುದು ಕನ್ನಡವನ್ನು ಸದಾ ಹಿರಿಯಕ್ಕನ ಸ್ಥಾನದಲ್ಲಿ ಗೌರವಿಸ್ತಾ ಇರುವಂತಹ ತುಳುವರಿಗೂ ಬಹುಪಾಲು ಕನ್ನಡಿಗರಿಗೂ ನೆಮ್ಮದಿ ಸಂತಸದ ವಿಚಾರ. ರಾಜ್ಯ ಸರ್ಕಾರಕ್ಕೂ ಈ ಬಾಧ್ಯತೆ ಇರುವುದನ್ನು ರಾಷ್ಟ್ರ ಸಂವಿಧಾನದ 36ನೇ ಅಧ್ಯಾಯದ ಈ ಮುಂದಿನ ಸಾಲುಗಳು ಸ್ಪಷ್ಟಪಡಿಸುತ್ತವೆ. ಅವನ್ನು ನಾನು ಉಲ್ಲೇಖಿಸ್ತಾ ಇದ್ದಾನೆ. ಚಾಪ್ಟರ್ 36 ಆಫ್ ಅಫಿಷಿಯಲ್ ಲ್ಯಾಂಗ್ವೇಜಸ್, the regional languages under Article 345. Each state legislature is empowered under Article 345 to adopt any one or more of the languages in use in the state for all or any of the official purposes of the state concerned. In order to protect the linguistic interests of the minorities in certain states, the Constitution has incorporated a special provision. According to this, the President is empowered under Article 347 to direct a state government to recognize a particular language for official purposes, either for the whole or part of the state, if he is satisfied on a representation made to him means President, made to him in this regard, that a substantial proportion of the population of the state desires such recognition. ಅಂಚಾದ ಹೆಚ್ಚು ವಿವರಿಸರೆ ಪೋವಂದೆ ಕನ್ನಡ ಅಪ್ಪನ ಸೋದರಿ ಜೋಕ್ಲು ಆಯ್ನ ನಡುತ್ರ ತುಳುವೇರ್ನ ನ್ಯಾಯಯುತ ಬೇಡಿಕೆ ಎಂದು ಕರ್ನಾಟಕ ರಾಜ್ಯದ 2ನೇ ಅಧಿಕೃತ ಭಾಷೆ ಪಂದ ತುಳುನು ಮಾನ್ಯತೆ ಮಲ್ಪನಿತ ಜಾರಿ ಮಲ್ಪನಿತ ಮಟ್ಟಿಡು ವರದಿಲ್ ಕೂಡ್ಲೆ ಬರಡು ಪಂಡು ಎಂಕ್ಲು ಹಾರೈಕೆ ಮಲ್ಪುವ ಪಂಡು ಎಂದಲ ಮಲ್ಲ ವಿದ್ವಾಂಸನಗಳು ವಿವೇಕ ರೈಕಲ್ನ ಪತ್ತಿನ ಮಲ್ಲ ವಿದ್ವಾಂಸನಗಳು ಐಕ್ ಮಾಹಿತಿ ಕೊಡ್ತೀರಿ. ವಿವೇಕ ರೈಕಲು ಐಟಿ ಇತ್ತಿನ ಹಿಡಿದ ಹತ್ರ ಕರ್ನಾಟಕ ಮಟ್ಟದ ಮಾತ ವಿದ್ವಾಂಸರನಕಲೆಲ್ಲ ವಿದ್ವಾಂಸರನಗಳು ಗೌರವಿ ಸಾವಿನ ಚಿತ್ರ ವ್ಯಕ್ತಿತ್ವ ವಿವೇಕ ರೈಲ್ನ ಆದಿತ್ಯನು ವಿವೇಕ ರೈಲು ಸಮರ್ಥವಾದ ಅಜಕ್ರ ಗಿರೀಶ್ ಭಟ್ರು ವಿಘ್ನರಾಜರು ಕೆ ಆಕಾಶ್ ರಾಜ್ ಚಿತ್ರ ಮಾತಿರ್ಲ ಎಡ್ಡೆಡ್ಡೆ ಅಭಿಪ್ರಾಯಲೇನು ಸರಿಯಾಯಿನ ಅಭಿಪ್ರಾಯಲೇನು ಕೊಡ್ತೀರು. ಆ ಇಂಚ ಒಂದೆಂಜೆ ಮಟ್ಟಿಡು ಆಯಿನವು ಅಡಡಗಿ ಉಂತುಗಲು ಇತ್ತೆ ನಮ್ಮ ತುಳು ಭಾಷೆದ ಮಾನ್ಯತೆ ಪಂಡ ಎಂಚ ದಾಯಿಗೆ ಪಂಪನಿತ ಬಗ್ಗೆ ನಾನು ಒಂದು ಹಿನ್ನೆಲೆಯನ್ನು ನಾನು ಪನೋಡ ಹಾಕೊಂಡು ಈ ತುಳುನಾಡು ಪಂದೇ ಏನಿ ಕಾಲಡ್ ದಿಂಚಿ ನಮ್ಮ ಇತಿಹಾಸ ಕಾಲಡ್ ದಿಂಚಿ ಒಂಜಿ ಕಾಲಘಟ್ಟ ಮುಟ್ಟಲ ನಮಕ್ ಪುದರಿತ್ತಾರೆ ಈ ಪ್ರದೇಶಗೂ ಡಾಕ್ಟರ್ ಪಿ ಗುರುರಾಜ್ ಭಟ್ರು the name Tulu Nadu was in vogue from the early centuries of the Christian era up to the Keladi rule, that is the 17th century. ಪಂದು ಬರಪೇರಿ ಕ್ರಿಸ್ತ ಶಕಾರಂಭ ಕಾಲದಿಂದ 17ನೇ ಶತಮಾನದ ಕೆಳದಿ ಅರಸರ ಆಳ್ವಿಕೆ ಕೊನೆವರೆಗೂ ತುಳುನಾಡೆಂಬ ಹೆಸರೇ ಇಲ್ಲಿ ಪ್ರಚಲಿತ. ಮುಂದೆ ಇವು ಕೆನರಾ ಜಿಲ್ಲೆಗಳು ಎನಿಸಿದವು ಪಂದು ಆರು ದಾಖಲಿಸಾವೆ. ಅಂಚನೆ ತುಳು ಭಾಷೆ ರಾಷ್ಟ್ರ ಸಂವಿಧಾನದ ಮಣಿಟ್ ಬರ್ಪಿನಂಚಿನ ಉದ್ದೇಶ ಮಸ್ತ್ ಪ್ರಯತ್ನ ನಡತಿನಂಚಿತ್ತನು ಐತ ಹಿನ್ನೆಲೆ ಪನ್ಪನಂದಾಂಡ ತುಳು ಭಾಷೆದ ಪ್ರಾಕ್ತನ ಮಹತ್ ಸಂವಿಧಾನದ 8ನೇ ಪರಿಚಯದಗೂ ಅಂಚಿನ ರಾಜ್ಯದ ಮಾನತಿಗೆಗೆ ಭಾಷೆ ಕೂಡ ಆಯ್ನ ದರ್ಜಿದಾದ ಸಂವಿಧಾನ ಮಾನ್ಯತೆ ರಾಜ್ಯದ ಮಾನ್ಯತೆ ಪಡಿತು ನೀರಿ ಅರ್ಹತೆ ಇಂಚೆ ಮಾತ ನಮ್ಮ ಒಂದು ವಿಚಾರ ಮಲ್ಪುಗ ಶಿವಮೊಗ್ಗದ ಡಾಕ್ಟರ್ ಸುಂದರ ಪಂಪೆ ಇತಿಹಾಸ ತಜ್ಞರು ತುಳುನಾಡು ತುಳುವಿನ ಜನಜೀವನ ಸುಮಾರು 10 ಲಕ್ಷ ವರ್ಷ ಹಿಡಿದು ಪಿರವೇ ಸುರಾದ್ ಇಪ್ಪುಡು ಬಂದು ಪಂಪೇರು
ಕ್ರಿಸ್ತ ಪೂರ್ವ 2000 ವರ್ಷ ಪಿರವುದ ಗ್ರೀಕ್ ಪ್ರಹಸನೋಡು ತುಳು ಶಬ್ದಲು ತೋಜಿದ. ಒಡಿಪು ದಕ್ಷಿಣ ಕನ್ನಡ ಕಾಸರಗೋಡು ಜಿಲ್ಲೆಲೆಡು ಪಶ್ಚಿಮ ಘಟ್ಟದ ಕೆಲವೊಂಜಿ ಭಾಗಲೆಡು ಕೊಡಗು ಬೊಂಬಾಯಿ ಬೆಂಗಳೂರು ಪೂನಾ ಡೆಲ್ಲಿ ದುಂಬಾಯಿ ಪರರಾಜ್ಯಲೆಡ್ಲ ಅತ್ತಂದೆ ಕೊಲ್ಲಿ ರಾಷ್ಟ್ರಲು ಅಮೆರಿಕಾ ಇಂಗ್ಲೆಂಡ್ ದಂಚಿತ್ತಿನ ಪರದೇಶಲೆಡ್ಲ ತುಳು ಭಾಷೆ ಪಾತೆರ್ನಕ್ಲು ತುಳು ಮಾತೃಭಾಷೆ ಮನ ಅಪ್ಪೆ ಭಾಷೆ ಆದಪ್ಪನಕಲು ಮಾತ್ರ ಅತ್ತು ಕ್ರಿಸ್ತಾಂದಕಲು ಗೌಡ ಸಾರಸ್ವತಿರು ಮುಸಲ್ಮಾನರ್ಲ ತುಳು ಪಾತಿರ್ವೇರು ಒಂದು ಸಂಪರ್ಕ ಭಾಷೆ ಅದು ಮಾತಿರ್ಲ ತುಳುನು ಗಲಸುನ ಚಿತ್ತಿನವು ಒಂದು ಮಾತ ಗೆಂಟಿಂದ ಒಂಜಿ ಕಾಲ್ ಕೌಟಿದ ಆತು ಜನ ತುಳು ಪಾತೆರ್ನಕಲು ತೆರಿದಿನಕಲು ಉಳ್ಳೇರು ಅಂಡ ಸರ್ಕಾರಿ ಜನಗಣತಿ ಲೆಕ್ಕೊಡು ಅವು ತಿಕ್ಕದಿಜೆ ಸರಿಯಾದ ಜನಕಲು ಪಂಡಿಪ್ಪು ಜನಂಚೆ ಅದು ದಾಖಲೆಗೆ ಆತೊಂಜಿ ತಿಕ್ಕದಿಪ್ಪ ಅಂದ್ರೆ ಕಮ್ಮಿ ಲೆಕ್ಕ ತಿಕ್ಕದಿಪ್ಪರೆಯವು. ಸಂಧಿ ಕವಿತೆ ಗಾದೆ ಎದುರುಕತೆ ತಂಚಿತ್ತಿನ ಜನಪದ ಸಾಹಿತ್ಯ ತುಳುಟು ಸಮೃದ್ಧವಾದುಂಡು ನಮಕ್ ಮಾತು ಗೊತ್ತುಂಡು. ಬಾಕಿ ಭಾಷೆಲಿನ ತೂಂಡ ತುಳುಟು ಬರವುದ ಸಾಹಿತ್ಯ ತೋಜಿದ್ ಬತ್ತಿನಂತೆ ಕಡೆಸ ಇಂದ ಅಂಡಲ 13 ಶತಮಾನೋಡ್ದೆ ಈ ಕಾಣಿಕೆಲ್ಲ ತೋಜೊಂದುಂಡು. ಕ್ರೈಸ್ತ ಮಿಷನರಿ ದಕಲ್ನ ಕಾಲೋಡು ಪಣಿಯಾಡಿ ಚಳುವಳಿ ಕಾಲೋಡು ಹೊಸಕಾರದ ತುಳು ಸಾಹಿತ್ಯ ರಚನೆ ಸುರಾದ ತುಳುಕೋಟುಲು ಆಕಾಶವಾಣಿ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಅಧ್ಯಯನ ಕೇಂದ್ರಗಳು ಒಂದು ಮಾತು ಬತ್ತಿ ಬೊಕ್ಕ ಇಂಚುದ ಪತೈವ ವರ್ಷಲೆಡು ತುಳುಟು ಪೂರ ಪ್ರಕಾರದ ಸಾಹಿತ್ಯ ಸಮೃದ್ಧವಾದ ಬುಡೆಯೊಂದುಂಡು. ಲೋಕದ ಪಾಕ ಭಾಷಾ ವರ್ಗಲೆಡು ತುಳುಕು ದಿಂಜ ವಿಶಿಷ್ಟ ಸ್ಥಾನ ಉಂಡು ನಮಕ್ ಮಾತು ಗೊತ್ತುಂಡು. ದ್ರಾವಿಡ ಭಾಷೆಲಿನ ತೌಲನಿಕ ವ್ಯಾಕರಣ ಬರೀನ ಭಾಷಾ ವಿಜ್ಞಾನಿ ಡಾಕ್ಟರ್ ರಾಬರ್ಟ್ ಕಾಲ್ವೆಲ್ ಪಂಪಿನಾರ್ ತುಳು ಪುಡುಕಿನ ಬುಲೆದು ದಿಂಜಿದು ಪುನಃ ಪೊರ್ಲ ಕಂಠ ಭಾಷೆ ಎಂದು 1850 ಇಸ್ವಿಡೆ ಬರೆದಿತ್ತೇರು. ತುಳುನಾಡದ ಗಡಿಕುಲು ಕೇರಳದ ನೀಲೇಶ್ವರದ್ದು ಬಡಕಾಯಿ ಗೋಕರ್ಣ ಮುಟ್ಟ ಇತ್ತಂದಲ ಅವು ಕಾಲಕಾಲಗೂ ವಲಸೆ ಆಳ್ದಿನ ಅರಸ್ಥಾನಲು ಭಾಷಾವಾರು ಪ್ರಾಂತ್ಯ ರಚನೆ ದುಂಬಾಯಿ ಕಾರಣ ಹಿಡಿದಾದ ಇನಿಕ್ ದಿಂಜ ಕುಸ್ಕುದು ನಾಡಲ ಭಾಷೆದ ಪೊರ್ಲು ಜನಕ್ಲಿನ ಅಭಿಮಾನ ಕಮ್ಮಿ ಆತಿச்சு. 1950 ಇಸ್ವಿಡ್ ಭಾಷಾವಾರ ಪ್ರಾಂತ್ಯ ರಚನೆ ಆದಾಗ ತುಳುನಾಡದ ಕೆಲವು ಪ್ರದೇಶಗಳು ಕರ್ನಾಟಕಗೂ ಕಾಸರಗೋಡು ಕೇರಳಗೂ ಇಂಚ ಸೇರಿದೆ ಕರ್ನಾಟಕಡು ಕನ್ನಡ ಭಾಷೆ ತುಳುವೆರ್ಲ ಅವೇನು ಒತ್ತೊಂಡೇರು. ಅಪ್ಪೆ ಭಾಷೆ ತುಳು ಬಾಯಿಪಾತಿರಳುವರಿಡು ಪ್ರಾಕೃತಿ ತುಳು ಲಿಪಿಲ ಬಳಕೆ ಕಮ್ಮಿ ಆದ ಅದಾಗ ಮದಕ್ ಸಂದದಿತ್ತಂಡು ಇಂಚುಗು ಪಿರ ಬುಲ್ಪುಗು ವರ್ಪಿನವು ನಮಕ್ ಮಸ್ತ್ ಪ್ರಯತ್ನ ನಡ್ತೊಂದುಂಡು. ಅವು ಮಸ್ತ್ ಬೊಂಬಾಯಿಡ್ ತೀರ್ಪೋಯಿನ ಜೈಕರ್ ಪೂಜಾರಿ ಆದಿಪ್ಪು ಐಡ್ ಬಕ್ಕಂಚಿ ಬಂಟ್ವಾಡ ತಮ್ಮಯ್ಯರ ಆದಿಪ್ಪು ಕಾಸರಗೋಡದ ಬೇತೆ ಜನ ಆದಿಪ್ಪು GVS ಉಳ್ಳಾಲ ಆದಿಪ್ಪು ಶ್ರೀಶಾ ವಾಸವಿ ಆದಿಪ್ಪು ಅತ್ತ ಇನಿ ಕೋಡೆ ಯೂನಿವರ್ಸಿಟಿದ ತುಳುಪೀಠದ ವೆಬಿನಾರ್ ಬತ್ತದ ತೆರಿಪಾಯಕ ಗೊತ್ತಾಯ್ಲಕ್ಕ ಗೀತಾ ಲಕ್ಷ್ಮೀಶ್ ಪಂಪಿನಾರ್ ಇಂಚಪಡು 3000 ಜನ ತಾತ್ ತುಳುವೇರೆಗೆ ತುಳು ಅಭಿರುಚಿ ದಿನಗಳೇ ತುಳು ಲಿಪಿ ಕಲ್ಪಾದ್ರು ಅಂಚೆ ವಿಘ್ನರಾಜ್ ಇಂತ ಬೇತೆ ಕುಲ್ಪುರ ತುಳು ಲಿಪಿ ಕಲ್ದಿನಕಲು ಕೆಲಸ ಮಲ್ದಿರು ತುಳು ಲಿಪಿ ಕಲ್ಪಾವರೆಗಾದ ಕೆಲಸ ಮಲ್ದಿರು ಅಂಚೆ ತುಳು ಲಿಪಿತ್ತ ಓಲೆಗರಿತ ಓಲೆಲು ಸಾರಗಟ್ಲೆ ಉಲ್ಲನ್ ಪಂಪಿನ ವಿಘ್ನರಾಜರಾವಡು ಬೈತೆ ವಿದ್ವಾಂಸರಾವಡು ಮುಣಚಿತ್ತಾರಾವಡು ನಮಕ್ ದುಬ್ಬೆ ತೆರಪಾದೇರು ಅಂಚ ತುಳು ಲಿಪಿಕ್ಲ ಮಸ್ತ್ ಇತಿಹಾಸ ಉಂಡು ಮಸ್ತ್ ಜನಕ್ಕೂ ತೆರಿದಿನ ಇಜ್ಜಿತ್ ನಿತ್ಯ ತೆರೆಯೊಂದುಂಡು ತೆರಿಪಾವನ ಕೆಲಸ ಆಗೊಂದುಂಡು. ತುಳುಕು ಅಧಿಕೃತ ಮರ್ಯಾದಿದ ಮಾನ್ನೆ ಪಂಡ ಒಂಜಿ ರಾಜ್ಯದ ಅಧಿಕೃತ ಭಾಷೆ ಉಡುಕಿನ ಅಕ್ಷರ ಸಾಹಿತ್ಯದ ಅವು ಅಕ್ಷರ ಸಾಹಿತ್ಯ ಮಸ್ಕ್ ಇತ್ತದಿನ ದುಂಬ ಆದಿತ್ತಂಡ ಸಂವಿಧಾನ ಮಾನ್ಯತೆ ತಿಕ್ಕುದು ಅವು ಆಯ್ಜಿ. ತುಳು ಸಾಹಿತ್ಯ ಅಕಾಡೆಮಿ ದಾನೆ ಪುಣ್ಯೋಡು 1994 ಅಪಗದ ಮುಖ್ಯಮಂತ್ರಿ ಆದಿತ್ತಿ ತುಳುವೆ ಹಿರಿಯ ವೀರಪ್ಪು ಮೈಲೇರ್ಕು ಒದಗಾಯರು ಅಕಾಡೆಮಿ ಒದಗಾಯರು 1994 ಇಸ್ವಿ ಇಡು ನಡತಿನ 3 ದಿನದ ವಿಶ್ವ ತುಳು ಸಮ್ಮೇಳನದ ಒಂಜಿ ಸಂದರ್ಭವು ಆನಿ ಒಂಜಿ ಈ ಸಂದರ್ಭದ ಒಂಜಿ ನೆನಪು ಮಲ್ಪೊಡಾಪಣ್ಯಾನ 1992 ಇಸ್ವಿಡ್ ಕೊಂಕಣಿ ಭಾಷೆಗೆ ಬೇತೆ ಭಾಷೆನ ಒಟ್ಟು ನಮಕ್ ಮಾನ್ಯತೆ ತಿಕ್ಕಿನವು ತೆರೆದಿತ್ತಂಡು. 20 ಇಸ್ವಿದ ಪುರತುಡ್ ನಿಂಚಿ ಅಕಲ್ನ ಹೋರಾಟ ನಡತದಿತ್ತಂಡು ಕೊಂಕಣಿ ಅಕಲ್ನ ಗೋವೇಡ್ ಮಸ್ತ್ ಹೋರಾಟ ಮಾತ ನಡತಂಡು. ಇತ್ತೆ ಪಾತಿರೊಂದು ಪುನಯಾನ್ಲ 20 ಇಸ್ವಿ ಆ ಕೊಂಕಣಿದ ಹೋರಾಟ ಎನ್ನ ಅಂತರ್ ರಾಜ್ಯದ ಸಹೋದ್ಯೋಗಿ ಪುಂಡಲೀಕ ನಾಯಕ್ ಪಂಪಿನಾರ್ ಗೋವಾಡ್ ಐತ ಹೋರಾಟದ ಜವಣೆ ನೇತೃತ್ವ ಮಲ್ತೊಂದಿತ್ತೇರು ಬೊಕ್ಕ ಮಿತ್ತಿಗವು ಯಶಸ್ಸಿಲ ಆಡು ಆ ಹೋರಾಟ ಎಂಚಾಡು ವಯಸ್ಕೋಸ್ಕರ ಎಂಚಿನ ಕೊಂಕಣಿದ ವಿಷಯ ಒಂಜಿ ಭಾಷೆಗೆ ಮಾನ್ಯತೆ ಬೋಡುನಾಡ ದಾಯಗ ಕೇರಿದರು
ಹೆಚ್ಚಿನ ಮಾತ ಬೋಡ ಹಾಕೊಂಡು ಮಾನ್ಯತೆ ತಿಕ್ಕಂಡ ಪ್ರಯೋಜನ ದಾದ ಮಾತ ತಿಕ್ಕೊಡು ಭಾಷೆಗೆ ಒಂದು ಪೂರ ಒಂಜಿ ಅಧ್ಯಯನ ಮಲ್ಪುನಂಚಿತ್ತಿನ ಒಂಜಿ ಅಪೇಕ್ಷೆಲ ಅಪಗ ಆದಿತ್ತನ ಅದು ಈ ತುಳು ಅಕಾಡೆಮಿ ಉದಿಪನದಾನಿ ಕಾಂಡದ ಒಂಜಿ ಪತ್ರಿಕೆಡ್ ಆ ಒಂದು ಲೇಖನ ಬರೆಪಿನಂಚಿತ್ತಿನ ಅವಕಾಶ ಕಾಂಡ ತುಳು ವಿಶ್ವ ತುಳು ಸಮ್ಮೇಳನ ಕುಡ್ಲಡ ಪುರಭವನ ನಡತಿನಂಚಿನ ವಿಶ್ವ ತುಳು ಸಮ್ಮೇಳನವು 1994 ಇಸ್ವಿಡ್ ಏಪ್ರಿಲ್ ಸುರುತಾನಿ ತುಳು ಭಾಷೆಗೆ ಸಂವಿಧಾನ ಮಾನ್ಯತೆ ಏತು ಇಂಚ ಪನ್ಪಿನಂಚಿತ್ತಿನ ಲೇಖನ ಬರೆದಿತ್ತೆ ಆನೆ ಅಕಾಡೆಮಿ ಆನೆ ಉದಿಪನಾಡ್ ಅಕಾಡೆಮಿ ಹಿಡಿದು ಬೊಕ್ಕ ಬೊಡ್ಬೊಡಾಪಿನ ಕೆಲಸಲು ಮಾತ ಆಯ ಬೊಕ್ಕ ಪ್ರಯತ್ನಲು ಮಾತ ನಡ್ತೊಂದು ಬಾತ ಪ್ರಯತ್ನಗಳು ತುಳು ಭಾಷೆಗೆ ಮಾನ್ಯತೆ ಬೋಡು ಪಂಪಿನ ಪ್ರಯತ್ನ ಇನಿ ಕೊಡೆತ್ 83ನೇ ಇಸ್ವಿಡ್ ಬೆಂಗಳೂರು ತುಳುಕೂಟದಲ್ಲಿ ವಿಶ್ವಕುಮಾರ್ ಒಂಜಿ ಮಲ್ಲ ಸಮ್ಮೇಳನ ಮಲ್ತಿರು ಪೊರ್ಲು ಪಂಪಿನ ಸಂಚಿಕೆನ ಪೊರ್ಲದ ಸಂಚಿಕನ ಕನದಿತ್ತೇರು ಐಟ್ಲ ಐಡಿದು ದುಂಬೆ ಬಹುಶಃ ಆ ಕೇಳಿಕೆ ನಡಪರೆ ಶುರುವಾದಿತ್ತರು ತುಳುಕು ಮಾನ್ಯತೆ ಕೊರ್ಲೆ ಸಂವಿಧಾನ ಮಾನ್ಯತೆ ಕೊರ್ಲೆ ಪಂಪಿನ ಪ್ರಯತ್ನ ಕೇಳಿಕೆ ಮಸ್ತ್ ಸಮಯದಿಂಚೆ ನಡ್ತೊಂದು ಬರ್ತಿತ್ತು ಅವು ಸಂವಿಧಾನ ಮಾನ್ಯತೆ ಪಂಡ ಎಂಚಿನ ಏತದಾದ ಪಂಪಿನ ವಿವರಲು ಅಂಚೆ ಐಡು ಬುಕ್ಕ 94ನೇ ಇಸ್ವಿಡ್ ಬುಕ್ಕ ಗೊತ್ತಾಂಡ ಐಡು ದುಂಬು ಬೇತೆ ಏರಲ್ಲ ಆ ತರತ್ತ ವಿವರಗಳನ್ನು ತೆರಿಪಾಯಿನ ಗೊತ್ತುಜಿ ಏಪಡ್ ಈ ಹೆಚ್ಚಿನ ಪಂಡ ಸಮರ್ಪಕ ರೀತಿಯ ಪ್ರಯತ್ನಗಳು ಮಾನ್ಯತೆ ಬೋಡು ಪಂಪಿನ ಪ್ರಯತ್ನಗಳು ನಡ್ತೊಂದು ಬರ್ತಾ ಇನಿಕ್ ತುಳು ಸಾಲಿಡ್ ಕಲ್ಪನಾ ಭಾಷೆಲ ಆದೊಂಡು ಮತ್ ಮಾತು ಗೊತ್ತುನಲು ಪ್ರಾಥಮಿಕ ಪ್ರೌಢ ಅಂಚನೆ ಪದವಿ ಈ ಕಾಲೇಜ್ ಲೆವೆಲ್ ತುಳು ಕಲ್ಪನಾ ಚಿತ್ರ ವ್ಯವಸ್ಥೆ ಮಾತ್ರ ತುಳು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ತುಳು ಸ್ನಾತಕೋತ್ತರ ಅಧ್ಯಯನಕ್ಕೆ ಎದುರು ತುಳುಲ MA ಕಲ್ಪನಾ ಚಿತ್ರ ನಮಕ್ ಅವಕಾಶ ಇತ್ತಿನ 4 ಬ್ಯಾಚ್ MAದ 4 ಬ್ಯಾಚ್ದ ವಿದ್ಯಾರ್ಥಿಗಳು ತುಳು MA ಮಲ್ತಿದ್ದು ಹೋದ ಇತ್ತೆಲ್ಲ ವರ್ಷ ಆಯ್ತ ಅಪೇಕ್ಷೆ ಜಾಸ್ತಿ ಅವನ ಅಭಿರುಚಿ ಆ ಒಂದು ದುಂಬು ಬರೋದು ಪುನಂಚಿತ್ರ ನಮಕ್ ಮಾತ ಗೊತ್ತುಂಡು 1905ನೇ ಇಸ್ವಿದ ಪೊರ್ತುಡು ದೇಶದ ತಮಿಳು ತೆಲುಗು ಕನ್ನಡ ಹಿಂದಿ ದುಂಬಾಯಿ ಮಲ್ಲ 14 ಭಾಷೆಲು ಎಡ್ಮನೆ ಶೆಡ್ಯೂಲ್ಡ್ ಇತ್ತ ಬುಕ್ಕ ಸಂವಿಧಾನ ತಿದ್ದುಪಡಿ ಮುಖಾಂತರ 1957ನೇ ಇಸ್ವಿಡ್ ಸಿಂಧಿ ಭಾಷೆ ಸೇರ್ಡೆ 1972ನೇ ಇಸ್ವಿಡ್ ಕೊಂಕಣಿ ಮಣಿಪುರಿ ನೇಪಾಳಿ ಭಾಷೆಲಿನ ಸೇರಾಯಿರು 2003ನೇ ಇಸ್ವಿಡ್ ಬೋಡೋ ಡೋಗ್ರಿ ಸಂತಾಲಿ ಮೈಥಿಲಿ ದುಂಬಾಯಿನ 4 ಭಾಷೆಲಿನ ಸೇರ್ಪಾಯಿರು ಇಂಚ 22 ಭಾಷೆಲು ನೆಟ್ 12 ಉತ್ತರ ಭಾರತೀಯ ಭಾಷೆಲು 4 ದಕ್ಷಿಣ ಭಾರತೀಯ ಭಾಷೆಲು ಪರಿಚ್ಛೇದಗೂ ತಾನ ಮಣೆ ಪಡೆಯ ಒಂದು ಕೇಂದ್ರ ಸರ್ಕಾರದ ಸಂವಿಧಾನದ ಸ್ಥಾನಮಾನದ ಬಗ್ಗೆ ಬಂದುಲ್ಲಾನೆ 2004 ಪುರ್ತುಗು ರಾಷ್ಟ್ರ ಮಾನ್ಯತೆಗೆ ಕಾತೊಂದು ಇತ್ತಿನ 5 ಭಾಷೆಗಳು ತುಳು ಒಂದು ಆದಿತ್ತರು ಅವೇಪ 2004ನೇ ಇಸ್ವಿ ಮುಟ್ಟ ಅಂಚ ಇತ್ತಿನವು 2004 ಮಾರ್ಚ್ ತಿಂಗಳು ಪಾರ್ಲಿಮೆಂಟ್ ತುಳುಕು ರಾಷ್ಟ್ರ ಮಾನ್ಯತೆ ಬೋಡು ಪಂಪಿ ಮನವಿ ಚರ್ಚೆಗೆ ಬತ್ತಿತ್ತು ಆಡ ತುಳುತು ಏಗಿತೇನೆ ಸರಿಯಾದ ಸೊರಲಕ್ಕಾದ ತೆರ್ಪಾವುದು ಕೊರ್ಪನಂಚಿತ್ತಿನ ತುಳು ಮೋಕಿದ ಬಿರ್ಸಿರು ಆನೆ ಒಂತೆ ಕಮ್ಮಿ ಆಯರು ಇದಂತೆ ಪೋಯಿರಂತ ಪನೋಡ ಹಾಕೊಂಡು ಆನೆ ನಮ್ಮ ಅಧಿಕಾರಸ್ಥರು ಪಾರ್ಲಿಮೆಂಟ್ ಒಂಜಿ ಗಡ್ಸ ಸೊರಲಕ್ಕಾದ ಮನೆ ಕೇಂದ್ರವೇರಂದ ಅವು ಸುಲಭ ಇತ್ತು ಅದು ಕೇಂದ್ರ ಪ್ರಯತ್ನ ಮಲ್ತಿಪ್ಪೇರು ಅವು ಗಮನಾರ್ಹವಾದ ಜನಕ್ಲೆಗ್ ಅಥವಾ ಅಧಿಕಾರಸ್ಥರಿಗೆ ಪರಿಣಾಮ ಬೀರ್ನಂಚ ಮತ್ತ ಆದಿತ್ಯಜಿ ಇಂತ ಈ ಒಂದು ಆಯ್ಜಿ ಇನಿ ಕಾನಗ ಎಡಮನೆ ಪರಿಚಯದಗೂ ಮನೆ ಬೋಡು ಪಂದು ಕೇರ್ನಂಚಿತ್ರ ಭಾಷೆಲು 30 ಆತ ಇದು ತೀರ್ಮಾನ ಮಲ್ಪರೆ ತಜ್ಞರ ಸಮಿತಿ ಉಂಡು ಉಂಡು ಈ ಸಾಲ ತುಳುನು ಎದುರ್ಕೊನದು ಉಂತಾವಡು ಅವು ಡಿಲ್ಲಿದ ಪಾರ್ಲಿಮೆಂಟ್ ನಿರ್ಣಯ ಅದು ಮಂಜೂರಾವಡು ತುಳುಕು ಸಂವಿಧಾನ ಮಣೆ ತಿಕ್ಕೊಡು ಪನ್ಪಿ ಲೆಪ್ಪು ಸುರುವಾಯಿನ ಅವೇ ಎಕ್ಕಡೆ ಪಡ್ಲಿಕ್ಕೆ 83ನೇ ಇಸ್ವಿಡ್ ಐದು ಬುಕ್ಕ ಈ ತುಳುತ ನಮ್ಮ ಮಾನ್ಯತೆ ತಿಕ್ಕಂಡ ದಾದ ಪಂಡ ಒಂದು ಕೆಲವು ಅಂಶಲೇನೆ ಅನ್ಪಂತೆ ತುಳು ಭಾಷೆ ಮಾನ್ಯತೆ ತಿಕ್ಕಂಡ ತುಳು ಒಂಜಿ ರಾಷ್ಟ್ರೀಯ ಭಾಷೆ ಎಂದು ದಾಖಲೆ ಹಾಕೊಂಡು ರಿಸರ್ವ್ ಬ್ಯಾಂಕ್ ಅಚ್ಚಿ ಮಲ್ಪನಂಚಿತ್ತಿನ ಕರೆನ್ಸಿ ನೋಟ್ಲಿಡ್ ₹1 ಎಂಬುದು ಟೂಟ್ಲ ಬರೆಪನಂಚಿತ್ತಿನ ಒಂದು ಬರ್ಕೊಂಡು ಭಾಷೆದ ಗೇನ ಗೆನ್ಪುನ ಲೋಕಸಭಾ ಆಯೋಗದ ಪರೀಕ್ಷೆ ತುಳು ಭಾಷೆಗಳ ತಾನಮಾನ ತಿಕ್ಕೊಂಡು ಅಡೈತೆ ತೆರಿಪಾಯಿ ಈ ಪನ್ಯಂಚಿತ್ತಿನ ಈ 2 ಅಂಶಲೇನು ರಿಯಾಯಿತಿ ಕುರುಡಾದ ಬರು ಅವಿಟತ್ರ ಬಾಕಿ ಸವಲತ್ತುಲಿನ ಅರ್ಹತೆಗೆ ದಾರ ಕೊಂದು ಬರ್ಪಿಸಿ ಸರ್ಕಾರಿ ಪ್ರಕಟಣೆಲು ಸುತ್ತೋಲೆಲು ತುಳುಟ್ಲ
ಮಾತೆರೆಲ ಒತ್ತೊಂದಿನ ಕನ್ನಡ ಲಿಪಿಟ್ ಅಚ್ಚಾಪುಡು ಕೇಂದ್ರ ಸರ್ಕಾರ ಭಾಷೆದ ಬುಲಿಚಲಿಗೆ ಒಂದು ನಿಗಮ ಅಥವಾ ಮಂಡಳಿ ಸ್ಥಾಪನೆ ಮಲ್ಪೋಡು ಐಟ್ ತುಳುನಾಡದ ಉಲೈ ಇತ್ತಂದೆ ಪರವೂರ್ದ ತುಳುವೆರೆಗ್ಲ ಪ್ರಾತಿನಿಧ್ಯ ತಿಕ್ಕೊಂಡು ಭಾರತ ಸರ್ಕಾರ ವಿದೇಶಲೆಡೆ ಏರ್ಪಾಡು ಮಲ್ಪನಂಚಿತ್ತಿನ ಸಾಂಸ್ಕೃತಿಕ ಉಚ್ಚೇಲೆಡು ತುಳು ಕಲಾವಿದರ್ಲ ಪಾಲ್ಪಡೆವನಂಚಿತ್ತಿನ ಅಧಿಕೃತತೆ ಬರ್ಕೊಂಡು ನಾನಾ ತಿಕ್ಕಡು ತುಳು ಭಾಷೆ ಸಂಸ್ಕೃತಿಗಾದ ಬೆನಂದುಪ್ಪುನ ಸಂಸ್ಥೆಲು ಸಂಘಟನೆಲೆಗೆ ಸರ್ಕಾರಿ ಅನುದಾನ ತಿಕ್ಕೊಂಡು ಯುಜಿಸಿ ಶಿಕ್ಷಣ ಸಚಿವಾಲಯ ಮಾನವ ಸಂಪನ್ಮೂಲ ಅಭಿವೃದ್ಧಿ ಇಲಾಖೆ ತುಳು ಭಾಷೆದ ಅಭಿವೃದ್ಧಿಗೆ ಅದ್ಲ ಬೆನೋಡ ಹಾಕೊಂಡು ಆಕಾಶವಾಣಿ ದೂರದರ್ಶನ ನ್ಯಾಷನಲ್ ಬುಕ್ ಟ್ರಸ್ಟ್ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಕ್ಷೇತ್ರ ಪ್ರಚಾರ ಇಲಾಖೆ ಮಾತ ಅಂಗನಲೆಡು ತುಳು ದಿಂಜ ತೋಜಿದ್ ಬರ್ಕೊಂಡು ಆಕಾಶವಾಣಿ ಮಂಗಳೂರು ಆಕಾಶವಾಣಿದ ಬಗ್ಗೆ ಪಂಪಿನಿಂದ ಆಂಜನೇಯ ಸ್ವೀಡ್ ಸುರಾಯನ ಚಿಂತನೆ ಮಂಗಳೂರು ಆಕಾಶವಾಣಿ ಕರೆನ ಸುಮಾರು 52 ವರ್ಷಲೆಡು ತುಳುಕಾದ ಮಲ್ತಿನ ಚಿತ್ತನ ಎಡ್ಡೆ ಅದೇರ್ಪದ ಬೇಲೆ ಒಂಜಿ ಸುರೂತ್ತ ಒಂದು ಪನ್ನಡ ಹಾಕೊಂಡು ಮಾತನ ಬರಿದ ತುಳುತ್ತ ಸೃಜನಶೀಲತೆ ಭಾಷೆ ಆಯ್ತ ಸಹಜ ಸ್ವಾಭಾವಿಕತೆ ಬುಲೆದು ಜನಕ್ಲಿಗೆ ತೆರಿಯರೆ ಬೊಕ್ಕಲ ಅವು ಪ್ರಸಾರ ಆಪನೆಕ್ ಮಂಗಳೂರು ಆಕಾಶವಾಣಿದ ಸೇವೆ ಮಲ್ಲ ಮಟ್ಟದ ಆತಿನ ಹೋದೆ ಬಟ್ ಯಾನೈಟ್ ಬೇರೆ ಮಲ್ತಿನಾಯೇ ಪಂಡದತ್ತೆ ಅಂತ ತೂಯಿನಾಯೇ ಜನಕ್ಲಿಗೆ ಗೊತ್ತಿತ್ತಿನ ವಿಚಾರ ಅಂಚಿತ್ತಿನ ಅವನ ಪನ್ನಡ ಹಾಕೊಂಡು ಅಂಚ ನನಲ ಅವಕಾಶ ಹೆಚ್ಚು ಅಧಿಕೃತವಾದ ಅವಕಾಶ ಹೆಚ್ಚೆತ್ತಿಕ್ಕರೆ ಪ್ರಸಾರದ ಅವಧಿ ಕಾರ್ಯಕ್ರಮಗಳ ಅವಧಿ ಉದ್ಯೋಗಿಗಳ ಅವಧಿ ಇಂಚಿತ್ತಿನ ಮಾತ ಸಾಧ್ಯಾಪನೆಗೆ ಅವಕಾಶ ಆಪೋಡು ಮಾನ್ಯತೆ ಅಂಡ ಇಂಚಿತ್ತಿನ ಮಾತ ಈ ಒಂಜಿ ಸುಮಾರು 10-15-20 ಅಂಚಿತ್ತಿನ ಅರ್ಹತೆಲು ತಿಕ್ಕಂಡ ಪ್ರಯೋಜನ ತಿಕ್ಕುನ ಚಿತ್ತಿನ ಅಂಶರುಲ್ಲ ನನ್ನ ಒಂಜಿ ಭಾಷೆಗೆ ರಾಷ್ಟ್ರ ಮಾದಿಗೆ ಬರೋಡನ್ನಾಂಡ ಇತ್ತೆ ನಮ್ಮ ರಾಜ್ಯದ ಅಧಿಕೃತ ಭಾಷೆ ಅಂತ ಪನ್ಪ ಆ ರಾಜ್ಯದ ಹೆಚ್ಚುವರಿ ಭಾಷೆ ಅಡಿಷನಲ್ ಲ್ಯಾಂಗ್ವೇಜ್ ಅಂತ ಪನ್ಪತ ಅವುಲ ಐಕ ಸಮಾನವಾಯಿನ ಚಿತ್ತಿನವು ಐಕಂತ ಪನೊಂದುಲ್ಲ ಅವು ಒಂಜಿ ಭಾಷೆಗೆ ರಾಷ್ಟ್ರ ಮಾನಾದಿಗೆ ಬರೋಡನ್ನಾಂಡ ಅರ್ಹತೆಲು ಒಂಜಿ ರಾಜ್ಯದ ಅಧಿಕೃತ ಭಾಷೆ ಆದುಪ್ಪಡು 15 ಲಕ್ಷದ್ದು ದಿಂಜ ಜನಪಾತರನ ಭಾಷೆ ಆದುಪ್ಪಡು ಭಾಷೆ ಪರಂಪರೆ ಹಿಡಿದು ಬತ್ತಿಪ್ಪಡು ನನ್ನ ಭಾಷೆ ಬುಡಿತಿನಾತ್ ಆ ಭಾಷೆಡು ಸಾಹಿತ್ಯ ರಚನೆ ಆದುಪ್ಪಡು ಒಂದೊಂಜಿ ತೋರ ಮಟ್ಟದ ಒಂಜಿ ಈ ತೋರ್ತದ ಚರ್ಚೆಲೆಡು ಉತ್ತರಲೆಡು ಒಂಜಿ ವಿಚಾರ ಬತ್ತಿತ್ತಿನ ಉದಾಹರಣೆ ಏನ್ ಪನ್ಪುಂಡ ದೆಹಲಿಡು ಪುನಂಚಿನ ಪುರುಷೋತ್ತಮ ಬಿಳಿಮಲೆ ಪನ್ಪಿನ ವಿದ್ವಾಂಸರು 6 ಡೆಲ್ಲಿ ಪೋಯಿನ ಹಿಡಿದ ಬುಕ್ ಮಸ್ತ್ ಮಾಹಿಲಿನ ಅಲ್ಪ ಸರ್ಕಾರ ಹೆಂಚಿನ ಸಂಗತಿ ನಡ್ಕೊಂಡು ಸಂವಿಧಾನ ಹೆಂಚಿನ ಪನ್ಪುಡು ಅವಳು ಪಾರ್ಲಿಮೆಂಟ್ ಹೆಂಚಿನ ಆಪಡು ರಾಜಕೀಯ ವಲಯಡು ಹೆಂಚಿನ ಮಾತ್ರ ಉಂಡು ಆವುಡಾಯಿನಿ ಹೆಂಚಿನ ತುಳುತ್ತ ಬಗ್ಗೆ ಸುದ್ದಿ ಆವುಡಾಯಿನಿ ಓಲ್ ಆವುಡು ಹೆಂಚ ಆವಡು ಪನ್ಪಿನಿಂತ ಮಸ್ತ್ ಬಗೆಟ್ ಇಂಚಿದ ವಿದ್ವಾಂಸರು ನಗ್ಲಾಗ ಮಾಹಿತಿಲೆ ಕೊರ್ಪೇರು ಅಲ್ಪ ಕೆಲಸ ಮಲ್ದಿರು ಸ್ವತಃ ದೆಹಲಿಗೆ ಪೋಯಿನ ಯಾನ್ಲ ಆರ್ನ ಇಲ್ಲಡಿತ್ತೊಂದು ತೂತೆ ಆರ್ನ ಚಟುವಟಿಕೆಲು ಇತ್ತೆಲ್ಲ ಆ ತರ್ತ ಕೆಲಸಲೇನು ಆರ್ನ ಬೇತೆ ಮಾಧ್ಯಮಗಳ ಮುಖಾಂತರ ಮಾಹಿತಿಲೇನು ಕೊರೊಂದುಲ್ಲೆರು ದಾದ ಆವುಡು ಎಂಚ ಆವುಡು ಪನ್ಪಿನೇನು ನಿಗಳು ತುಳುಡು ಖಾಲಿ ಉಡ್ಡಳು ಮಾತ್ರ ಸುದ್ದಿ ಮಲ್ತಂದೆ ಯಾವಂದು ಪೂರಗಡಿಡ್ಲ ಅವು ಬರ್ಪಿಲೆಕ್ಕ ಆವುಡು ಆ ರೀತಿಡು ವ್ಯವಸ್ಥಿತ ರೀತಿಡು ಆ ಪ್ರಯತ್ನ ಆವುಡು ಪನ್ಪಿನ ಚಿತ್ತನೇನು ಅನಿಡ್ದಿಂಚಿ ಹೆಚ್ಚ ಮಾಹಿತಿಲೇನು ಒದಗಾದ ಕೊರ್ಪಿನ ಕ್ಲೇಡು ಆರ್ಲ ಒರಿನ್ ಪಂಡು ಯಾನ್ ಪನೊಂದುಲ್ಲೆ ದೇಪ ತುಳುಕಾನಾಗ ಈ ಇತ್ತೆ ಪನ್ಯಂಚಿತ್ರ ವಿಚಾರಲೇಡು ಮೂಜಿ ಹೇಗಿತ್ತ ಉಂಡು ಓ ಅಧಿಕೃತ ಭಾಷೆ ಅದ ಹೊರತಾದ 15 ಲಕ್ಷ ತವೆ ಅಧಿಕೃತ ಸರ್ಕಾರಿ ಲೆಕ್ಕಲೇಡು ಜನಗಣತಿಲೇಡು ಸುಮಾರು ಹೆಚ್ಚ ಒಂಜಿ 45 ಲಕ್ಷದ ಮುಟ್ಟ ಬತ್ತಿಪ್ಪು ಆಂಡ ನಿಜವಾದ್ಲ ಏತೋ ಇನಿಕತ್ ಇರುವ ವರ್ಷದ ದುಂಬೆ ಬೆಂಗಳೂರದ ಶಿವೋತ್ತಮ ಕಲ್ಲೆ ಆವಡು ಬೇತೆ ಲೆಕ್ಕ ಕುರ್ದಿತ್ತಿನ ಚಿತ್ತನ ವಿಚಾರ 1 ಕೋಟಿ ದಾತು ಜನ ಇಡೀ ದೇಶ ವಿದೇಶಿಲೆಡು ಸೇರ್ದು 1 ಕೋಟಿ ದಾತು ಜನ ತುಳುವೇರು ತುಳು ಒಳ್ಳೆದು ಮತ್ತೆ ಅಮೇರಿಕಡ್ಸ್ ಅಂತ ಫ್ಲೋರಿಡಾಡು ಶ್ರೀವಲ್ಲಿ ಅಲ್ಪೊಂಜಿ ತುಳು ಲಿಪಿ ಕಲ್ಪವನ ಬುಕ್ಕ ತುಳುತ ಅಂಗಡಲ ನಡಪವನ ಚಿತ್ರಣಿಕಲೆ ಮಾತಾಡಲಿ ಗೊತ್ತುಂಡು ಐಲೇಸದ ಜೊತೆಟ್ ಐಲೇಸದಲ್ಲ ಮಲ್ಲ ಒಂಜಿ ಕೆಲಸ ತುಳುತ ಬಗ್ಗೆ ತುಳುನು ಅಂತಾರಾಷ್ಟ್ರೀಯ ಮಟ್ಟುಡು ತೆರಿಪವನ ಇಟ್ಟು ಐಲೇಸದಲ್ಲ ಮಲ್ಲ ಕೆಲಸ ಆಚೆ ಬೇತೆ ವಿದ್ವಾಂಸರ ನಕಲು ಬೇತೆ ಕೆಲಸ ಮಾಡ್ತೊಂದುಲ್ಲರು ತುಳು ತ ಕೆಲಸರು ನಾನಾನ ಮರಡು ಆ ಒಂದುಂಡು ಏನುಜಿ ಹಲೋ ಕೇನುಂಡು ಸರ್ ಕೇಂಡು ಅಂದ ಓಕೆ ಸರಿ ಮುಂದರ್ಪ ಬಯನ ರಾಜ್ಯದ ಅಧಿಕೃತ ಭಾಷೆ ಪನ್ಪಿ ಶಿಫಾರಸು ದಾಖಲೆ ಅವು ನನ್ನ ಅವಳು ಸರ್ಕಾರ ದುಂಬದ ಸರ್ಕಾರ ಕೈತಲ್ ಬತ್ತಿತ್ತಂದ್ರೆ ಅದನ್ನ ಸರ್ಕಾರ ಒಂಜಿ ಸರ್ಕಾರ ಪೋಂಡು ನನೊಂಜಿ ಸರ್ಕಾರ ಬೈದದು
ಖಂಡಿತವಾದ್ಲ ಅನುಭವ ಎತ್ತಿನ ಚಿಂತನೆಗಳು ಮತ್ತೆ ಉಳ್ಳೇರು ಪೊಸಬ್ಬೇರೆ ಪೋಯಿನ ಚಿಂತನೆಗಳು ಹೆಚ್ಚ ಉತ್ಸಾಹ ತೋಜಾಬುನಕ್ಲ ಉಳ್ಳೇರು ಕೆಲವರು ಜಾತಿತೀತ ನೆಲೆಟ್ಟು ಕೆಲಸ ಮಲ್ಪನ ಚಿತ್ತಿನ ಅಧಿಕಾರಸ್ಥೆಲ್ಲ ಉಳ್ಳೇರು ಅಕ್ಲ ಪ್ರಯತ್ನ ಖಂಡಿತಲ್ಲ ಮಾತ ಒಟ್ಟಾದ ಮಲ್ತಿರ್ನಾಂಡ ಅವಕಾಶ ಖಂಡಿತ ಕೈತಲ್ ಆಂಡ್ ಬಂದು ನಮ್ಮ ಪನುಲಿ ಈ ತುಳುತ ಸಂಘ ಸಂಸ್ಥೆಲು ತುಳು ಅಕಾಡೆಮಿ ಒಂದು ಎತೋ ವರ್ಷ ಮೇನತ್ ಬರಂದುಂಡು ನೆತ್ತ ಬಗ್ಗೆ ಕರ್ನಾಟಕ ರಾಜ್ಯ ವಿಧಾನಸಭೆ ಅಪಗಪಗ ತೆಲ್ಪುಡುವರಿಯವರಿ ತುಳುತ ಬಗೆಟ್ ಸರಳಕ್ಕದೇರು ಎಂ ವೀರಪೊಯ್ಲಿ ಆದಿಪ್ಪು ಕಾಗೋಡು ತಿಮ್ಮಪ್ಪೆರು ಆಮೇಲೆ ಮೊಯ್ದೀನ್ ಬಾವ ಆಮೇಲೆ ಐವಂಡಿ ಸೋಜಿರ್ ಹಿಡಿದು ಪತ್ತಿನ ಸುಮಾರು ಜನ ಈ ಸವಾಲೇನಲ್ಪ ಕೇಂದ್ರ ತುಳುತ ಬಗ್ಗೆ ದಿಲ್ಲಿಡು ರಾಜ್ಯಸಭೆ ರಾಜ್ಯಸಭಾ ಸದಸ್ಯ ಬಿ ಕೆ ಹರಿಪ್ರಸಾದ್ ಆರು ಹೆಂಚಗೂ ರಾಜ್ಯಸಭೆ ತುಳು ಮಾನ್ಯತೆಗೆ ಖಾಸಗಿ ಮಸೂದೆ ಮಂಡನೆ ಮಲ್ತಿತ್ತೇರು ತುಳು ಅಕಾಡೆಮಿದ ದುಂಬುದ ಗುರುಕಾರ್ಲು ಎಸಿ ಭಂಡಾರಿ ಆರೇನ್ ಕುಡ್ಲಾಗ್ಲೆ ಪಡಾದು ತುಳು ಚಾವಡಿಡು ಆರಡ ಈ ವಿಷಯ ಒಂಜಿ ಸಾರ್ವಜನಿಕ ಪಾತ್ರಕತೆಲೆ ಮಲ್ಪಾದಿತ್ತೇರು ಹರಿಪ್ರಸಾದರು ತುಳುವೆರೆಗೆ ಕೆಲವು ಮಾಹಿತಿನೆಲ್ಲ ಕುರಿಯರು ಈಚೆಗೆ ಐಡ್ಬುಕ್ಕ ಬೆಂಗಳೂರು ಗೋಪಾಲಯ್ಯ ಪಂಪಿನಾರು ರಾಜ್ಯ ವಿಧಾನ ಮಂಡಲುಡು ತಾನು ತುಳುದ ಬಗ್ಗೆ ಖಾಸಗಿ ಮಸೂದೆ ಮಂಡನೆ ಮಲ್ಪ ಎಂದು ಅವರು ಪಂಡಿತ್ತೀರು ಮಲ್ತಿತ್ತೀರಾರ್ ನಮ್ಮ ತುಳುತ ಬಗ್ಗೆ ಪ್ರಯತ್ನಗಳು ಬೇತೆ ಲೆವೆಲ್ ಒಂದು ನಮ್ಮ ಈತೆ ಆನ್ಲೈನ್ ದ ಒಂದು ಶುರುವ ಆಯ್ನ ಕಾಲೊಡ್ದಿಂಚಿ ಮಹೇಂದ್ರನಾಥ್ ಸಾಲೆತ್ತೂರ್ನ ಚಿತ್ತಿನ ತುಳು ಒರಿಪುಗ ಒಂಜಿ ಕೋಪೆ ಏನಿ ಕಾಲೊಡ್ದಿಂಚಿ ನಡತೊಂದು ಬರ್ತಂದು ತುಳುತ ಬಗ್ಗೆ ಆನ್ಲೈನ್ ಕೆಲಸ ಮಲ್ತೊಂದು ಬರ್ತೀವಿ ನಾವು ಅಂಚೆನೆ ಬುಕ್ಕ ಬೇತೆಗಳು ಕೆಲಸ ಮಲ್ತೀರಿ ಇನಿತ್ತ ಟ್ವಿಟರ್ ಅಭಿಯಾನ ಅವಡು ವಾಟ್ಸಪ್ ನಡಪನ ಚಿತ್ತಿನ ಅಭಿಯಾನ ಅವಡು ಬೆಂಗಳೂರದ ರಾಜಾರಾಮ್ ಶೆಟ್ಟರ್ ಉಪ್ಪಳ ತೀರ್ಪಿನ ಉದಯ್ ಧರ್ಮಸ್ಥಳ ಇಂಚಿತನಕಲ್ನ ಮುತಾಲಿಕೆದ ಪ್ರಯತ್ನ ಅವಡು ಸರ್ಕಾರದ ಅಧಿಕಾರಸ್ಥರಿಗೆ ಅಧಿಕೃತ ಕ್ರಿಯಾಶೀಲವಾದ ಕಾಂತಿ ಶೆಟ್ಟರು ಇಂಚಿತನಕಲ್ನ ಮಾತ ಕೂಟ ಬೆಂಗಳೂರು ಮುಖ್ಯమైన ಅಧಿಕಾರಿಗಳಿಗೆ ಮಂತ್ರಿ ನಕಲಿಗೆ ಒಂದು ತುಳುತ ಮಹತ್ವದ ಪೇಪರ್ಲೇನು ಕುರ್ದು ತುಳುತ ಮಹತ್ವದ ತೆರಪವನ್ನ ಚಿಂತರ ಕೆಲಸ ಇಲ್ಲ ಮತ ಮಲ್ದಿರಿಂಚ ಬೇತೆ ಕ್ರೆಡಿಟ್ GVS ಉಳ್ಳಾಲ ಆದಿಪ್ಪು ಮೇರ್ನ ಜಗದೀಶ್ ಶೆಟ್ಟರ್ನ ತುಳು ರಕ್ಷಣಾ ವೇದಿಕೆಯಿಂದ ಆದಿಪ್ಪು ಬೇತೆ ಲೆವೆಲ್ಡ್ ಕೆಲಸಲ ಮಲ್ತೊಂದುಲ್ಲ ಅಭಿಮಾನ ಮತ ಉಂಡು ಅವು ಒಂಜಿ ಸೇರಿಕೆಗೆ ಅಧಿಕಾರಸ್ಥರಿಗೆ ಹೆಚ್ಚ ಪ್ರಭಾವ ಬೀರ್ನ ಚಿತ್ತನ ಒಂದು ಆಯ್ಜಿನ್ ಗೊತ್ತಾಗ ಎತ್ತೆ ಪ್ರಭಾವ ಬೀರ್ನ ಚಿತ್ತನ ಗಳಿಗೆ ಬೈದ ಲೆಕ್ಕ ತೋಜೊಂದುಂಟು ಇತ್ತೆ ತುಳು ಒಂಜಿ ಬಜಿ ನಮಗ್ ಗೊತ್ತಿತ್ತಿಲ್ಲ ತುಳು ಬಜಿ ಒಂಜಿ ಭಾಷೆ ಮಾತ್ರ ಒಂಜಿ ಸಂಸ್ಕೃತಿ ಆದುಂಡು ತುಳು ಸಾಲಿಡ್ ಕಲ್ಪನಾ ಭಾಷೆ ಆದುಂಡು 2018 ಕರ್ನಾಟಕ ಸರ್ಕಾರ ಓಡಿಪ್ಪು ದಕ್ಷಿಣ ಕನ್ನಡ ಸಾಲೆಲೆಡ್ 6ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮುಟ್ಟ ತುಳು ಅಕಾಡೆಮಿ ಪಾಠ ಪುಸ್ತಕಗಳೆಲ್ಲ ಅಚ್ಚಿ ಮಲ್ತಂಡು ಭಾಷೆ ಕಲ್ಪೋಲಿ 3ನೇ ಭಾಷೆ ಆದ ತುಳುನ್ ಕಲ್ಪೋಲಿ ಪಂಡು ಆದೇಶ ಸರ್ಕಾರ ಕೊಡ್ತಿದ್ದಾರೆ ತುಳು ಅಕಾಡೆಮಿ ಪಾಠ ಪುಸ್ತಕಗಳೆಲ್ಲ ಅಚ್ಚಿ ಮಲ್ತಂಡು 2016ನೇ ವರ್ಷ ಬಂದಾಗ 2 ಜಿಲ್ಲೆದ 35 ಸಾಲೆಲೆಡ್ ಸುಮಾರು 1647 ಜೋಕುಲು ಒಂಜಿ ವರ್ಷ ಆ ಸಮಯದ ಒಂದು ದಾಖಲೆ ಒಂದು ಜೋಕುಲು ತುಳು ಕಲ್ತೊಂದಿತ್ತೀರಿ ಬೊಕ್ಕ 454 ವಿದ್ಯಾರ್ಥಿಗಳು 2017 ಪುರ್ತುಗೆ SSLC ಪರೀಕ್ಷೆಲ್ಲ ಬರೆದು ಪ್ರಥಮ ಶ್ರೇಣಿದ ಪೆರಮೆ ಪಡೆಯಿರಿ ಒಂದಿತ್ತೆ ಪೆರೋಡ್ ದಿಂಜೆ ಜನ ಬೆಂತಿರು ಅಭಿಮಾನ ಎತ್ತಿನ ಪೆರೋಡ್ ಕೆಲಸ ಮಾಡ್ತದೆ ಬೆಂತಿರು ಮಲ್ಲ ಮಾನ್ಯರು ಪನ್ಪಿ ಪಾತ್ರೆಗೂ ತೂಕ ಹೆಚ್ಚಿಗೆ ಅಪ್ಪುಂಡು ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಆರು ತುಳುತ ಬಗ್ಗೆ ಎಡೇನ ಮೋಕೆ ಸಮಗ್ರ ದಿಟ್ಟಿ ಇಪ್ಪುನಾರು ನಮಕ್ ಮಾತ ಗೊತ್ತುಂಡು 2000 ವರ್ಮನೆ ಇಸ್ವಿಡ್ ಉಜಿರೆಡ್ ನಡತಿನಂಚಿತ್ತಿನ ವಿಶ್ವ ತುಳು ಸಮ್ಮೇಳನ 1,00,000 ಜನಕ್ಕೂ ಪಾಲ್ಪಡೆಯರು ಊರೂರ್ದಕ್ಕಲು ಮತ ಪಡೆಯರು ತುಳುತ ಬಗ್ಗೆ ಒಂಜಿ ಒರ್ಬಡಿ ಎಚ್ಚರ ಮಲ್ಪನ ಕೆಲಸ ಆಯ್ದತ್ರ ಆದಿತ್ತಂದ್ರೆ ರಾಜ್ಯದ ಮುಖ್ಯಮಂತ್ರಿ ನಕಲು ಯಡಿಯೂರಪ್ಪ ಮುಖ್ಯಮಂತ್ರಿ ಆದಿಪ್ಪನಗಲ ಉಜಿರೆಗೆ ಬತ್ತಿರು ಪ್ರಧಾನಮಂತ್ರಿಗೆ ಐಡ್ಬುಕ್ಕ ತೆರಿಪಾವನ ಕೆಲಸ ಆಡು ಮೂಡ್ಬಿದ್ರೆಗೆ SM ಕೃಷ್ಣ ಮುಖ್ಯಮಂತ್ರಿ ಆದಿಪ್ಪನಗ ಬತ್ತಿತ್ತೇರು ನುಡಿಸಿರಿಕ್ ಬತ್ತಿತ್ತೇರು ಬೇತೆ ಸಂದರ್ಭದಲ್ಲಿ ಮುಖ್ಯಮಂತ್ರಿ ನಕಲು ನೆತ್ತ ಬಗ್ಗೆ ಭರವಸೆ ಕೊರ್ದು ಕೆಲವು ಪ್ರಯತ್ನ ಮಾಡ್ತಾರೆ ಆಡ ಕೆಲವು ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರಗಳು ಒಂದು ಮಾನ್ಯತೆ ಕೊಡಲು ತುಳುಕು ಬಂದು ಕೇಣಿಯರ ಪ್ರಯತ್ನ ಮಲ್ತಿತ್ತನಿಗೆ ಆಡ ಮೂಜಿ ಭಾಷೆಯನ್ನು ಒಟ್ಟಿಗೆ ಕಡಪುಂಡಂಚಿನ ಸಂದರ್ಭ ಆಗ್ತದೆ ಮೂಜಿ ಭಾಷೆಯನ್ನು ಒಟ್ಟಿಗೆ ಕಡಪುಂಡ ಅವ್ರು ಗೊಂದಲ ಆಪಡು ಒಂಜೊಂಜಿ ಭಾಷೆಗಳ ಪ್ರತ್ಯೇಕವಾದ ಶಿಫಾರಸು ಕಡಪೋಡು ತುಳುಕು ಮಾನ್ಯತೆ ಕೊರ್ಲೆ ಪಂಪಿನ ಶಿಫಾರಸನ ಒಂಜಿ ಆದ್ ಕೊರೋಡು ಈ ತರ ತಂದೆ ಅಭಿಪ್ರಾಯಗಳು ಮಾತು ಇಲ್ಲ ವೀರೇಂದ್ರ ಹೆಗ್ಗಡೆ 2016 ಇಸ್ವಿಡ್
ಅಪಗದ ತುಳು ಅಕಾಡೆಮಿ ಗುರುಕಾರರು AC ಭಂಡಾರಿ ಆರೇನೆ ದುಂಬುದಿಯೊಂದು ಮಾತದ ಲೆತ್ತೊಂದು ಪೋದು ಡೆಲ್ಲಿಗೆ ಪೋದು ಪ್ರಧಾನಮಂತ್ರಿ ಮೋದಿಯರಿಗ್ಲ ಕೇಂದ್ರ ಗೃಹ ಮಂತ್ರಿ ರಾಜನಾಥ ಸಿಂಗರಿಗ್ಲ ತುಳುಕು ಮಾನ್ಯತೆ ಕೊರಡು ಪಂಪಿ ಬೆನ್ನಯ ಕೊರದು ಬದುಕ್ತೀರಿ. ಅಂಚನೆ 2017 ನವೆಂಬರ್ ತಿಂಗಳು ಪ್ರಧಾನಿಲು ಧರ್ಮಸ್ಥಳಗೂ ಬತ್ತಿತ್ತಿ ಸಮಯಗಳ ಆರಿಗೆ ನೆಂಪು ಪುಟ್ಟಾದ ತುಳುಕು ಎಣ್ಮನೆ ಪರಿಚಯದ ಮಾನಾದಿಗೆ ಕುರುಡು ಪಂಪಿನ ಅಂಚಿತನ ಆ ಬೇಡಿಕೆನ ಹೆಗ್ಗಡ್ರು ಆ ಮೂಲ ನೇತೃತ್ವ ವಯಸ್ಸಾಯನ ಮಲ್ದಾಪ ನಮ್ಮ ಕೆಲವೇ ಪಂಡು ನಾಡಕ್ಕೆ ಬೆಲೆ ಜಾಸ್ತಿ ಇಪ್ಪೋಡು ಅಂಚ ಆರ್ಲ ಪ್ರಯತ್ನ ತುಳುಕಾದ ಮಾತ ಮಲ್ತೇರು. ಈ ಊರು ಪರವರದ ತುಳು ಸಂಘಟನೆಗಳು ತುಳು ಮಾನದಿಗೆಗಾದು ಕಾತುಂದುಲ್ಲೇರು. ಇಂಚೆಗೂ ಹೊಸ ಹೊಸ ಜವಣೆರು ಹೊಸ ತುಳು ಸಂಘಟನೆಗಳು ತಂತ್ರಜ್ಞಾನದ ಬಳಕೆಯನ್ನು ಗಳಿಸೊಂದು ಇಂಟರ್ನೆಟ್, ಟ್ವಿಟರ್, ವಾಟ್ಸಾಪ್ ಮುಖಾಂತರ ತುಳುತ ಪೆರ್ಮೇನೆ ತೋಜ ಒಂದು ಎಣ್ಮನೆ ಪರಿಚಯದಗೂ ತುಳು ಸೇರುಡು ಪಂಪೆ ಲೆಪ್ಪನು ಎಂಚ ಕೊರ್ತೆರ ಇತ್ತ ಈ ಒಂಜಿ ರಾಜ್ಯದ ಪ್ರಶ್ನೆ ಬಂದಾಗ ರಾಜ್ಯದ ಹೆಚ್ಚುವರಿ ಭಾಷೆ ಅಡಿಷನಲ್ ಲ್ಯಾಂಗ್ವೇಜ್ ಪಂಡ ಆಸಾಮಡು ಮೂಜಿ ಭಾಷೆಲಿಲ್ಲ ಅಡಿಷನಲ್ ಲ್ಯಾಂಗ್ವೇಜ್ ಅದು ಅಡ್ಡು ಭಾಷೆಲಿಲ್ಲ ಅಂಚನೆ ಬೇತೆ ಬೇತೆ ಪಶ್ಚಿಮ ಬಂಗಾಳಡು ಅವಲ್ಲ ಒಂಜಿಡ್ದು ಜಾಸ್ತಿ ಅವರು ಎಡಮ ಭಾಷೆಗೆ ಮಾನ್ಯತೆ ಕೊಡ್ತಾರೆ ಒಂಜಿಡ್ದು ಅಂಚದು ಆ ಜನಕ್ಲು ಕೇಂದ್ರದಾಂಡ ಜನಕ್ಲಿನ ಆ ದಾಮಾಷೆಯನ್ನು ಅಲ್ಪ ಭಾಷೆನ ಬಳಕೆ ಮಲ್ಪನ ರಾಜ್ಯಡು ಭಾಷೆ ಬಳಕೆ ಮಲ್ಪನ ಭಾಷೆನ ಬಳಕೆ ಮಲ್ಪನ ಕಲ್ನ ದಾಮಾಷೆ ಅಂತೂ ಒಂಜಿಡ್ದು ಜಾಸ್ತಿ ಭಾಷೆಗೆ ಮಾನ್ಯತೆ ಕೊರುಳಿ ರಾಜ್ಯ ಒಂಜಿ ಪಂಡ್ ಸಂವಿಧಾನಡೆ ಉಂಡು. ಅಂಚ ಕೆಲವು ರಾಜ್ಯದಡಿ ಎಂಚ ಉಂಡ ಆಯ್ತಾ ಗಜೆಟ್ ನೋಟಿಫಿಕೇಶನ್ ಆತಿನ ಉಂಡು ಪಂಡ್ ವಿವೇಕ ರೇಖಲು ತುಂಬ ಪಂಡಿತ್ತೀರು. ಸಿಕ್ಕಿಂಡು ಆಜಿ ಭಾಷೆಲೆಗೆ ಮಾನ್ಯತೆ ಕೊಡ್ತೀರು. ತುಳು ಪಂಪಿನವು ಏರೆಗ್ಲ ಬೊಡ್ಚಾಂದ್ರೆ ಅದು ಭಾರಿ ಪೊರ್ಲ ಗಂಟದ ಭಾಷೆ ಮಾತ್ರೆಗ್ಲ ಖುಷಿ ಆಪಿನ ಭಾಷೆ ಪ್ರಧಾನಮಂತ್ರಿ ಮುಖ್ಯಮಂತ್ರಿಗಳ ಪತ್ತಿನ ಮಾತ್ರೆಗ್ಲ ಒಂಜಿ ಮೋಕೆದ ಭಾಷೆ ಅವು ಭಾಷೆಗೆ ನಮ್ಮ ತನ್ನ ತುಳುವೆರೆಗೆ ಒಂಜಿ ಆ ಕಲ್ನ ಭಾಷೆಗೆ ಅಧಿಕೃತತೆ ಕೋದು ಅಂಚಾದ ರಾಜ್ಯದ ಎರಡನೇ ಭಾಷೆ ಹೆಚ್ಚುವರಿ ಭಾಷೆ ಅಡಿಷನಲ್ ಲ್ಯಾಂಗ್ವೇಜ್ ಅದು ತುಳುನು ಮಾನ್ಯತೆ ಮಲ್ಪೊಡಿ ಮಾತ ಅಂಶವೇನು ನಮ್ಮ ಗಮನಿಸೋ ಒಂದು ಮಲ್ಪೊಡು ಮಲ್ಪನ ಒಂದು ರೀತಿಯ ಸಂದರ್ಭ ವೈದ್ಯರು ಮಲ್ಪುಗ ಪಂಡ್ ಎತ್ತಿದ ಮುಖ್ಯಮಂತ್ರಿಗಳು ಮೊರಣಿ ಕಂಬಳೋಡು ಘೋಷಣೆ ಮಲ್ದಿರಿ ಅಂಡ್ ಮಲ್ಪನೆತ ಪ್ರೋಸೆಸ್ ನಡಪುಡವು ಅವಳು ರಾಜ್ಯಸಭೆ ಕೇಂದ್ರ ಸಭೆ ಎಂಚ ಅವು ಚರ್ಚೆಲೆ ಆವಡ ಮೂಲ ಅವು ಮಸೂದೆ ಮಂಡನೆ ಆದ ಅಡ್ ಬುಕ್ ಅವು ನೋಟಿಫಿಕೇಶನ್ ಆವಡು ಈ ತರತ್ತ ಪ್ರಯತ್ನ ಆಪನಿತ ಪಿರ ಹೊಡೆದು ಬೆನ್ಪಿನಕ್ಲು ಬೋಡು ಇತ್ತ ಕೈತಲ್ ಬೈದು ನಮ್ಮ ಮಾತ ಹೆಚ್ಚುವರಿ ಭಾಷೆ ಆವಡ್ ಬಂತಂದ ಭಾಷೆ ಹೆಚ್ಚುವರಿ ಅಧಿಕೃತತೆ ಆಯ್ನಿಂದ ಅಂಡ ಒಂಜಿ ಮಾನ್ಯತೆ ಇಪ್ಪೋಡು ಒಂದಿ ಮರ್ಯಾದಿದ ಕಣ ಇಪ್ಪೋಡು ಒಂದು ಒವ್ವಾ ಸಂದರ್ಭದಲ್ಲಿ ಅವು ಅಧಿಕೃತ ಪಂಪಿನ ಚಿತ್ತಿನ ಒಂಜಿ ಕೊರತೆ ಇಪ್ಪೋಡು ಅಧಿಕೃತ ಆದಿಪ್ಪಂದಿನ ಕಾಲೊಡ್ದಿಂಚಿಲ ಅಧಿಕೃತತೆಗೆ ಕಾಪಂದ ಕೆಲಸ ಮಲ್ಪನಕ್ಲು ಮಲ್ತೊಂದೇ ಬೈದಿರು ಆ ನಡೆದಿಂಚಿ ವಿದ್ವಾಂಸರಕ್ಲ ಆವಡು ಜನಕ್ಲು ಆವಡು ಜನಸಾಮಾನ್ಯರ ಆವಡು ತುಳು ಬಳಕೆ ಮಲ್ಪನಕ್ಲು ಆವಡು ಏರ್ಲ ಪಿರ ಒರಿತಿಜೀರು ಅಕಲಕಲ ಕೆಲಸನೇ ನಕ್ಲು ಮಲ್ತೊಂದೇ ಬೈದಿರು ತುಳು ನಡ್ತೊಂದೇ ಉಂಡು ಏನೇ ಅವು ನಾಶಾಪಿನಂಚಿತ್ತಿನ ಭಾಷೆ ಹತ್ತವು ಖಂಡಿತರ ತುಳು ಯಾಪಗ್ಲ ಒರಿನಂಚಿತ್ರೆ ಆಂಡ ಸರ್ಕಾರದ ಒಂದು ಮುದ್ರೆ ಅಧಿಕೃತತೆ ಬತ್ತಂಡ ಮಸೂದೆ ಮಂಡನೆ ಅದು ಅಧಿಕೃತ ಆಂಡಂದಾಂಡ ಅದು ಸರ್ಕಾರದ ಮಿತ್ಲ ಜನಕ್ಲೆಗೆ ತುಳುವೆರೆಗೆ ಪ್ರೀತಿ ಅಭಿಮಾನ ಮುಟ್ಟೋಡು ಒಂಜಿ ಕೃತಜ್ಞತೆ ಬಾರ್ಕೊಂಡು ಅಡ್ಬೇಕು ತನಕಲ್ನ ಒಂಜಿ ಸ್ವಂತಿಕೆಲ ತಿಕ್ಕಿಲ ಕಾಪುಡು ಬುಕ್ಕಲಾತ ಪ್ರಯೋಜನ ಒಂಜಿ ಭಾಷೆಗೆ ತಿಕ್ಕಿಲ ಕಾಪುಡು ಅಂಚಾದ ಈ ಒಂದಿತ್ತೆ ಕೈತಲ್ ಬೈದದು ರಾಜ್ಯದ ಹೆಚ್ಚುವರಿ ಭಾಷೆ ಅದು ಎರಡನೇ ಭಾಷೆ ಅದು ತುಳು ಮಾನ್ಯತೆ ಪಡೆಯೋಡು ಒಂದಿನ ಕೇಂದ್ರ ಚಿತ್ರಗಳು ಕೇನ್ನತ ಮುಖಾಂತರ ಅಂಚೆ ಸರ್ಕಾರ ಒಂದಿನ ಮಲ್ಪೊಡಾಯಿ ನಾವು ಸರ್ಕಾರ ಕೊರಡು ಪಂಪಿನ ಚಿತ್ರ ಈ ಸಂದರ್ಭ ಬೈದನು ಮುಖ್ಯಮಂತ್ರಿಗಳನ್ನು ಮಂತ್ರಿಮಂಡಲನು ಪೂರ ನಮ್ಮ ದೇಪಣ ದುಂಬೆ ಪ್ರಯತ್ನ ಮಲ್ದೇರು ದುಂಬುದ ಸರ್ಕಾರಲ ಅಕೇರಿಗೆ ಪ್ರಯತ್ನ ಮಲ್ದರು ಮೂವನಾಡುವೆಲ್ಲ ಸಮಿತಿದ ಶಿಫಾರಸು ಉಂಟು ಹೆಚ್ಚ ಕಷ್ಟ ಇಜ್ಜಿ ಕೊಡಲ ಜಾಸ್ತಿ ಕೆಲಸಲು ಇಜ್ಜೇಕ್ ಈ ತೋರ್ತೆ ಬೊಡಾಯಿನ ಪತ್ರಿಕೆ ಪೇಪರ್ಲು ಫೈಲ್ ಮಾತ ಅಲ್ಪ ಇಪ್ಪರೆಯವು ಅವೇನು ದುಂಬುಕನತ್ತದು ಕೂಡಲೇ ಶಿಫಾರಸ್ಸಿಗೆ ಬೋಡಾಪಿನ ಚಿತ್ರ ಕ್ರಮಕ್ಕೆ ತೊನ್ನ ಇಪ್ಪನವು ಐತ ಬಗ್ಗೆ ಪ್ರಯತ್ನ ಆಪಿನ ಚಿತ್ರ ಆವಡವು ನಮ್ಮ ತುಳುತಕ್ಲ ಅವೇನು ಐತ ಪಿರ ಬೂರಡವು ಅಂತಂದು ಈತ ವಿಚಾರನ್ನ ಪಂಡದು ಯಾನ ಉಂಟ ಒಂದುಲ್ಲೆ ನಾನು ಈ ಅವಕಾಶ ಪನ್ನಂಚಿತ್ತ ಸುಮಾರು ವಿಚಾರ ಪಂಪಿನಾಡ ಎರಡು ಈ ವಿಚಾರಡು ಮಸ್ತ್ ವರ್ಷಡು ಕೆಲಸ ಮಾಡ್ತಿದ್ದಾನೆ ಈ ವಿಚಾರಡು ನಲ್ಲ ಮಸ್ತ್ ಪೇಪರ್ ಇಲ್ಲ ಪಂಪಿನಾಡ ಮಸ್ತ್ ವಿಚಾರಗಳು
ಮಸ್ತ್ ನಮಲ ಪನೆರ ಸಾಧ್ಯ ಉಂಡು. ಆಂಡ ಈತೆಗ್ ಯಾವು ನನ್ನ ಬ್ಯಾತ ಬಿನ್ನೇರ್ನಗ್ಲು ಪಾತ್ರರುಂಡು, ಅಧ್ಯಕ್ಷರ ಪಾತ್ರರುಂಡು. ಇದು ಕೀನಿನ ಇಗ್ಲ ಮಾತೆರೆಗ್ಲ ಈ ಒಂದು ಅವಕಾಶ ಕೊರ್ನ ಚಿತ್ರ ಡಾಕ್ಟರ್ ಎಂ ಕೆ ಮಾಧವೇರಿಗ್ಲ ಮಾತೆರೆಗ್ಲ ಸೊಲ್ಮೆ ಸಂದಾದೇನ ಪಾತ್ರ ಹೊರತೆ ಕುಂತಾವೆ. ನಮಸ್ಕಾರ. ಸೊಲ್ಮೇಲ್ ಸರ್ ಈತು ಪೊರ್ತು ಜನಪದ ವಿದ್ವಾಂಸರಾಯನ ಮುದ್ದು ಮೂಡು ಬೆಳ್ಳೆ ಮೇರು ತುಳುಭಾಷೆ ಎಣ್ಮನೆ ಪರಿಚಯದಾಗ ಸೇರುನೆಟ್ಟು ಏತು ಮಾತ ಬೇಲಿಲ್ ನಡತೊಂದುಂಡು. ಅಂಚನೆ ತುಳುವೆರೆಗೆ ಈ ಬಗೆಟ್ ನಿರೀಕ್ಷೆಲು ಎಂಚ ಹೆಚ್ಚಾ ಒಂದುಂಡು ನೆತ್ತ ಬಗ್ಗೆ ವಿಚಾರಡು ಸವಿವರಾದ ಮಾಹಿತಿ ಕೊರಿಯರು. ಅಂಚನೆ ವರದಿದ ಪ್ರತಿಲೆನ ಆಧಾರ ಸಮೇತ ವಿವರಣೆಲ್ಲ ಕೊರಿಯರು. ತುಳು ಭಾಷೆಲೆದ ಬುಲೆಚ್ಚೆಲಿಗೂ ಇತಿಹಾಸದ ಉಲ್ಲೇಖಲ ಕೊರಿಯರು. ಎಣ್ಮನೆ ಪರಿಚಯದಾಗ ಸೇರಿಂಡದ ಅದು ಪೂರ ಉಪಯೋಗಿಲು ಉಂಡು ನೆತ್ತ ಬಗೆಟ್ಲ ಮಾಹಿತಿ ಕೊರಿಯರು. ತುಳುವೇರಿನ ನಿರೀಕ್ಷೆಗೊಂಜಿ ಎಂಬು ಕೊರ್ಪುನಂಚಿತ್ನ ಪಾತ್ರದ ಮೂಲಕ ಪೊಲಬು ಕೊರ್ನ ಇರೆಗ್ ಆಯೋಜಕ ಸಂಸ್ಥೆನ ಪರವಾದ ಸೊಲ್ಮೆನ ಸಂದ ಒಂದುಲ್ಲೆ. ಅಂಚನೆ ಈ ಬಗೆಟ್ ಪ್ರಶ್ನೆ ಕೇಂದ್ರ ಕಾಲಾವಕಾಶಲ ಉಂಡು ಅಕೇರಿಡ್. ನನ್ನ ದುಂಬುಗು ಮಲ್ಲಬಿನ್ನರಾದ ಅಮನೊಟ್ಟಿಗೆ ಪುನಕರು ಡಾಕ್ಟರ್ ಮುರಳಿ ಮೋಹನ ಚೂಂತಾರು ಮೇರು ಜಿಲ್ಲೆದ ಗೃಹ ರಕ್ಷಕ ದಳದ ಕಮಾಂಡೆಂಟ್ ಆದ ಬೇಲೆವೆನೊಂದುಲ್ಲೇರು. ಮೇರು ಈ ಕಜ್ಜದ ಕುರಿತು ಒಂಜಿ ರಡ್ಡು ಪಾತೆರ ಪನ್ನೋಡು ಪಂಡದು ಭಿನ್ನಯ ಮಲ್ಪೆ. ಮಾಂತೇರಿಗ್ಲ ಎನ್ನ ಮೋಕೆತ ಸೊಲ್ಮೇಲು ಎನ್ನ ತುಳು ತಪ್ಪು ಇತ್ತಂಟ ಕ್ಷಮೆ ಮನ್ಪಲೆ. ಎನ್ನ ಆಡು ಭಾಷೆ ಕನ್ನಡ, ಮಾತೃಭಾಷೆ ಕನ್ನಡ, ಆಡು ಭಾಷೆ ತುಳು. ಇತ್ತೆ ಮುದ್ದು ಮೂಡು ಬೆಳ್ಳೆ ಯಾರು ಬಾರಿ ಎಡ್ಡೆ ವಿಷಯ ಬಾರಿ ಇನ್ಫಾರ್ಮೇಶನ್ ಕೊರಿಯರ್. ಈ ಒಂಜಿ ವಿಷಯ ಇತ್ತೆ 8ನೇ ಪರೀಕ್ಷೆದಾಗ ತುಳು ಭಾಷೆ ಸೇರೋಡು ಬುಕ್ಕ ನಮ್ಮ ಕರ್ನಾಟಕಟು 2ನೇ ಅಧಿಕೃತ ಭಾಷೆ ಆಯ್ತು ತುಳು ಅಣ್ಪೋಡು ಏತು ಬೇಲೆ ಆತನು ಮಾಂತ ವಿವರ ಕೊರಿಯರು. ನಮ್ಮ ರಾಜಕೀಯ ಇಚ್ಛಾಶಕ್ತಿನು ಮಾಂತೆರ್ಲ ಒಟ್ಟು ಸೇರಿತು. ಈ ಒಂಜಿ ಕೆಲಸವು ನಮ್ಮ ಒಟ್ಟು ಸೇರಿತು ತುಳು ಭಾಷೆಗೆ. ಇತ್ತೆ ಬಂಗಾಳಟ್ಟು ನಾಲು ಭಾಷೆಗೆ ಅಧಿಕೃತವಾದ ಭಾಷೆ ಮಂತೇರಂದು ಪಂಡೇರು. ನಮ್ಮ ಪೊರ್ಲುತ ತುಳು ಭಾಷೆ ಬಾರಿ ಒಂಜಿ ಮಿನಿಮಮ್ 15 ಲಕ್ಷ ಜನ ಆವಡೊಂದು ಸಂವಿಧಾನ ಉಂಡು. ಇತ್ತೆ ಪಣ್ಣಗೆ ಇಂಕ ಬಾರಿ ಆಶ್ಚರ್ಯ ಉಂಡು. 1 ಕೋಟಿ ಆಲ್ಮೋಸ್ಟ್ ದೇಶ ವಿದೇಶ 1 ಕೋಟಿ ಜನ ಈ ತುಳು ಭಾಷೆನ ಯೂಸ್ ಮನ್ಪೇರು ಪಂತ್ ಕೇಂತ ಇಂಕ ಬಾರಿ ಖುಷಿ ಆಂಡು. ಒರಿ ತುಳುವೆ ಆತ್ ನಮ್ಮ ಸಂಸ್ಕೃತಿ ಏನ ಬಗ್ಗೆ ಇಂಕ ಹೆಮ್ಮೆ ಅವಂತುಂಡು. ವಿಚಾರಕ್ಕೆ ಎಂತ ಬಹಳಷ್ಟು ಸಂತೋಷ ಆಂಡು. ನಾವು ಮಾಂತ ಒಟ್ಟು ಸೇರಿತು ಈ ಒಂಜಿ ತುಳು ಭಾಷೆ ಅಧಿಕೃತವಾಯ್ತು. ಮಾಂತ ಬೇಲೆ ವಿವೇಕರಾಯ ಇಪ್ಪಾಡು, ವೀರಪ್ಪ ಮೊಯ್ಲಿ ಇಪ್ಪಾಡು ಮಾಂತ ಜನಕಲು ಮೋಹನಾಳ್ವರ ನೇತೃತ್ವಟು ಕಾವಂದೇರನ ಆಶೀರ್ವಾದಟು ಮಾಂತ ಮಂತೇರು ನಮ್ಮ ದುಂಬುಗಳ ನಮ್ಮ ಮಾಂತ ಒಟ್ಟು ಸೇರಿತು. ಈ ಒಂಜಿ ಇತ್ತೆ ನಮ್ಮ ಮ್ಯಾರಥಾನ್ ಆಲ್ಮೋಸ್ಟ್ ಎಂಡಿಂಗ್ ಪಾಯಿಂಟ್ ಮುಟ್ಟ ಬತ್ತ ತಾತಂಡು ನಾಣ ಒಂತೆ ಸಾದಿ ಪಾರಿಪ್ಪು ನಾತೆ ಮಾಂತೆರ್ಲ ಒಟ್ಟು ಸೇರಿತು. ಈ ಒಂಜಿ ಬೇಲೆನು ಮುಗಿಪಾವಡು ನಮ್ಮ ಶಕ್ತಿನ ನಮ್ಮ ಪ್ರದರ್ಶನ ಮಂತಿತು ಮಾಂತ ಒಟ್ಟು ಸೇರಿತು. ತುಳು ಅಧಿಕೃತ ಭಾಷೆ 2ನೇ ಅಧಿಕೃತ ಭಾಷೆ ಆತ ನಮ್ಮ ರಾಜ್ಯಟ ಆವಡು. 8ನೇ ಪರಿಚಯದಾಗ ತುಳು ಆಯ್ನಾತ್ ಬೇಕ ಸೇರಡು. ನಮ್ಮ ಮಾಂತ ತುಳುವೇರು ಹೆಮ್ಮೆಟ್ ನಮ್ಮ ಭಾಷೆನ ದುಂಬುದೆ ತಂಪೋಕ ಪಂತ್ ಎನ್ನ ಒಂಜಿ ರೆಡ್ ಪಾತೆರನ್ನು ಮುಗಿಪಾವೆ. ಮಾಂತೆರೆಗಳ ಸೊಲ್ಮೇಲು. ಜೈ ಹಿಂದ್. ಸೊಲ್ಮೇಲು ಸರ್ ಈ ಲೇಸ್ದ ಬಗೆಟ್ರ ಡೆಡ್ಡೆ ಪಾತೆರ ಪಂಡರ್ ಇರೆಗ್ ಸೊಲ್ಮೇಲಿನ ಸಂದ ಒಂದುಲ್ಲೆ. ದುಂಬುಗು ನಮನೊಟ್ಟುಗ ಮಾನದಿಗದ ಬಿನ್ನೇರಾದ ಡಾಕ್ಟರ್ ನಯನಾ ಪಕ್ಕಳ ಮೀರುಲ್ಲೇರು. ಮೇರು MSRS ಕಾಲೇಜ್ ಶಿರುವ ನೆತ್ತ ಪ್ರಾಂಶುಪಾಲ್ಯರು. ಈ ಕಜ್ಜದ ಬಗೆಟ್ ಈ ಲೇಸ್ದ ಬಗೆಟ್ ಒಂಜಿ ರೆಡ್ ಪಾತೆರ ಪನ್ನೋಡು ಪಂಡದು ಭಿನ್ನಯ ಮಲ್ಪೆ. ಮಾತೆರೆಗಿಲ ಉಡಲ್ದಿನ ಸೊಲ್ಮೇಲಿನ ಸಂದಾಯತ ಮಂತ್ರಿತ್ತು ಇಂಕ ಬಾರಿ ಒಂಜಿ ಖುಷಿಯ ಒಂದೊಂದು ತಾಯಿ ಪಂಡ ಮಂಗಳೂರು ವಿಶ್ವವಿದ್ಯಾಲಯ ಧರ್ಮಸ್ಥಳ ಮಂಜುನಾಥ ಶ್ರೀ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳುಪೀಠ ಅಂಚನೆ ಸ್ನಾತಕೋತ್ತರ ಕೇನುಂಡತಿ ಅನ್ಪಾತಿರ್ನ ಕೇನುಂಡೆ ಓಕೆ. ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮುಕ್ಕಲ್ನ ಮಾತೆರ್ನಲ್ಲ ಸೇರ್ಪಡೆ ಒಂಜಿ ಬಾರಿ ಎಡ್ಡೆ ಒಂಜಿ ಪೊಲಬುನ ಮಂತೊಂದುಲ್ಲಾರು ಪಂಡ ಗೇನ ಪೊಲಬುನ ಪಂಪಿನ ಪರವುದ ಬಗ್ಗೆ ನೂತ ಇವನಿ ఒక ನೆಟ್ ಬಾರಿ ಎಡ್ಡೆ ವಿಷಯ ಪಂಡ 2ನೇ ಅಧಿಕೃತ ಭಾಷೆಯಾದ ತುಳು. ಅಧಿಕೃತ ಭಾಷೆಯಾದ ತುಳು ನೆತ್ತ ಗುರ್ಕರ್ನಲ್ ವಯಸ್ಸನ್ನಾರೆ ಪ್ರೊಫೆಸರ್ ಜಯರಾಜ ಮೀನ್ ಕುಲಪತಿಲು ಅಂಚನೆ ಬಾರಿ ಎಡ್ಡೆ ಗೇನದ ಪೊಲಪು ಕೊರ್ನಾರು ಬಾರಿ ಎಡ್ಡೆ ತೆರಿದಿನಾರು ಜಾನಪದ ವಿದ್ವಾಂಸರು ಇಡೀ ವಿಷಯನು ನಂಗೆ ತೆರಿಪಾದ ಕುರಿಯರು ಶ್ರೀ ಮುದ್ದು ಮೂಡುಬೆಳ್ಳೆ ಅಂಚನೆ ಗೃಹ ರಕ್ಷಕ ದಳದ ಕಮಾಂಡೆಂಟ್ ಆಯ್ನ
ಡಾಕ್ಟರ್ ಮುರಳಿ ಮೋಹನ್ ಚೋಂತಾರ ಆರ್ಲ ಕೂಡ ತುಳುತ ಬಗ್ಗೆ ಬಾರಿ ಮೋಕೆ ಪಡೆಯೊಂದುಲ್ಲೇರಿ. ಅಂಚನೆ ನನಂಜು ಉದಯವಾಣಿದ ವರದಿಗಾರರುಲ್ಲೇರಿ ಆರ್ಲ ನೆತ್ತ ಬಗ್ಗೆ ಬಾರಿ ಎಡ್ಡೆ ಪಾತೆರರುಲ್ಲೇರಿ. ಎಂಕ್ ಈ ಅವಕಾಶ ಮಂತ್ ಕೊರ್ನಾರು ಈ ಲೇಸದ ಪ್ರಮುಖವಾಯಿನಂಚಿನ ಪಂಡ ಧರ್ಮಸ್ಥಳ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ನೆತ್ತ ಸಂಯೋಜಕರಾಯಿನಾರು. ಆರು ಎಂಕೆಲ್ಲ ಕಾಲೇಜಿಗೆ ಮುರನಿ ಬತ್ತಿತ್ತೇರಿ. ಎಂಕೆಲ್ಲ ಕಾಲೇಜ್ ಒಂಜಿ ತುಳು ಮಿನದನ ಪಂಪಿನ ಒಂಜಿ ಲೇಸಾಂಡ್ ಬಾರಿ ಗೌಜಿ ಗಮ್ಮತ್ ದಾಂಡ್ ಇಡೀ ನಮ್ಮ ಉಡುಪಿ ಜಿಲ್ಲೆದ ಒರ್ಂಬ ಕಾಲೇಜುಲು ಡಿಗ್ರಿ ಕಾಲೇಜುಲು ನೆಟ್ ಪಾಲ್ಪಡೆಂಡ್ ಅವ್ ಒಂಜಿ ಬಾರಿ ಮಲ್ಲ ಲೇಸಾಂಡ್ ತುಳುನು ಏಪಲ ಒರಿಪೋಡುಂದು ಪಂಪಿನಂಚಿನ ಒಂಜಿ ಗೇನ ಎಂಕೆಲ್ಲ ಪೂರ ಜೋಕುಲೆಗ್ ಬತ್ತಂಡ್ ಅಂಚನೆ ಮಾತ ಯುವ ಜನತೆಗೆ ಬತ್ತಂಡ್ ಅಂಚಾದ್ ಯಾನಿ ಈ ಒಂಜಿ ಎಗ್ಗೆಡ್ ಪಾಲ್ ಪಡೆಯರ್ಲ ನುಲ ಒಂಜಿ ಕಾರಣ ಆದುಪ್ಪು. ಅಂಚನೆ ನೆಕ್ ಬಾರಿ ಆದ್ ಬೆಂತಿನ ಸಂಯೋಜಕರಾಯಿನಂಚಿನ ಶ್ರೀಮತಿ ವೇದಸ್ಮಿತರ ಅಂಚನೆ ಪ್ರಸಾದ್ ಅಂಚನ್ ಡಾಕ್ಟರ್ ಲಕ್ಷ್ಮೀದೇವಿ ಮಾತಿರಗಿಲ ಎನ್ನ ಉಡಲದಿಂಜಿನ ಸೊಲ್ಮೆಲೇನು ಸಂದಾಯತ ಮಲ್ತೊಂದು ಈತನೇಟ ನಂಗೆ ಜಾನಪದ ವಿದ್ವಾಂಸರಾಯಿನಂಚಿನ ಶ್ರೀ ಮುದ್ದು ಮೂಡುಬೆಳ್ಳೆ ಮೇರು ಬಾರಿ ಪೊರ್ಲುಡು ನಂಗೆ ದಾಯಿ ಅಧಿಕೃತ ಭಾಷೆಯಾದ ತುಳು ಬೋಡುಂದು ಪಂಪಿಲೇನು ಆರು ಬಾರಿ ಪೊರ್ಲುಡು ತೆರಿಪಾಯಿರಿ. ದಾಯಿ ಪಂಡ ನಮ್ಮ ಸಂವಿಧಾನಡು ಅವು ಅಧಿಕೃತ ಭಾಷೆ ಅವಡುಂದಾಂಡ ನಮ್ಮ ಸಂವಿಧಾನದ ಎನ್ಮನೆ ಪರಿಚ್ಛೇದಡು ಅವು ಶುರುವಾದ ಸೇರುಡು 5 ಬೊಕ್ಕ ನಮ್ಮ ರಾಜ್ಯಡು ಐನ ರಡ್ಡನೇ ಅಧಿಕೃತ ಭಾಷೆಯಾದ ಸೇರ್ಸವುಡು. ನಮ್ಮ ಕರಾವಳಿ ಬೊಕ್ಕ ನಮ್ಮ ಪೂರ ಮಲೆನಾಡದ ಜನಕುಲ್ನ ಬೇಡಿಕೆ ದಾದ ಪಂಡ ನಮ್ಮ ತುಳು ಭಾಷೆ ರಡ್ಡನೇ ಅಧಿಕೃತ ಭಾಷೆ ಆಂಡ ಮಾತ್ರ ನಮ್ಮ ತುಳು ಅಪ್ಪೆ ಮೆರೆಯರೆ ಸಾಧ್ಯ ಉಂಡು. ತುಳು ಅಪ್ಪೆ ಜೋಕುಲು 4 ಮೆರೆದು ನಮ್ಮ ಮಾತ ರೀತಿದಿರ ನಮ್ಮ ಅಭಿವೃದ್ಧಿ ಆಪುಂಡು ಪನ್ಪುನ ದಾಯ ಪಂಡ ನಮ್ಮ ದ್ರಾವಿಡ ಭಾಷೆಡ್ ಪಂಚ ದ್ರಾವಿಡ ಭಾಷೆ ಬಾರಿ ಪ್ರಮುಖವಾಯಿನ ಭಾಷೆಗೆ ಅವು ಪಂಡ ಐಟ್ ಫಸ್ಟ್ ನಮ್ಮ ತುಳುವೇ ಆದಿತ್ತಂಡ್ ದಾಯ ಪಂಡ ಅದಗದ ಕಾಲೋಡು ನಮ್ಮ ಅನ್ನದೊರೆ ಆ ತಮಿಳ್ನಾಡು ದಾದ ಪಂಡಿತೇರು ಪಂಡ ಎಂಕಲ್ನ ಅಜ್ಜೇರ್ನ ಪಿಜ್ಜೇರ್ನ ಭಾಷೆ ತುಳು ಒಂದು ಪಂಡಿತೇರು ಐಟೆ ಗೊತ್ತಾಪುಂತುಲೆ ತುಳು ಫಸ್ಟ್ ಇತ್ತಳೆ ಅಂದ್ ಆಂಡ ನಮ್ಮ ತುಳು ಭಾಷೆಗೆ ಅಧಿಕೃತ ಭಾಷೆ ತಿಕ್ಕಜಿ ತೆಲುಗು ಮಲಯಾಳಂ ಕನ್ನಡ ಈ ಪೂರ ಭಾಷೆಗಳ ಆಡಲ ನಮ್ಮ ತುಳು ಈ ಭಾಷೆಗೆ ತಿಕ್ಕಜಿ ಅಂಚನೆ ನಮ್ಮ ಈ ತುಳು ಭಾಷೆನು ದೇವೇರು ಪಾತೆರ್ನ ಭಾಷೆ ಎಂದು ಪಂಪೇರು ದಾಯ ಪಂಡ ಈ ತುಳು ಪಂಪಿನ ಪದ ತುರುವ ಪಂಪಿನ ಪದರ್ದು ಬೈದ ಮಾತೆರೆಗಳ ಗೊತ್ತುಂಡು. ಈ ತುರುವ ಪಂಡ ಗೋಪಾಲಕೇರಿ ಅತ್ತಂಡ ಪೆತ್ತನು ಸಾಂಕುನಕಲಿಂದ ಪಂಡಡ ಆ ದೇವ ಕಾರ್ಯ ಮಂತುನಕಲಿ ಕೆಲವೆರ್ನ ಪ್ರಕಾರ ಅದು ಅವು ನೀರಿದ ಪಂಡ ನಮ್ಮ ದ್ರಾವಿಡ ವಂಶಡು ಬಾರಿ ಪ್ರಮುಖವಾದ ನಮ್ಮ ಆರಾಧನೆ ಮಂಪುನಿ ಪಂಡ ನೀರಿನಿಗೆ ಅಂಚ ಅದು ನೀರಿರ್ದಿಲ್ಲ ಇಂಚ ಬೈದನೆಂದು ಪಂಪಿನಂಚಿನ ಒಂಜಿ ಪದ ಉಂಟು. ಅಂಚದೆ ಈತ್ ಎಡ್ಡೆ ಆಯಿನಂಚಿನ ಒಂಜಿ ಈ ಪಲಬು ಈತನೇಟ ದಾಯಿ ರಡ್ನೆ ಅಧಿಕೃತವಾದ ಭಾಷೆ ಆದಿಜ್ಜಿಂದ ಪಂಪುನನೆ ನಮ್ಮ ಬಾರಿ ಮಲ್ಲ ಒಂಜಿ ಪ್ರಮುಖವಾಯಿನ ನಮ್ಮ ಹೋರಾಟ ಅತ್ತಂದೆ ನಮ್ಮ ಪಂಪ 18ನೇ ಶತಮಾನದೊಂದು ಪ್ರಮುಖವಾದ ಬತ್ತಿನ ಭಾಷೆ ಎಂದು ಆಂಡ ಕೆಲವು ಸಲ ನಮ್ಮ ಆಡಳಿತದ ಭಾಷೆಯನ್ನು ತೂನಾಗ 2ನೇ ಶತಮಾನದ ಅಲುಪೇರಿನ ಕಾಲೋಡು ನಮ್ಮ ತೂನಾಗ ಅಲುಪೇರಿನ ಮುಖ್ಯ ಭಾಷೆ ಈ ಭಾಷೆ ಆದಿತ್ತಂಡು ತುಳು ಭಾಷೆ ಆದಿತ್ತಂಡು ಪಂಪೇರಿ ಅಂಚನೆ ಮುಲ್ಪ ನಮ್ಮ ಮಾತೆರ್ನೆಲ್ಲ ಪ್ರಮುಖವಾಯಿನ ಅಂಚನೆ ಕೆಳದಿ ವಂಶಸ್ಥೇರ್ನ ಭಾಷೆಯನ್ನು ತೂನಗಲ ಅಲ್ಪಲ ನಮ್ಮ ತುಳುನಾಡದ ಬಗ್ಗೆ ಭಾರಿ ಆದ ಪಲಬು ಉಂಡು. ಅಂಚನೆ ಭಾಷೆಲ್ ಮಿಷನ್ ಅರ್ನ 2ನೇ ಪಾಠ 2ನೇ ತರಗತಿದ ಪಾಠಗಾರು ಆ ಕಾಲೋಡೆ ತುಳುಟು ಒಂಜಿ ಪಠ್ಯನು ಸೇರ್ಸದಿತ್ತೇರೆ ಕೆಟ್ಟೆಲ್ನ ನಮ್ಮ ಡಿಕ್ಷನರಿನು ತೂನಗ ಅಲುಪೆರ್ನ ಆಳ್ವಿಕೆಡು ತೂನಗ ಮಾತೆರ್ನೆಟ್ಲ ತುಳುಗು ಈತ್ ಪ್ರಾಮುಖ್ಯತೆ ಇತ್ತಂಡು ಅಂಚಿನ ಈ ತುಳುತ ಪ್ರಾಮುಖ್ಯತೆ ದಾಯ ಈತ್ ಪಿರಬೂರುಂಡು ಪಂಪಿನನೆ ಬಾರಿ ಮಲ್ಲ ಒಂಜಿ ನಂಕ್ ಪ್ರಮುಖವಾದ ಒಂಜಿ ಪ್ರಶ್ನೆ ಅದು ಉಂಡು. ಇತ್ತೆ ಮಸ್ತ್ ಹೋರಾಟ ನಡತುದಂಡು ನೆಟ್ ಈ ಲಿಪಿ ಬಾರಿ ಮುಖ್ಯ ದಾಯಪಂಡ ನಮ್ಮದ 4 ತಿಕ್ಕಡು ಬಾರಿ ಪುರ್ಲದ ಪಾತೆರ್ನಕಲಿ ಸಾಮಾನ್ಯವಾದ ನಮ್ಮ ಇತ್ತೆ ತುಳು ಪಾತೆರ್ನಕಲು ಕಾಸರಗೋಡ್ದ ಚಂದ್ರಗಿರಿದ ಪಾರ್ಕೂರ್ ಮುಟ್ಟ ನಮ್ಮ ಊರುಡೆ ನೆಲೆಯಾದ ಉಳ್ಳೇರಿ 4 ಬಗೆತ ತುಳು ಪಾತೆರ್ವೇರಿ ಕುಡ್ಲದ ತುಳುವೆ ಬೇತೆ ಕಾಸರಗೋಡ್ದ ತುಳುವೆ ಬೇತೆ ಪುತ್ತೂರದ ತುಳುವೆ ಬೇತೆ ಉಡುಪಿದೆ ವಾ ಪೊರ್ಲು ತುಲೆ ಈ ತುಳು ಮುರನಿ ಯುಟಿ ಕಾದರ್ಗ್ ನಮ್ಮ ಊರುದ ಶಾಸಕೇರ್ ನಕಲೆ ತುಳು ಲಿಪಿನ ಪಿರ ಪ್ರಮುಖವಾದ ಈ ಲಿಪಿ ದುಂಬೆ ಇತ್ತನಿಂದ ಪಂಪಿನ ಬಗ್ಗೆ ವಾದ ಮಂತೊಂದು ನೇನು 2ನೇ ಅಧಿಕೃತ ಭಾಷೆಯಾದ ಮನ್ಪೊಡುಂದು ಪಂಡದು ವಾದ ಮಂತುನಾಗ 6 ದಾದ ಪಂಡೇರು ಪಂಡೆ ಯಾಲ್ನ ನಿಕಲೊಟ್ಟಿಗೆ ಉಲ್ಲೆ ಯಾಲ್ನ ಈ ಒಂಜಿ ನಿಕ್ಕ ಯಾನ್ ಹೋರಾಟನು ಮನ್ಪುವೆ
ಎನ್ನಲ ನಿಕ್ಕ ಒಂಜಿ ಸಾಕಾರನು ಕೊರ್ಪೆ ಪಂಪಿನ ಭರವಸೆನು ಕೊರ್ತೇರು. ಅಂಚನೆ 2009 ವಿಶ್ವ ತುಳು ಸಮ್ಮೇಳನ ಆನಗ ಯಡಿಯೂರಪ್ಪರ್ಲ ಇತ್ತೆ ಪಂಡೇರು ಮುದ್ದು ಬೇಡ ಬೆಳ್ಳೆ ಆರ್ ಪಂಡೇರು ಯಡಿಯೂರಪ್ಪರ್ಲ ನೆಕ್ಕ ಇಂಚನೆ ಒಂಜಿ ಭರವಸೆನು ಕೊರ್ತೇರು. ಆಂಡ ಇನಿ ಮುಟ್ಟ ಒಂದು ಆತಜಿ ಅಂಚನೆ 2017 ಧರ್ಮಸ್ಥಳಗು ನಮ್ಮ ಪ್ರಧಾನಿ ಮೋದಿ ಬನ್ನಗ ಅರೆಗಿಲ ಒಂಜಿ ನೆತ್ತ ಮನವಿನ ಕೊರಿಯರು. ಈ ಮಾತ ನೇನು ತೂನಗ ಆಪುಂಡು ನಮ್ಮ ನನ್ನ ಅಧಿಕೃತ ಭಾಷೆಯಾದ ತುಳುನು ಮಾತ್ರ ಕೇನು ನತ್ತು ನಮ್ಮ ಭಾಷಾವಾರು ಪ್ರಾಂತ್ಯ ತುಳುನಾಡು ರಾಜ್ಯನೇ ಸ್ಥಾಪನೆ ಮನ್ಪೊಡುಂದು ಕೇನೋಡ ಆಪುಂಡ ಅಂದು ದಾಯೆ ಪಂಡ ತುಲೆ ಆಂಧ್ರಡ್ ತೆಲುಗುದ ಒಟ್ಟಿಗೆ ಉರ್ದುನು 2ನೇ ಸ್ಥಾನ ಆದ ಅಧಿಕೃತ ಭಾಷೆ ಅದು ಕೊಡ್ತೇವೆ. ನಮ್ಮಲ್ಪ ದಾಯಿ ಈ ತುಳುನು ಕೊರಿಯರ ಅಪ್ಪುಜಿ ಈತು ಪೂರ ಹೋರಾಟನು ಮಲ್ತೊಂದುಲ್ಲೇರು. ಈತು ಪೂರ ನಮ್ಮ ತುಳುತ ಪೀಠ ಅಧ್ಯಯನ ಪೀಠ ಆದುಪ್ಪು ಅದನ್ನ ತುಳುಕಾದ ಹೋರಾಟ ಮಲ್ಪನಕಲಾದುಪ್ಪು. ಅಂಚನೆ ಶಾಸನ ಲಿಪಿನ ಇನಿ ಮಾತ ರೀತಿಲ್ಲ ಐನು ತೂಪಿನಕಲಾದುಪ್ಪು ಅಥವಾ ಐನು ಆಯ್ನಾತ್ ಐನು ತುಳು ಶಾಸನನು ನಾಡು ಪತ್ತನಕಲಾದುಪ್ಪು ಅಕಲು ಪೂರ ಪನೊಂದುಲ್ಲೇರು. ಈತ್ ಪರತ್ ಲಿಪಿ ಆಯ್ನ ಒಂಜಿ ತುಳು ಲಿಪಿಗ್ ದಾಯಿ ನನಲ ನಿಗಲ ಲಿಪಿ ಸರಿ ಇಜ್ಜಿ ಅದನ್ನ ತುಳು ಭಾಷೆ ಎಂಕ್ಲೆಗ್ ಅವು ಇತ್ತೀಚೆಗೆ ಬತ್ತನಂಚಿನ ಭಾಷೆ ಎಂದು ಪಂಪಿನಂಚಿನ ನೆಟ್ಟು ಕೊರ್ದು ಐನ ದಾಯಿಗೆ ನನಲ ಅಂದು ಮಂತ್ವೇರೆಂದು ಗೊತ್ತಾಪುಜಿ. ತುಳು ವೆಸ್ಟ್ ಬೆಂಗಾಲ್ ಪದ್ರಾಡು ಭಾಷೆನು ಒತ್ತೊಂದೇರು, ಮಿಜೋರಾಂ 14 ಭಾಷೆನು ಒತ್ತೊಂದೇರು. ನಮ್ಮ ತುಳುಟು ಇನಿ ಪೊರ್ಲುದ ಒಂಜಿ ಸಂಸ್ಕೃತಿ ಉಂಡೊಂದು ಪಂಡ ನಮ್ಮ ದೈವ ದೇವೇರ್ನ ಆ ಜನಪದ ಆಯ್ನಂಚಿನ ಪಾರ್ದನ ಆದುಪ್ಪಡು ಅದನ್ನ ಒವ್ವೇ ಒಂಜಿ ಪ್ರಮುಖವಾದಂಚಿನ ನುಡಿ ಆದುಪ್ಪಡ ಅವು ಪೂರ ತುಳುಟುಂಡು. ಇನಿ ಲಗ್ನ ಪತ್ರಿಕೆಲ ಮದಿಮೆದ ಕಾಕಜಿಲ ತುಳುಟು ಬರನುಂಡು. ಸಿನಿಮಾಡು ನಮ್ಮ 2ನೇ ಮಲ್ಲ ಇಂಡಸ್ಟ್ರಿಯೂ ಇಲ್ಲ ತುಳು ಭಾಷೆದ ಸಿನಿಮಾ ಆತ್ ರೀತಿಡ್ ಇನಿ ದುಂಬತ್ತ ಪೋವನುಂಡು. ಆಂಡಲ ಈ ತುಳು ಅಧ್ಯಯನದ ಪೀಠದ ಕಲೆ ಈತು ಪೂರ ಐನು ಐಕೋಸ್ಕರ ಹೋರಾಟ ಮನ್ಪುನಗ ಇಂದು 2ನೇ ಅಧಿಕೃತ ಭಾಷೆಯಾದ ಬತ್ತನ ನಮ್ಮ ತುಳುನಾಡಿಗೆ ಒಂಜಿ ಪೆರ್ಮೆಂದು ಪಂಪಿನ ಎನ್ನ ಬಾರಿ ಮಲ್ಲ ಒಂಜಿ ಎನ್ನಲ ಒಂಜಿ ಹೋರಾಟ ನಿಟ್ಟು ಅಂಚಾದ್ ಈ ಒಂಜಿ ತುಳು ನಾಡಿಡು ನಮ್ಮ ಈ ತುಳು ಭಾಷೆ ಅಧಿಕೃತ ಭಾಷೆಯಾದ ಬರಡು ದಾಯಿ ಪಂಡ ಮಾತೆರ್ಲ ಪಾತೆರ್ನ ಕೊಲ್ಲೇರು ಆರ್ ಬಾರಿ ರೀತಿದ ನೆತ್ತ ಸಂವಿಧಾನದ ಪರಿಚ್ಛೇದದ ಬಗ್ಗೆ ಪೂರ ಪಂಡೇರು. ಆಂಡಲ ನಮ್ಮ ಮಾತ ತುಲೆ ಒಂಜಿ ಚೆನ್ನಮನೆ ಆದುಪ್ಪಡು ಮುರಲೆ ಐನ ಕಂಬುಲ ಆದುಪ್ಪಡು ಇಂದು ಪೂರ ನಮ್ಮ ತುಳು ಸಂಸ್ಕೃತಿನ ತೆರಿಕೊಂಡು ನಮ್ಮ ನಾಗಮಂಡಲ ಆದುಪ್ಪಡು ಅತನ ನಮ್ಮ ದೈವ ದಂದು ಆದುಪ್ಪಡು ಅತಂಡ ಆ 4ನೇ ಶತಮಾನಡೆ ಪಂಪೆರಿಗೆ ಜಾರಂದಯ್ಯ ದೈವ ಆ ಮೀನು ಪತ್ತೆರೆ ಪೋನಗ ಜಾರಂದಯ್ಯ ದೈವ ಎನ್ನ ಇಲ್ಲಿ ಕಾಪಾಡೆಂದು ಪಂಡೆದು ಆ ಮೀನು ಪತ್ತನಕಲೆ ಜಾರಂದಯ್ಯ ದೈವದ ಆ ಒಂಜಿ ತುಳುತ ಪಾರ್ದನನು ಬಾರಿ ಪೊರ್ಲುಡ ಐನ ಪನೊಂದು ಉಪ್ಪುವೇರು. ಈತು ಪೂರ ತುಳುತಂದು ಉಪ್ಪುನಗ ಅಂಚನೆ ಸೂರಲ್ ಅರಮನೆ ಇಟ್ಟು ನಮ್ಮ ತೂನಗ ಐಕ ತೆಕ್ಕಿನ ಅಂಚಿನ ಶಾಸನಲು ಆದುಪ್ಪಡು. ಇತ್ತೆ ಎಂಕಲ್ಲ ಕಾಲೇಜ್ ಒಂಜಿ ಆರ್ಕಿಯಾಲಜಿಕಲ್ ಡಿಪಾರ್ಟ್ಮೆಂಟ್ ನುಂಡು ಅಕಲ್ ಬಾರಿ ಬಾರಿ ಪೊರ್ಲುಡೆ ಈ ಶಾಸನಲೇನ ನಾಡು ಪತ್ತದು ಐತ ಲಿಪಿನ ಪೂರ ನಾಡು ಪತ್ತದು ಐನ್ ಬಾರಿ ಐನ್ ಒರಿಪಯರೆ ತೂವೊಂದುಲ್ಲೇರು. ಅಂಚನೆ ನಮ್ಮ ಧರ್ಮಸ್ಥಳದ ಆ ಕಾವಂತೆರ್ಲ ನಿಕ್ ಬಾರಿಯಾದ ಪೊನೆ ಒಂದುಲ್ಲೇರು. ಅಂಚನೆ ನಿಕುಲು ಮಾತೆರ್ಲ ಈ ತುಳುಕು ಬಾರಿಯಾದ ಪೊರ್ಮೊಂದುಲ್ಲಾರು. ಅಂಚದ ಎನ್ನಲ ಒಂಜಿ ಹಾರೈಕೆ ದಾನೆಂದು ಪಂಡ ಈ ಒಂಜಿ 2ನೇ ಅಧಿಕೃತ ಭಾಷೆಯಾದ ತುಳು ಆಯ್ನಾತ್ ಬೇಗ ನಂಗೆ ಸಿಕ್ಕಡು. ದಾಯಿ ಪಂಡ ನಂಗೆ ಒಂಜಿ ಬಾರಿ ಮಲ್ಲ ಅನುದಾನಲ ಬರ್ಪುಂಡು ಆರ್ ಲಿಸ್ಟೇ ಕೊರಿಯರ್ ದಾದ ಪೂರ ಬರ್ಪುಂಡು ಪಂಡದು UGC ಆದುಪ್ಪಡು KS ಎಕ್ಸಾಮ್ ಆದುಪ್ಪಡು IAS ಎಕ್ಸಾಮ್ ಆದುಪ್ಪಡು ಪೂರೆಟ್ಲ ಐನ್ ನಂಗೆ ನಮ್ಮ ಒಂಜಿ ಅಧಿಕೃತ ಭಾಷೆಗೆ ಬರ್ಪುಂಡು. ಅಂಚನೆ ನಮ್ಮ ಸಂಸ್ಕೃತಿನು ಊರೊರ್ಮೆ ಪಸರೇರ್ಲ ಆಪುಂಡು. ಅಂಚದ ತುಳುವಪ್ಪೆನ ನಮ್ಮ ಚಾಕಿರಿ ಮನ್ಪಿನಿಂದಾಂಡ ಆ 2ನೇ ಭಾಷೆ ಅಧಿಕೃತ ಭಾಷೆ ಅದು ತುಳು ಬರಡೆಂದು ಪಂಪಿನೇನೆ ಯಾನ ನಟ್ಟೊಂದು ಎಂಕ ಅವಕಾಶ ಕೊರ್ನ ಮಾಧವ ಸರ್ ಇರಿಗೆ ಯಾನು ಒಡಲೈತದ ಸೊಲ್ಮೇನು ಸಂದಾಯಿತ ಮಂತೊಂದುಲ್ಲೆ ಅಂಚನೆ ಎನ್ನ ಈ 2 ಪಾತೆರನು ಕೆನ್ನ ಮಾತೆರೆಗಿಲ ಸೊಲ್ಮೇಲೇನು ಸಂದಾಯಿತ ಮಂತೊಂದು ಎನ್ನ 2 ಪಾತೆರೆನು ಉಂಟಾವೆ ಸೊಲ್ಮೇಲು ಮೇಡಮ್ ಅಂಚನೆ ಕಿನ್ನೆ ಮಾಹಿತಿಗಾದ ಕರಿನ ಸರ್ತಿ ನಡತನ ತುಳು ಮಿನದನ ಶಿರ್ವ ಕಾಲೇಜ್ ನಡತನ ತುಳು ಮಿನದನಟ್ ತುಳು ವಿಭಾಗದ ವಿದ್ಯಾರ್ಥಿಗಳು ಇನಾಮಲಗೆಂದಿರು ಒಂದು ಪೆರ್ಮೆದ ಸಂಗತಿ. ಅಂಚನೆ ಮೇಡಮ್ ತುಳು ಭಾಷೆದ ಅಥವಾ ಸಾಂಸ್ಕೃತಿಕ ಐಸುರದ ಮಿತ್ ಈ ಬಗೆಟ ಅಭಿಮಾನದ ಪೆರ್ಮೆದ ಪಾತಿರ ಪಂಡಿನ ಇರೆಗ್ ಸೊಲ್ಮೆಲಿನ ಸಂದಾಯಿತ ಮಂತೊಂದುಲ್ಲೆ ನನ್ನ ದುಂಬುಗು ಲೇಸ್ದ ನನೂರಿ ಮಾನಾಧಿಕದ ಪುಣ್ಯರಾದ ನಮ್ಮನೊಟ್ಟುಗೊಲ್ಲೇರು ವೇಣು ವಿನೋದ್
ಮೇರು ಉದಯವಾಣಿ ಪತ್ರಿಕೆ ಕುಡ್ಲ ವಿಭಾಗದ ಮುಖ್ಯ ವರದಿಗಾರರು ಈ ಲೇಸ್ದ ಬಗೆಟ್ ಒಂಜಿ ರೆಡ್ ಪಾತಿರಪ್ಪ ನೋಡು ಪಂಡದು ಭಿನ್ನಯ. ಮಾತರೆಗಳ ನಮಸ್ಕಾರ. ಈ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಯಶಸ್ವಿಯಾದ ಈ ಇಂದು 105ನೇ ಕಾರ್ಯಕ್ರಮ ಇನಿ ನಿಕ್ಲ ವೆಬಿನಾರ್ ಮೂಲಕ ಈ ಗೇನದ ಫಲಬು ಮಲ್ತೊಂದಲ ನಿಕ್ಲಿಗೆ ಮಾತ್ರೆಗಳ ಇಂದೆತ್ತ ಸಂಚಾಲಕರ ಅವಡ್ ಮಾಂತ ಇಂದೆತ್ತ ತಂಡಗ ಎನ್ನ ಅಭಿನಂದನೆ ಬೊಕ್ಕ ಈ ಕಾರ್ಯಕ್ರಮ ಗುರುಕಾರ್ಮೆ ವಹಿಸುವಂತ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯದ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ವೈಸ್ ಚಾನ್ಸಲರ್ ಇಪ್ಪು ಅದೇ ರೀತಿ ಜಾನಪದ ವಿದ್ವಾಂಸರ ಐನಂಚಿನ ಮುದ್ದು ಮೂಡುಬೆಳ್ಳೆ ಬೊಕ್ಕ ಅತಿಥಿಯಾದ ಬತ್ತಿನಂಚಿನ ಮುರಳಿ ಮೋಹನ್ ಚೂಂತಾರ್ ಬೊಕ್ಕ MSRS ಕಾಲೇಜ್ದ ಪ್ರಾಂಶುಪಾಲರ ಐನಂಚಿನ ಡಾಕ್ಟರ್ ನಯನ ಪಕ್ಕಳ ಮಾಂತ್ರೆಗ್ಲ ಎನ್ನ ಸೊಲ್ಮೇಲು ನಮಸ್ಕಾರ. ಬೊಕ್ಕ ಈ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಮಲ್ತದ ಶ್ರೀಯುತ ಮುದ್ದು ಮೂಡುಬೆಳ್ಳೆ ಮೇರು ಈ ತುಳು ಅಧಿಕೃತ ಕೇಳ್ರಿ ಕೇಳೋಣತೆ ಓಕೆ ಒಂದು ಕಾಲ್ ಬರ್ತದೆ ಕಟ್ಟೋಣ ಸಾರಿ. ಇತ್ತೆ ಮುದ್ದು ಮೂಡುಬೆಳ್ಳೆರು ಈ ತುಳುನು ರಡ್ಡನೆ ಅಧಿಕೃತ ಭಾಷೆಯಾದ ಮಲ್ಪನಂಚಿನ ಬಗ್ಗೆ ನಡೆತಿನ ಹೋರಾಟ ಇಪ್ಪು ಪೂರ ಇಂದೆತ್ತ ವಿಸ್ತಾರ ವಿವರ ಎಂಕ್ಲ ಈತ ಮಾಹಿತಿ ಇಜ್ಜಾಂಡು. ಸೊ ಐನು ಕೇಳಂಚಿನ ಅವಕಾಶ ಎಂಕ ತಿಕ್ಕೊಂಡು ಅವು ಎನ್ನ ಸೌಭಾಗ್ಯ ಅಂದ ಎನ್ನೋನ್ವೆ ಬೊಕ್ಕ ಈ ಹೋರಾಟ ದುಂಬು ಸ್ಟಾರ್ಟಿಂಗ್ ಇಪ್ಪನಾಗ ಈತ್ ಬಿಗು ಇಜ್ಜಾಂಡು ಮಾಧ್ಯಮಗಳು ಇಂದಕ್ಕೆ ಸಪೋರ್ಟ್ ಮಾಡ್ತಾವ. ಇತ್ತದ ಟೈಮ್ಡು ನವ ಮಾಧ್ಯಮಗಳು ಏನಂಚಿನ ಸೋಷಿಯಲ್ ಮೀಡಿಯಾ ಇಂದ ಬಗ್ಗೆ ಭಾರಿ ಹೋರಾಟ ಲಾವೊಂದುಂಡು. ಈ ಹೋರಾಟದ ಒಟ್ಟಿಗೆ ಒಂಜಿ ರೀತಿ ಅಕಾಡೆಮಿಕ್ ಆದ ಮುದ್ದು ಮೂಡುಬೆಳ್ಳೆರ ಆರ್ ಇಪ್ಪಡು ವಿವೇಕ ರೈಕುಲು ಇಪ್ಪಡು ಮಾಧವೇರ್ ಇಪ್ಪಡು ಇಂಚಿನಂಚಿನ ಮಲ್ಲ ತುಳುತ್ತ ವಿದ್ವಾಂಸರ ಏರುಳ್ಳೆರು ಮಿಕ್ಲನ ಶೈಕ್ಷಣಿಕ ಅಕಾಡೆಮಿಕ್ ಆಯನಂಚಿನ ಒಂಜಿ ಗಟ್ಟಿತನ ಒಂಜಿ ಬುಕ್ಕ ತುಳು ಸಾಹಿತ್ಯ ಸಂಸ್ಕೃತಿದ ಗಟ್ಟಿತನ ಒಂಜಿ ಕಡೆಟ್ ಇಂದೇ ತನ್ನಟ್ಟು ಈ ಮಾಧ್ಯಮ ಪ್ರತಿನಿಧಿಸವನಂಚಿನ ಎಂಕ್ಲೆನಂಚಿನ ಕೊಡುಗೆ ಅವೇ ಅತ್ತಂತೆ ನವ ಮಾಧ್ಯಮನ ಇಂಚಿನ ಸೋಷಿಯಲ್ ಮೀಡಿಯಾ ಇಂದೆತ್ತ ಕೊಡುಗೆ ಇಂದು ಪೂರ ಸೇರ್ದು ತುಳುಕು ಆಯ್ನಾತು ಬೇಗ ಈ ರಡ್ಡನೆ ಅಧಿಕೃತ ಭಾಷೆ ಅಪನಂಚಿನ ಈ ಯೋಗ ಅವೇ ರೀತಿ ಸಂವಿಧಾನದ 8ನೇ ಪರಿಚ್ಛೇದಕ್ಕೆ ಸೇರುವಂಚಿನ ಯೋಗ ರಡ್ಡಲ ಆಯ್ನಾತು ಬೇಗ ಕೂಡುದು ಬರಡು ಪಣದು ಯಾನು ಹಾರೈಕೆ ಮಾಡ್ತಂದುಲೆ ಜಾಸ್ತಿ ಅನುಪಾತರ ಬೋಪುಜಿ ಇಂದೇನು ತೂಪುನಂಚಿನ ಯೋಗ ನಂಗೆ ಬಹಳ ಬೇಗ ಬರಡು ಪಂಡದು ಎನ್ನಲ ಒಂಜಿ ಹಾರೈಕೆ ಮಾಡ್ತಂದು ಎನ್ನ ರೆಡ್ ಪಾತ್ರ ಅಂತೇವೆ ಅವಕಾಶ ಕೊರ ಮಾತ್ರೆಗ್ಲ ಕೂಡರ ಸೊಲ್ಮೆಲು ಸರ್ ಲೇಸ್ದ ಬಗೆಟ್ ಒಂಜಿ ರೆಡ್ ಎಡ್ಡೆ ಪುದ ಮದ್ದಿಪು ಕೊರಿನ ಇರಿಗೆ ಸೊಲ್ಮೆಲು ಸಂದಾಯ್ತ ಮಾಡ್ತಂದುಲ್ಲೆ ನನ್ನ ಇನಿತ್ತ ಗೇನದ ಪೊಲವುದ ವಿಚಾರದ ಬಗೆಟ್ ಗುರುಕಾರ್ಮಿದ ಮದಿಪುಗು ದುಂಬು ವಿಚಾರದ ಬಗೆಟ್ ದಾದಾಂಡ್ಲ ಪ್ರಶ್ನೆಲಿ ಇತ್ತಂಡ ಸಂಪನ್ಮೂಲ ವ್ಯಕ್ತಿಲೆಗ್ ಪ್ರಶ್ನೆಲಿನ ದುಂಬು ದಿಯೋಲಿ ಪಂಡದು ಕೇನನ್ ಮ್ಯಾನ್ ಎರೆಗಾಂಡ್ಲ ಪ್ರಶ್ನೆಲಿ ಇತ್ತಂಡ ಕೇನೊಲಿ. ನಮಸ್ಕಾರ. ಮಾತಾಡ್ಲಿ ಸರ್. ನಮಸ್ತೆ. ನಮಸ್ಕಾರ. ಪ್ರೇಮ ಇತಮಟಕ್ಕೆ ಪ್ರಕಾರ ಎನ್ಮನೆ ಪರಿಚಯದ ವಿಷಯ ಪಾತ್ರ ಪನಗ ಎನ್ಮನೆ ಪರಿಚಯದ ಬರೋಡಾಂಡ ಒಂಜಿ ಸಾಹಿತ್ಯ ಅಕಾಡೆಮಿ ಮಾನ್ಯತೆ ಅವು ಸಾಹಿತ್ಯ ಅಕಾಡೆಮಿ ಮಾನ್ಯತೆ ವಿಷಯ ಏತ್ ಬೇಲೆ ಒಂದರು ಬಂಡ ಎಂಕುಲು ಖಾಲಿ ಇದೆ ರಾಜ್ಯಡ್ ಎರಡನೇ ಭಾಷೆ ಮಲ್ಪುನೆತ್ತ ವಿಷಯಕ್ಕೆ ಅಂಡ ಎನ್ಮನೆ ಪರಿಚಯ ಬರೋಡಾಂಡ ಸಾಹಿತ್ಯ ಅಕಾಡೆಮಿಡ್ ತುಳುಕು ಮಾನ್ಯತೆ ಬೋರ್ಡು ಸಾಹಿತ್ಯ ಅಕಾಡೆಮಿಡ್ ತುಳುತು ಮಾನ್ಯತೆ ಬೋರ್ಡ್ ಅಂಡ ಆತ ಇಂಚಿನ ಮತ್ತು ಸಾಹಿತ್ಯ ಆತಂಡು ಅವು ಮತ್ತೆ ಒಟ್ಟು ಮಲ್ತದ್ದು ಸಾಹಿತ್ಯ ಅಕಾಡೆಮಿಗ್ ಅಪ್ರೋಚ್ ಆವಡು ತುಳು ಭಾಷೆಯನ್ನು ಸಾಹಿತ್ಯ ಅಕಾಡೆಮಿ ಕೇಂದ್ರ ಸಾಹಿತ್ಯ ಒಂದು ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಆಯ್ತು ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಇಂದೇಟ್ ಏತ್ ಬೇಲೆ ಆಗ್ತಂಡು ಕೇಂದ್ರ ಕೊಡಿച്ചു ಪೂರ ಮಾಹಿತಿಲು ಇಜ್ಜಿ ಆಡಲ ನಮಕ್ಕ ಮಾತ ನೆನಪು ಪುರಕ 5 ವರ್ಷದ ದುಂಬು ನಮ್ಮ ಮಂದಾರ ಕೇಶವ ಭಟ್ರಿಗೆ ಅಂಚನೆ ಕೆದಂಬಾಡಿ ಜತ್ತಪ್ಪರ ಐಕ್ಳಿಗೆ ಫೆಲೋಶಿಪ್ ಕೊರ್ಪಿನ ಚಿತ್ರ ಕೆಲಸ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಮಲ್ತಿತ್ತಿನವು ನಮಕ್ ನೆನಪಿಪ್ಪರಿಯಾವು. ಅವೇ ಪ್ರಕಾರ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ
ಕೆಲವು ಸರ್ತಿ ಬೇತೆ ಭಾಷೆಗಳ ಅನುವಾದ ಒಂದು ಮಲ್ಪುನ ಆಂಡ ತುಳುತ ಅನುವಾದ ಅಧಿಕೃತ ಆಕಿಂಚೆ ತುಳುತ ಅನುವಾದ ಪಂಡ್ ದಾದಿಜಿ ತುಳುಕ್ ಸಂಬಂಧಪಟ್ಟ ಕೆಲಸಲು ಆಪಿನಕ್ಕೆ ಬಹುಶಃ ಪ್ರೋತ್ಸಾಹ ಕೊರ್ಪುಣದೇನೆ ಅಂಚನೆ ತುಳುತ ಕವಿಗೋಷ್ಠಿಲೆಲ್ಲ ಉದಾಹರಣೆಗೆ ಒಂಜಿ ಕರಿನ ಒಂಜಿ 2 ವರ್ಷ ತುಳುತ ಕವಿಗೋಷ್ಠಿಲೆಲ್ಲ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಏರ್ಪಾಡು ಮಾಡಿದ್ರೆ ನಮ್ಮ ಕೆಲವರು ಭಾಗವಹಿಸಿದ್ರು. ಅವು ಬಹುಶಃ ಸರ್ ಕೇಳ್ತಾ ಇಲ್ವಾ? ಅದು ಸ್ವಲ್ಪ ಏರ್ಪಾಡು ಮಾಡ್ತಾರೆ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ. ಅವು ಆನ್ಲೈನ್ ಏರ್ಪಾಡು ಮಾಡ್ತೀನಿ. ಆನ್ಲೈನ್ ಅವು ಕೊರೋನಾ ಪೀರಿಯಡ್ ಆನ್ಲೈನ್ ದ ವಿಶೇಷತೆ ಪೂರ ಗೊತ್ತಾಡು ಅಂಚೆ ಅದು ಲೆಪ್ಪುಡ ಬಂದೆ ಅಕಲ್ನಕ್ಲು ಇತ್ತಿನ ಹೇಳ್ತಿರದೆ ಆನ್ಲೈನ್ ಅಕ್ಲು ವ್ಯವಸ್ಥೆ ಮಲ್ತಿರು. ಕವಿಗೋಷ್ಠಿ ತುಳು ಕವಿಗೋಷ್ಠಿ ತುಳುತ ಕವಿ ಕವನ ವಾಚನ ಮಲ್ಪನ ಚಿತ್ರ ತುಳುತ ಕವಿ ತುಳುತ ಬಗ್ಗೆ ಪರಿಚಯ ಮಲ್ತ್ಕೊಂಡು ಕವನ ವಾಚನ ಮಲ್ಪಂತಿನ ಅವಕಾಶ ಕೆಲಸಲಿನಾಕ್ಲು ಮಲ್ಪೇರು. ಬೇತೆ ಬಾತ ಮಸ್ತ್ ನಮನಿದ ಕೆಲಸದ ಮಲ್ತಿರು ಬಂದು ಉದಾಹರಣೆಗೆ ಮುರಳೀಧರ ಉಪಾಧ್ಯಾಯರು ತುಂಬರು ಸದಸ್ಯ ಆದಿತ್ಯರು. ಆರೋಗ್ಯವಂತ ಜಾಸ್ತಿ ಮಾಹಿತಿ ಪರೆಯವು ಪುರುಷೋತ್ತಮ ಬಿಳಿಮರೆಗೆ ಹೆಚ್ಚು ಮಾಹಿತಿ ಪರೆಯವು ಆಂಡ ಮಸ್ತ್ ಅಧಿಕೃತವಾದ ಮಸ್ತ್ ಕೆಲಸ ಆದಿತ್ಯ ದಯಮಲ್ತು ಗುರ್ಕಾರ್ಲು ಉಲ್ಲೇರು ಆರ್ ಪಾತಿರಿ ಬೊಕ್ಕ ಈ ಪ್ರಶ್ನ ಕೋಟನ ಮಲ್ಪುಗ ನಮ ಕುಲಪತಿ ಪಾತಿರಿ ಬೊಕ್ಕ ಅವಕಾಶ ಕೊಡ್ಲಿ ಖಂಡಿತ. ಓಕೆ, ಪ್ರಶ್ನೋತ್ತರ ಎಂಕ್ಲು ದುಂಬುಗುದೀಕ ಐಟ್ ದುಂಬು ಇತ್ತೆ ಈ ಕಜ್ಜದ 150ನೇ ಕಂತದ ಗುರ್ಕಾರ್ ಮೆನು ವಹಿಸಂದೇರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಕುಲಾಯಿನ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಸರ್ ಮೇರ್ ಗುರ್ಕಾರ್ ಬೇದ ಮದಿಪು ಕೊರೋಡು ಪಂಡದು ಭಿನ್ನಯ ಮಲ್ಪನೆ. ಮಾತರಗಳ ನಮಸ್ಕಾರ. ಆಕ್ಚುಲಿ ಪ್ರಶ್ನೋತ್ತರ ಕಂಟ್ರೋಲ್ ಆತುನ ಎಡ್ಡೆತ್ತಿನ ಒಂದು ತೋಜುಂಡು ದಯ ಬಂಡಗ ಅತಿಥಿನಕಲ ಪಾತೆರಗ್ಲ ಪ್ರಶ್ನೋತ್ತರಗ್ಲ ಮಸ್ತ್ ವ್ಯತ್ಯಾಸ ಉಪ್ಪಿರ ಬಲ್ಲಿ ದಯ ಬಂಡ ಮದತು ಬೋಪಿನ ಸಾಧ್ಯತೆ ಎಲ್ಲ ಉಂಡು. ಅಂಚದು ಪನಗ ಪ್ರಶ್ನೋತ್ತರ ಮುಂದುವರಿಸವಲ್ಲಿ ಅತ್ತೆ 2 ಪಾತೆರದ್ದು ಬೊಕ್ಕ ಬೋಪಿನ ಸರ್ ಇರ್ ಮದಿಪು ಕೊರ್ಲೆ ಸರ್ ಮದಿಪು ಮಲ್ಪನ ಎಡ್ಡೆ ಎನ್ನ ದಲ್ಲ ಮಲ್ಲ ಭಾಷಣ ದಾಲ ಇಜ್ಜಿ ಸರ್ ದಯ ಬಂಡಗ ಸುರುಕ ಆಕ್ಚುಲಿ ಒಂಜಿ ಅನ್ ಮಲ್ಪುಡಾಯಿನ ಒಲ್ಲ ವಿಷಯ ಬಂಡಾಗ ಒಂಜಿ ರೀತಿಯ ಎಂಕ್ಲೆಗಳ ಪೆರ್ಮೆಲ್ಲ ದಾದ ಬಂಡಾಗ ಎಂಕ್ಲ ಒಂಜಿ ತುಳುಪೀಠ ಬೊಕ್ಕ ಎಂಕ್ಲ ವಿಶ್ವವಿದ್ಯಾನಿಲಯದ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ 150 ಕಂತುಡು ಆಕ್ಚುಲಿ ಈ ಒಂಜಿ ವಿಷಯವನ್ನು ಪತ್ತೊಂದು ಬೈದಂಡು. ಸೊ ಒಂದಕ್ಕೆ ಮಲ್ಲ ಒಂಜಿ ಅಭಿನಂದನೆ ಕೊರೊಂದುಲ್ಲೆ ಪೂರಾ ಇತ್ತ ಸಂಘಟನೆಗೆಲ್ಲ ಬೊಕ್ಕ ಐಕ ಕಾರಣಕರ್ತ ನೆಕ್ಲೆಕ್ಲ ಪೂರ ಜನಕ್ಕಲ್ಲ ಅವಳ ಮಾದೇವರನ ಒಂಜಿ ನೇತೃತ್ವಡು ಒಂದು ಪೀಠ ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಂಡು. ಒಂದು ಕೊಡೆಲ ಒಂಜಿ ಬೇತೆ ಸಂದರ್ಭ ಎಂಕ್ಲೆಗ್ ಪಂಟೆಗೆ ಒಂಜಿ ಅವಕಾಶ ತಿಕ್ಕಂಡು. ಸೊ ಅಂಚದ್ ಮಾದೇವರೆಗ್ಲ ಬೊಕ್ಕ ಸಹಪಾಠಿನಕ್ಲೆಲ್ಲ ಪೂರ ಜನಕ್ಲ ಯಾನೊಂಜಿ ಈ ಒಂಜಿ ಸಮಯಡು ಅಭಿನಂದನೆ ಕೊರೊಂದಿಲ್ಲ. ದಾಬಣ್ಣ 150 ಬಣ್ಣಗ ಅವಳ ಬಾರಿ ಒಂತ ಸಮಯಡು ಈ 150 ಒಂಜಿ ಕಂತರು ಬರ್ಪಿನ ಬಣ್ಣಗ ಅವು ಬಾಲ್ದ ಅಲ್ಲ ಎಲ್ಲಿಯ ಕೆಲಸ ಆಗ್ತದೆ. ಸೊ ಅಂಚದ್ ಈ ಒಂಜಿ ಒಂದೆಟ್ಟು ಎಡ್ಡೆ ಕೆಲಸ ಮಲ್ತಿನ ಮಾದೇವರೆಗ್ಲ ಬೊಕ್ಕ ಪೂರ ಸಹಪಾಠಿಗ್ಲ ಅಭಿನಂದನೆ ಕೊರೊಂದಿಲ್ಲ. ಇತರ ಕರಿನ ಒಂಜಿ ಸಾಧಾರಣ ಹೆಚ್ಚು ಕಡಿಮೆ ಒಂಜಿ ಗಂಟೆದ ಪೊರ್ತುಡು ನಮ್ಮ ಮೂಡು ಬೆಳ್ಳೆರ ಒಂಜಿ ತುಳು ಭಾಷೆದ ಬಗ್ಗೆ ಒಂಜಿ ಅಧಿಕೃತ ಭಾಷೆಯಾದ ತುಳು ಬಂಪಿನ ವಿಷಯದ ಬಗ್ಗೆ ಎಂಕ್ಲು ಪಾತ್ರ ಕೆಂಡ ಮೂಡು ಬೆಳ್ಳೆ 6 ಉನ್ನತ ಬಗ್ಗೆ ಮಸ್ತ್ ಕೆಲಸ ಮಲ್ದಿನಾರೆ ಜಾನಪದ ಸಂಶೋಧಕರು ಕೂಡ. ಸೊ 6 ಮಸ್ತ್ ವಿಷಯವನ್ನು ಒಂದಕ್ಕೆ ಸಂಬಂಧಪಟ್ಟಿದ್ದ ವಿಷಯನ ಹಾಕಿ ತಿರುಪಾಯರು. ದಾಯಗ್ ಒಂಜಿ ಭಾಷೆಗೆ ಒಂಜಿ ಅಧಿಕೃತ ಒಂಜಿ ಮಾನ್ಯತೆ ಬೋರ್ಡು ಬೊಕ್ಕ ಆ ಭಾಷೆಗೆ ಅಧಿಕೃತ ಮಾನ್ಯತೆ ತಿಕ್ಕಣ ದಾದ ಆಪುಂಡು ಐತ ದಾದ ಒಂಜಿ ಎಡ್ಡೆ ಒಂದು ಅಂಚನೆ ಈ ಒಂಜಿ ತುಳು ಭಾಷೆ ಒಂಜಿ ಮಾನ್ಯತೆ ತಿಕ್ಕೋರಿಗೆ ಏರ್ ಪೂರ ಆಕ್ಚುಲಿ ಐಕ್ ಬಾರಿ ಭಂಗ ಬೈದಿರ ವಿ.ಸಿ. ಬಂಡರ್ಲ ಅದಪ್ಪು ವೀರೇಂದ್ರ ರೆಡ್ಡಿ ಅದಪ್ಪು ಮೋನಾಳು ಅದಪ್ಪು ವಿವೇಕ್ರ ಸುಮಾರು ಜನ ಪುದರ್ ಪಂಡ್ಯರು. ಸೊ ಅಕ್ಲನೇ ರೀತಿರು ಪೂರ ವಿದ್ವಾಂಸರು ಪೂರ ಜನ ಇನ್ನು ಅಕ್ಲನೇ ರೀತಿರು ಒಂಜಿ ತುಳು ಭಾಷೆ ಒಂಜಿ ಅಧಿಕೃತ ಭಾಷೆ ಅವಳು ಬರಡು ಬಂಡದ ಬಹಳಷ್ಟು ಆಕ್ಚುಲಿ ಪ್ರಯತ್ನ ಮಲ್ದೇರು ಅಕ್ಲ ಲೆವೆಲ್ಡ್ ಅಕ್ಲ ಹೆಂಚಿನ ಕೊಡುಗೆ ಸಾಧ್ಯ ಉಂಟು ಅವೇನು ಪೂರ ಮಲ್ದೇರು. ಸೊ ಐತ ಬಗ್ಗೆ ಪೂರ ಮೂಡು ಬೆಳ್ಳೆ ಬಾರಿ ಒಂಜಿ ಶೋಕದ ವಿವರನ್ನು ಕೊರಿಯರು. ಅಂಚನೆ ಒಂಜಿ ಭಾಷೆ ಒಂಜಿ ಅಧಿಕೃತ ಭಾಷೆ ಆವಡು ಬಂದಾಂಡ ದಾದ ವಿಘ್ನೋಲು ಬರೋದುಂಟು ಪನ್ಪಿನತ ಬಗ್ಗೆ ಎಲ್ಲ ಒಂಜಿ ಮೂಡು ಬೆಳ್ಳೆ ಒಂಜಿ ಐತ ಬಗ್ಗೆ ಒಂಜಿ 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 ಅಭಿಪ್ರಾಯ ಕೊರಿಯರ್ ಆಕ್ಚುಲಿ. ಸೊ ಅಂಚಾದ ಈ ಒಂಜಿ ತುಳು ಭಾಷೆ ಒಂಜಿ ಅಧಿಕೃತ ಭಾಷೆ ಅದು ಬರಡು ಬಂದಾಂಡ
ಐಕೆ ಎಂಚಿನ ಆ ಒಂದುಂಡು ದಾದ ಆ ಒಂದುಂಡು ಪನ್ಪಿನತ್ತ ಬಗ್ಗೆ ಒಂಜಿ ಸಮಗ್ರ ಒಂಜಿ ಚಿತ್ರಣ ಕೊಡ್ತೇರು. ಸೊ ಮೂಡುಬಿದ್ದೆ ಯಾನ್ ಆಕ್ಚುಲಿ ಒಂಜಿ ಧನ್ಯವಾದ ಪನೊಂದುಲ್ಲ ದಾಯಪಂಡ ಎಂಕ್ಲ ಮಸ್ತ್ ವಿಷಯ ಗೊತ್ತಿಜಾನ್. ಸೊ ಈ ಮಸ್ತ್ ವಿಷಯಡು ಆಕ್ಚುಲಿ ಮೂಡು ಬೆಳೆನ ಪಾತ್ರಕ್ಕೆಂದು ಎಂಕ್ಲ ಸುಮಾರು ವಿಷಯದ ಬಗ್ಗೆ ಒಂಜಿ ಅರಿವು ಬತ್ತನ್ನು ಬಂದು ಯಾನ್ ಎನ್ನಂತ. ಈ ಒಂಜಿ ಭಾಷೆ ನಂಗೆ ಗೊತ್ತಿತ್ತಿಲ್ಲ ಪೂರ ಜನಕ್ಕಲ ಈ ಭಾಷೆ ಪನ್ಪಿನ ಒಂಜಿ ಖಾಲಿ ಒಂಜಿ ಒರಿಯಾಡು ಒರಿ ಪಾತ್ರನ ಉಪ್ಪುನ ಒಂಜಿ ಮಾಧ್ಯಮ ಮಾತ್ರ ಅತ್ತು. ಅವು ಒವ್ವಾ ಒಂಜಿ ಸಂದರ್ಭಡು ಅಥವಾ ಒಂಜಿ ರೀತಿಡ್ ಒಂಜಿ ಸಮುದಾಯದ ಒಂಜಿ ಅನನ್ಯತೆ ಒಂಜಿ ಐಡೆಂಟಿಟಿನು ಕೂಡ ಆಕ್ಚುಲಿ ಚಿತ್ರಿಸೋನ ಒಂಜಿ ವಿಷಯ. ಸೊ ಒಂಜಿ ಯಾವುದೇ ಒವ್ವೇ ಒಂಜಿ ಭಾಷೆ ಒವ್ವೇ ಒಂಜಿ ಸಮುದಾಯಗ್ ಆಯ್ತ ಐಡೆಂಟಿಟಿ ಪನ್ಪಿನ ಒಂಜಿ ಆಕ್ಚುಲಿ ಭಾಷೆನೇ ಬಾರಿ ಮುಖ್ಯ ಅದು ಕೊಡ್ಪ. ಮತ್ತೆ ಆ ಸಮುದಾಯಗ್ ಆಕ್ಚುಲಿ ಒಂಜಿ ಐತ ಒಂಜಿ ಸಂಪ್ರದಾಯ ಎಲ್ಲ ಅವು ಆಕ್ಚುಲಿ ಒಂಜಿ ಚಿತ್ರಿಸೋನಂಚಿನ ಒಂಜಿ ಮಾಧ್ಯಮ. ಸೊ ಭಾಷೆ ಪನ್ಪಿನ ಅಂಚಿನ ಅದು ನಂಗೆ ಒಂಜಿ ಅನನ್ಯತೆ ಬೊಕ್ಕ ಒಂಜಿ ಸಮುದಾಯದ ಒಂಜಿ ಐತ ಅನನ್ಯತೆಗೆ ಬೊಕ್ಕ ಒಂಜಿ ಸಮುದಾಯದ ಒಂಜಿ ಐತ ಹಿಸ್ಟ್ರಿ ಅಂಡ್ ಕಲ್ಚರ್ಗೆ ಆಕ್ಚುಲಿ ಸೇರಿದ ಅಂಚಿನ ಒಂಜಿ ವಿಷಯ. ಸೊ ತುಳುವರೆಗಂತೂ ಈ ಒಂಜಿ ಕೆಲವು ಅಕಲ್ನ ಒಂಜಿ ಬಾರಿ ರಿಚ್ ಕಲ್ಚರ್ ಬಂದು ಎಂಚಿನ ಪನಂದುಲ್ಲ ನಮ್ಮ. ಸೊ ಅವೇನು ಆಕ್ಚುಲಿ ಅಭಿವ್ಯಕ್ತ ಮಲ್ಪರಿಗೆ ಈ ಭಾಷೆ ಅಪಲ ಒಂಜಿ ಇಂಪಾರ್ಟೆಂಟ್ ಅದೇ ಬೈದಿನ. ಈಗ ಒಂಜಿ ಬಂದಾಗ ನಮ್ಮಲ್ಪ ಹೆಚ್ಚಿನ ಸರ್ತಿ ಈ ತುಳು ಭಾಷೆಗೆ ಬಂದಾಗ ನಮ್ಮಲ್ಪ ಬಾರಿ ಒಂಜಿ ಸಮೃದ್ಧಿ ಆದಿತ್ತಿನ ಒಂಚಿನ ಕೆಲವು ಲಿಟ್ರೇಚರ್ ನಾಂಡ ಆ ಹೆಚ್ಚಿನ ಒಂಜಿ ಆ ಲಿಟ್ರೇಚರ್ ಅಥವಾ ಒಂಜಿ ಸಂಪ್ರದಾಯ ಪನ್ಪಿನ ನನ್ನಲ ಆಕ್ಚುಲಿ ಒಂಜಿ ಮೌಖಿಕ ಸಂಪ್ರದಾಯದ ಬೈದಿಟ್ಟು ಅವು ಯಕ್ಷಗಾನ ಆದಪ್ಪು ಪಾಡ್ದನ ಆದಪ್ಪು ಇಜಿ ಬಂದನ ನಮ್ಮ ಪುರಾತನ ಬೈದಿನ ಹೆಚ್ಚಿನ ಅವು ಒಂಜಿ ರೀತಿ ಮೌಖಿಕ ಸಂಪ್ರದಾಯ ಒಂಜಿ ಮುಂದುವರಿಕೆ ಅದು ಬೈದನು ಅಂಚ ಬಂದ ಆಕ್ಚುಲಿ ಅವು ಒಂಜಿ ಭಾಷೆ ಒಂದು ದಾಲ ಲಿಟ್ರೇಚರ್ ಇಜ್ಜಾಂದಿನ ಭಾಷೆ ಎಲ್ಲ ಆಗ್ತದೆ. ದಾವಣಗೆ ಒಂಜಿ ಎಂಗೊತ್ತಿತ್ತಿಲ್ಲ ಒಂಜಿ 1850 ಒಂಜಿ 1850 ರಾಬರ್ಟ್ ಕಾಲ್ಡ್ವೆಲ್ ಪನ್ಪಿನ ಒಂಜಿ ಮಲ್ಲ ವಿದ್ವಾಂಸೆ ಒಂಜಿ ದ್ರಾವಿಡ ಭಾಷೆದ ಗ್ರಾಮರ್ದ ಬಗ್ಗೆ ಬರೆಯೋನಾಗ ಆರ್ ಆಕ್ಚುಲಿ ತುಳು ಬಾರಿ ಒಂಜಿ ಅಡ್ವಾನ್ಸ್ ಲ್ಯಾಂಗ್ವೇಜ್ ಅನ್ಪೇರ್ ಆಕ್ಚುಲಿ ಬೇತೆ ಪೂರಾ ವಿಷಯಗೂ ಅವಿನ ಪೂರ ದ್ರಾವಿಡ ಲ್ಯಾಂಗ್ವೇಜ್ ಕಂಪೇರ್ ಮಲ್ತದ ತುಳು ಬಾರಿ ಅಡ್ವಾನ್ಸ್ ಬಂತು. ನಾಯನ ಪಕ್ಕಲ್ಲ ಅರ್ಲು ಪಂಡೇರ್ ಆಕ್ಚುಲಿ ಎಂಚ ಒಂದೊಂಜಿ ದುಂಬುರೆ ಒಂದೊಂಜಿ ಭಾಷೆ ಬಾರಿ ಅಡ್ವಾನ್ಸ್ ಆದಿತ್ತು ಬಂತಿನತ ಬಗ್ಗೆ. ಸೊ ಅಂಚಿನ ಒಂಜಿ ಭಾಷೆ ನಮ್ಗೆ ಆಕ್ಚುಲಿ ನಮ್ಮ ಭಾಷೆ ಆದ ಒರಿದಿಲ್ಲ ಬಟ್ ಆ ಸಂಪ್ರದಾಯ ಎಲ್ಲ ಆಕ್ಚುಲಿ ಕಂಟಿನ್ಯೂ ಆಗ್ತಿತ್ತು. ಅಂಡ್ ಲಾಸ್ಟ್ ಒಂಜಿ ಅಲ್ಪ ವರ್ಷಡು ಇದು ತೋಯಡ ಮಂಡ ಬಹಳಷ್ಟು ಆಕ್ಚುಲಿ ಒಂಜಿ ಐತ ಒಂಜಿ ಲಿಟ್ರೇಚರ್ ಒಂಜಿ ಆಕ್ಚುಲಿ ಒಂಜಿ ಐತು ಡೆವಲಪ್ ಆವೊಂದು ಅವು ಐಕ್ ಬೇತೆ ಬೇತೆ ವಿದ್ವಾಂಸರು ಬೇತೆ ಬೇತೆ ರೀತಿದ ಆಕ್ಚುಲಿ ಕೊಡ್ತಾರೆ. ಐತೊಟ್ಟಿಗೆ ನಮ್ಮ ಜನಪದ ಲೆವೆಲ್ ಉಪ್ಪು ನಾವು ತುಳು ಪಿಕ್ಚರ್ ಆದಪ್ಪು ತುಳು ನಾಟಕಲ್ ಆದಪ್ಪು ಅಥವಾ ಬೇತೆ ಬೇತೆ ಒಂದೇಟು ಅಲ್ಪಲ ಆಕ್ಚುಲಿ ಬಹಳಷ್ಟು ಒಂಜಿ ತುಳುಗು ಪ್ರಾಮುಖ್ಯತೆ ಕೊರ್ದು ಬಹಳಷ್ಟು ಒಂಜಿ ಐಟಮ್ಲು ಬರೋದಿಲ್ಲ. ಸೊ ಅಂಚದ್ ಒಲ್ಲ ಒಂಜಿ ಕಡೆ ತುಳು ಭಾಷೆ ಆಕ್ಚುಲಿ ಬುಲೆ ಒಂದುಂಡು ಅಂಡ್ ಅವು ಯಾವುಂಡ ಒಂಜಿ ಅಧಿಕೃತ ಭಾಷೆಗೆ ಪನ್ಪಿನ ಒಂಚಿನ ಒಂಜಿ ಪಾತ್ರ ಮುಡುಬೆಳ್ಳೆಲ್ಲ ಪಂಡೇರು ದೇವಣ್ಣಗರ ಒಂಜಿ ಒವ್ವೇ ಭಾಷೆಗೆ ಒಂಜಿ ಅಧಿಕೃತ ಮಾನ್ಯತೆ ತಿಕ್ಕೊಡು ಬಂದ ಆರ್ಟಿಕಲ್ 343 351 ಒಂದು ಪನ್ಪೇರ ಆಕ್ಚುಲಿ ಪಾರ್ಟ್ 17 ಸೊ ಒಂದೇಟ್ ಆಕ್ಚುಲಿ ಇಂಜಿನ ಪನ್ಪಡ ಒಂಜಿ ಒಂಜಿ ರಿಚ್ ಲಿಟ್ರೇಚರ್ ಆದು ಕೊಡು ಅಂತ ಪನ್ಪಡು ಅಂಚಾದ ಆಕ್ಚುಲಿ ಆಲ ಕೊಡ್ತೇವೆ ತಮಿಳ್ ಪೂರ ಬಾರಿ ಬೇಗ ತಿಕ್ಕಿದಿನ ಒಂಜಿ ಕಾರಣ ಒಂದು ರಿಚ್ ಲಿಟ್ರೇಚರ್ ಉಂಡು ಬಂದದ್ದು. ತುಳು ಭಾಷೆಗೆ ಆಕ್ಚುಲಿ ಭಾಷೆ ಬಹಳ ಮುಖ್ಯ ಆದಿತ್ತನಲ್ಲ ಒಂಜಿ ಲಿಟ್ರೇಚರ್ ಇಜ್ಜಾಂದಿ ನಡೆದ ಐಕ್ ಒಂಜಿ ಒಲ್ಪನ ಒಂಜಿ ಕಡೆ ಒಂಚೂರು ಸೆಟ್ ಬ್ಯಾಕ್ ಅಂಡ್ ಒಂಚೂರು ಪಿರಬೂರಿಯ ಬಂದು ನಮ್ಗೆ ತೋಜೊಂದುಂಟು ಅಂಡ ಸರಿಯಾದ ಆಕ್ಚುಲಿ ನಮ್ಮ ಸಂಶೋಧನೆ ಮಲ್ತನು ಬಂದಾಂಡ ತುಳು ಭಾಷೆ ಬೊಡಿತಿನಾತ್ ಒಂಜಿ ಲಿಪಿಕ್ಲು ಉಲ್ಲಾ ಬಂದು ಇನಿಕ್ಕೆ ಗೊತ್ತಾವೊಂದುಂಟು. ಉದಾಹರಣೆಗೆ 15ನೇ ಶತಮಾನಡೆ ಆಯ್ನ ಅಂಚಿನ ಕೆಲವು ಕೆಲಸಗಳು ತುಳು ಭಾಗವತ ಆದಪ್ಪು ಕಾವೇರಿ ಆದಪ್ಪು ದೇವಿ ಮಹಾತ್ಮೆ ಆದಪ್ಪು ಜನ ತುಳು ಮಹಾಭಾರತ ಇಂಚಿನ ಸುಮಾರು ವರ್ಕ್ ಆಕ್ಚುಲಿ ಎಂಕ್ಲ ಗಮನಿಗೆ ಬೈದಿಜ ಅವೇನು ಇಂಚೊತ್ತಿಗೂ ಆಕ್ಚುಲಿ ಎಂಕ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಉಡುಪಿದ ಒಂಜಿ ಸಂಶೋಧನಾ ಕೇಂದ್ರ ಅಲ್ಲ ಒಟ್ಟು ಸೇರಿದ ಇಂಚಿನ ವಿಷಯದ ಬಗ್ಗೆ ಆಕ್ಚುಲಿ ಜನಕ್ಲೆಗ್ ಐತ ಬಗ್ಗೆ ಒಂಜಿ ಬೆಳಕು ಚೆಲ್ಲರೆಗೆ ಕಾರಣ ಪಂಡ ಎತ್ತೋ ವಿಷಯ ಅಂಚಾದ ಸುಮಾರು ವಿಷಯ ಉಪ್ಪೆರೆಗೆ ಅವು ಬಟ್ ಎಂಕ್ಲೆ ಗೊತ್ತಿಜ ನಾವು ಆತೆ. ಸೊ ನನಾಸ್ತಿ ಜಾಸ್ತಿ ಸಂಶೋಧನಾ ಲೆಕ್ಕನೆ ಇಂಚಿನ ಪೂರ ಆಕ್ಚುಲಿ ಉಲ್ಲಾ ಒಂಜಿ ಕಡೆ ಚರಿತ್ರೆಡ್ ಮುಲ್ಲೆಡು ಸೇರಿದ ನಂಚಿನ ಕೆಲವು ವಿಷಯಗಳು ದುಂಬತ್ತಿನಾತ್ ನಮ್ಮಲ್ಲ ಭಾಷೆ ಏತ್ತು ಒಂಜಿ ಸಮೃದ್ಧಿ ಭಾಷೆ ಬಂದು ನಂಕ್ಲ ಒಂಜಿ ಗೊತ್ತಾವರೆ ಸ್ಟಾರ್ಟ್ ಆಪಡು. ಸೊ ಆ ನಿಟ್ಟಿಡು ನಂಗೆ ತುಳು ವಿದ್ವಾಂಸರು ತುಳು ತಕ್ಕಲು ನಮ್ಮ ಪೂರ ಜನ ಆ ನಿಟ್ಟಿಡು ಆಯ್ನಾತ್ ಜಾಸ್ತಿ ಬೇಲೆ ಮಲ್ಪೋಡು ಬಂದು ತೋಜೊಂದುಂಟು. ಸೊ ತುಳು ಭಾಷೆದ ಒಂಜಿ ಅಧಿಕೃತ ಭಾಷೆ ಅದು ಬತ್ತು ದಾಯ ಬೈದಿಜಿ ಪನ್ಪಿನತ್ತಲ ಬಗ್ಗೆ ಆಕ್ಚುಲಿ ಸುಮಾರು ಪಂಡೇರು ಮುದ್ದು ಬೆಡಲ್ಲ ಒಂಜಿ 15 ಲಕ್ಷ ಮಿನಿಮಮ್ ಜನ ಉಪ್ಪೋಡು ಪಾತ್ರ ನಕ್ಲಂದು ಪಂಡೇರು. ಬಟ್ ನಮ್ಮ 2019 ಒಂಜಿ ಸೆನ್ಸಸ್ ದೆತ್ತನೇ ಅಲ್ಪರ ಸಾಧಾರಣ 20 ಲಕ್ಷ ಜನ ತುಳು ಪಾತ್ರ ನಕ್ಲು ಬಂದು ಅಫಿಷಿಯಲ್ ಡಾಕ್ಯುಮೆಂಟ್ಲೆ ಪನೊಂದುಲ್ಲ.
ಬಟ್ ಅನ್ಅಫಿಷಿಯಲ್ ಅದು ತೂಂಡ ನಮ್ಮ ಅಲ್ಪ ಅವಲ ಬಾಂಬೆಡ ಅಲ್ಪ ಮುಲ್ಪ ಇತ್ತಿನಕ್ಲು ದೇಶ ವಿದೇಶ ಇತ್ತಿನಕ್ಲು ಪೂರ ಒಟ್ಟು ಬಂಡ ಹೆಚ್ಚು ಕಡಿಮೆ 1 ಕೋಟಿ ಮುಟ್ಟ ಜನ ಉಪ್ಪೇರ ಬಂದು ಇನ್ನು ಪನೊಂದಿಲ್ಲೇರ ಆಕ್ಚುಲಿ ಆ ಲೆಕ್ಕ ಜನಗ ಸಂಖ್ಯೆ ತೂಂಡು ಬಂದಾಂಡ ತುಳು ಭಾಷೆ ಒಲ್ಪಲ ಆಕ್ಚುಲಿ ಬೇತ ವಾ ಭಾಷೆ ಹಿಡ್ದೆಲ್ಲ ಕಮ್ಮಿ ಇಚ್ಚಿ ಆಂಚ ನಮ್ಮ ಒಂಜಿ ಆಕ್ಚುಲಿ ಅಧಿಕೃತ ಭಾಷೆ ಆದ ಆಕ್ಚುಲಿ ಬರೋಡ ಆಪುಂಡು ದೇವನಗ ಮುದ್ದು ಬೇಡ ಬಳ್ಳೆಲ್ಲ ಪಂಡೆ ಒಂಜಿ ಭಾಷೆ ಒಂಜಿ ಅಧಿಕೃತ ಭಾಷೆ ಆದ ಬತ್ತನ ಐಟು ಪುರ ದಾದ ಬಂದು ಸೊ ಮುಖ್ಯವಾದ ಒಂಜಿ ರಾಜ್ಯಶಾಸ್ತ್ರ ವಿದ್ಯಾರ್ಥಿ ಅದು ಎಂಕಲ ತೋಜುಂಡು ನಿಜವಾದ ಆಕ್ಚುಲಿ ಒಂಜಿ ಈ ತುಳು ಭಾಷೆ ಮುದ್ದು ಬೇಡ ಬಳ್ಳೆ ಸುಮಾರು ವಿಷಯಗಳು ಪಂಡೇರು ದಾದ ಆಯ್ತ ಲಾಭ ಬಂದ ಆಯ್ತೊಟ್ಟಿಗೆ ಇನ್ನ ಒಂಜಿ ಈ ಭಾಷೆ ಒಂಜಿ ಅಧಿಕೃತ ಭಾಷೆ ಆದ ಬತ್ತಿನ ಬಂದಾಂಡ ಅವು ರಾಜ್ಯಡಾದಪ್ಪು ಕೇಂದ್ರಡಾದಪ್ಪು ಅದಕ್ಕೆ ನಮ್ಮ ಜನಪ್ರತಿನಿಧಿನಕ್ಲು ಆ ತುಳು ಭಾಷೆಡೆ ಆ ಒಂಜಿ ಸಂಸತ್ತುಡಾವಡು ಇಜ್ಜಿ ಬಂದನ ವಿಧಾನಸಭೆಡ ಒಂಜಿ ಪಾತೆರ್ನ ಒಂಜಿ ಅಕ್ಲೆಗ್ ಒಂಜಿ ರೈಟ್ಲ ಬರ್ಪುಂಡು ಯಾಕಂದ್ರೆ ಇನಿಕ ಆಕ್ಚುಲಿ ಅಫಿಷಿಯಲ್ ಲ್ಯಾಂಗ್ವೇಜಸ್ ಮಾತ್ರ ಪಾತ್ರಗಳಾಯ್ತು ಸೊ ಒಂಜಿ ವೇಳೆ ಈ ನಮ್ಮ ತುಳು ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಅಂತ ರೆಕಗ್ನೈಸ್ ಆಂಡ ಇನ್ನು ಪಾರ್ಲಿಮೆಂಟೆಡ್ ಆವಡು ಬೇತೆ ವಿಧಾನಸಭೆ ಆವಡು ಆಕ್ಚುಲಿ ನಮ್ಮ ಜನಪ್ರತಿನಿಧಿಗಳು ನಮ್ಮನೆ ಭಾಷೆಡು ಆಕ್ಚುಲಿ ನಮ್ಮ ಕೆಲವು ಸಮಸ್ಯೆಗಳನ್ನು ಪನೊಂಡ್ರೆಗೆ ಸಾಧ್ಯತೆ ಉಂಟು ಆಯ್ತೊಟ್ಟಿಗೆ ಈ ನಾವು ಜೋಕ್ಲೆಗಳ ಎಲ್ಲ ಸಿವಿಲ್ ಸರ್ವಿಸ್ ಎಕ್ಸಾಮ್ ಬರೆಪಿನಕ್ಲಾಗ ಅದು ಪಡು ಅಥವಾ ಬೇತೆ ಕೆಲವೊಂದು ಪರೀಕ್ಷೆ ಬರೆಪಿನಕ್ಲಾಗ ಅದು ಪಡು ಇನ್ನು ತುಳು ಮಾಧ್ಯಮಡು ಒಂಜಿ ಬರೆಪಿನಂಚಿನ ಒಂಜಿ ಅವಕಾಶ ತಿಕ್ಕೊಂಡು ಬಟ್ ಮುಖ್ಯವಾದ ಆಯ್ತೊಟ್ಟಿಗೆ ಇನ್ನು ಒಂಜಿ ಈ ಸೆಂಟ್ರಲ್ ಗವರ್ಮೆಂಟ್ ಒಂಜಿ ಆತು ಭಾಷಾ ಅಭಿವೃದ್ಧಿಗೆ ಬಂದು ಒಂಜಿ ಆತು ಫಂಡ್ ಕೊರೋದು ಐತಲ ಲಾಭ ತುಳು ತಿಕ್ಕಿರ ಸಾಧ್ಯ ಉಂಟು ಸೊ ಅಂಚಾದ ತುಳು ಒಂಜಿ ಅಧಿಕೃತ ಭಾಷೆ ಆದ ತಿಕ್ಕೊಂಡು ಬಂದಾಂಡ ನಿಜವಾದ ಐಟಿ ಕೆಲವು ಲಾಭ ಉಂಡು ಅಂಚ ಬಂದ್ರೆ ಆಕ್ಚುಲಿ ತುಳು ಭಾಷೆ ಯಾಪಲ ಒಂಜಿ ಮುದ್ದು ಮೂಡು ಬೆಳ್ಳೆ ಪರ್ಲಕ್ಕ ಅವು ಒಂಜಿ ಅಧಿಕೃತ ಮಾನ್ಯತೆಗೆ ಕಾತುಕೊಳ್ಳುದಿಚ್ಚಿ ಐತಾತಿಗೆ ಐತ ರೀತಿನೇ ಒಂಜಿ ಬುಲೆ ಒಂದುಂಡು ಐತ ವಿದ್ವಾಂಸರು ಐತ ಬಗ್ಗೆ ಕೆಲಸ ಮಲ್ತೊಂದಿಲ್ಲೇರು ಆಸಕ್ತಿ ರೈತ ಬಗ್ಗೆ ಕಲ್ತೊಂದಿಲ್ಲೇರು ಜಾಸ್ತಿ ಸಂಶೋಧನೆ ಮಲ್ತೊಂದಿಲ್ಲೇರು ಸೊ ಇಂಚಿನ ಒಂಜಿ ಸಂದರ್ಭಡು ತುಳು ಮಾನ್ಯತೆ ಅಂತ ತಿಕ್ಕಂಡ ಖಂಡಿತ ನಂಕ್ಲ ಒಂಜಿ ಬೆರ್ಮೆದ ವಿಷಯನೇ ಸೊ ಆಯ್ನಾತ್ ಬೇಗ ನಂಗೆ ಒಂದೊಂಜಿ ತಿಕ್ಕಾಡು ಬಂದದ್ದು ಹೆಂಗ್ ನಕ್ಲೆ ಒಂದ್ ಮಲ್ತೊಂದಿಲ್ಲ ಸೊ ಮುದ್ದು ಬೆಳ್ಳೆ ಬೇಡ ಅದು ಪೆರೆಗೆ ಅವು ವೆಣುವಿನದು ಅದು ಪೆರೆಗೆ ಅವು ಪಕ್ಕ ನಮ್ಮ ನಯನ ಪಕ್ಕಳ ಅದು ಪೆರೆ ಅವು ಪೂರ ಹಾಕ್ಲಿ ಪಂಡೇರ್ ಆಕ್ಚುಲಿ ಎಂಚ ಬೇತೆ ಹಾಕ್ಲಿ ಒಂದಕ್ಕೆ ಪೂರ ಶ್ರಮ ವೈದ್ಯರು ಬಂದ್ಪಿರತ್ತ ಬಗ್ಗೆ ಸೊ ಆ ಶ್ರಮ ನನ್ನತ್ತ ಆಕ್ಚುಲಿ ಸಾರ್ಥಕತೆ ಆವಡು ಎಂಕ್ಲ ಭಾಷೆಗೆ ಒಂಜಿ ಅಧಿಕೃತ ಮಾನ್ಯತೆ ತಿಕ್ಕಡು ಬಂದ ಎಂಕ್ಲಕ್ಕೆ ಏನೊಂದಿಲ್ಲ ಸೊ ಆಂಡ ಒಂದೊಂಜಿ ಖಾಲಿ ಅಪರೂಪಗ ಹೊರವರಕ್ಕೆ ಎನ್ನ ಒಂಜಿ ವಿಷಯ ಅದು ಪೆರಬಲ್ಲೆ ತುಳುತ ಒಂಜಿ ಸಮಸ್ಯೆ ದಾದಾತನು ಬಂದಾಗ ತುಳು ಅಧಿಕೃತ ಭಾಷೆ ಅವರಿಗೆ ನಮ್ಮ ಪ್ರತಿನಿಧಿಗಳು ಸುಮಾರು ಜನ ಐತ ಬಗ್ಗೆ ಆಸಕ್ತರು ಉಳ್ಳೇರು ಆಂಡ ಕಂಟಿನ್ಯೂಸ್ ಆದ ಐತನ ಬಗ್ಗೆ ಪಾತ್ರ ಹೊಂದಿಜ್ಜೇರು ಒಲ್ಲ ಒಂಜಿ ದಿನ ಪಾತೇರಿಯರು ಗದ್ದಲ ಮಲ್ತೇರು 2 ದಿನ ಮಲ್ತೇರು ಬೊಕ್ಕ 5 ಬೊಕ್ಕ ಮದತು ಗುಡಿಯರು ಕೂಡ ಒಂಜಿ 6 ತಿಂಗಳು ಬೊಕ್ಕನ ಒಂಜಿ ವರ್ಷದ ಬೊಕ್ಕನ ಕೂಡ ಒಂದು ಬಂದಾಗ ಸಂದರ್ಭ ಬಂದಾಗ ಕೂಡ ಐತ ಬಗ್ಗೆ ಪಾತೇರ ಶುರು ಮಲ್ತೇರು ಆಂಡ ಆ ಒಂಜಿ ನಿರಂತರವಾದ ಹೆಂಚಿನ ಬೋರ್ಡು ಐತ ಬಗ್ಗೆ ಆ ಒಂಜಿ ರಾಜಕೀಯ ಒಂಜಿ ಇಚ್ಛಾಶಕ್ತಿ ಬಂಪಿನ ಆ ಒಂಜಿ ಪೂರ ಪಾರ್ಟಿ ಅತ್ತಾಂದೆ ಪಾರ್ಟಿದ ಮಿತ್ತು ಮೀರ್ದು ಇನ್ನ ಒಂಜಿ ರಾಜಕೀಯ ಒಂಜಿ ಇಚ್ಛಾಶಕ್ತಿ ತೋಜವನಂಚಿನ ಒಂಜಿ ಅಗತ್ಯತೆ ಅವು ನಿಜವಾದ ಉಂಡು ಆಕ್ಚುಲಿ ಪಕ್ಕ ಆ ಒಂಜಿ ನಮ್ಮ ಒಂಜಿ ಗುರಿ ಈಡೇರ್ನ ಮುಟ್ಟ ಕಂಟಿನ್ಯೂಸ್ ಆದ ಆಕ್ಚುಲಿ ಫೈಟ್ ಮಲ್ಪಡ ಹಾಕೊಂಡು ಒಂದೊಂಜಿ 2 ತಿಂಗಳಿಗೊರ 3 ತಿಂಗಳಿಗೊರ ಒಂಜಿ 2 ದಿನ ಗದ್ದಲ ಮಲ್ತದ್ದು ಕೂಡ ಮದತ್ತು ಬಂದು ಬಂದಾಂಡ ಅವು ನಿಜವಾದ ಎರೆಗೆ ಅವು ಆಕ್ಚುಲಿ ಐತ ಪ್ರೆಷರ್ ಬೂರೋಡು ಹಾಕ್ಲೆಗೆ ಬೂರುಚ್ಚಿ ಸೊ ಅಂಚಾದಪ್ಪನಾಗ ನಮ್ಮ ಜನಪ್ರತಿನಿಧಿ ಇಲ್ಲ ಬಕ್ಕ ನಮ್ಮ ಒಂಜಿ ನಾಗರಿಕ ಸಮಾಜದ ಲೆವೆಲ್ ಎಂಚಿನ ಒಂಜಿ ಸಂಘ ಸಂಘಟನೆ ಆದುಪಡು ಅಕ್ಲ ಅದು ಬೇತಕ್ಲ ಆದುಪಡು ಅಥವಾ ವಿದ್ವಾಂಸರ ಆದುಪಡು ಅಕ್ಲಕ್ಲ ಒಂಜಿ ಲೆವೆಲ್ ಎಂಚಿನ ಪೂರ ಮಲ್ಪೋಡು ಆಯ್ನ ಈ ಒಂಜಿ ತುಳು ಭಾಷೆ ಅಧಿಕೃತ ಮಾನ್ಯತೆಗೆ ಸೊ ಮಲ್ಪೋಡು ಅವೇನು ಕಂಟಿನ್ಯೂಸ್ ಅದು ಮಲ್ಪೋಡು ಹಾಕೊಂಡು ಸೊ ಅಪರೂಪ ಒಂದೊಂದು ಸರ್ತಿ ಪಂಡ ಯಾವಜಿ ಬಂದು ಎಂಕ ತೋಜುಂಡು ಸೊ ಅಂಚಾದ ನನಾತ್ ನಂಕ್ ನಮ್ಮ ರಾಜಕೀಯ ಇಚ್ಛಾಶಕ್ತಿ ಅಂತ ಬೋರ್ಡು ಐತೊಟ್ಟಿಗೆ ಸಮಾಜದ ಒಂಜಿ ಪ್ರೆಷರ್ಲ ಬೋರ್ಡು ಸೊ ಈ ಒಂದೇನು ಪೂರ ಮಲ್ತದ್ದು ಒಂಜಿ ದಿನ ಪಕ್ಕಲ್ ಪಲ್ಲಕ್ಕ ನಮ್ಮ ಆಯ್ನತ್ ಬಕ್ಕ ನಮ್ಮ ವೇಣುಲ ಪಲ್ಲಕ್ಕ ಆಯ್ನಾತ್ ಬೇಗ ನಂಕೊಂಜಿ ಈ ಒಂಜಿ ಅಧಿಕೃತ ಮಾನ್ಯತೆ ಪಡೆದಿನ ಭಾಷೆ ಆದ ತುಳು ತೂಪಿನ ಒಂಜಿ ಯೋಗ ಒಂಜಿ ಭಾಗ್ಯ ನಂಗೆ ಬರಡು ಬಂಡದ ಯಾನ್ ಹಾರೈಸೊಂದು ಈ ಒಂಜಿ ಅವಕಾಶ ಕೊರ್ನ ಬೊಕ್ಕ ಎನ್ನ ಪಾತ್ರೆಯನ್ನು ಪೂರಾ ಸೈಲೆಂಟ್ ಅದಕ್ಕೆ ನನ್ನಕ್ಕೆ ಪೂರ ಜನಕ್ಲ ಧನ್ಯವಾದ ಅರ್ಪಿಸೊಂದು ಎನ್ನ ಪಾತ್ರೆಯನ್ನು ಮುಗಿಪೋದಿಲ್ಲ ಧನ್ಯವಾದ ಸೊಲ್ಮೇಲೆ ಸರ್ ತುಳು ಭಾಷೆದ ಬಗ್ಗೆ ಇಟ್ಟ ಪೆರ್ಮೆದ ಪಾತ್ರದ ಮುಖಾಂತರ ಗುರ್ಕರ್ಮೆದ ಮದಿಪು ಕೋರ್ನ ಇರೆಗೆ ಸೊಲ್ಮೇಲಿನ ಸಂದಾಯ ಮಲ್ಪೆ ಅಂಚನೆ ಸಮಯದ ಅವಕಾಶ ಇಜ್ಜನ ಹಿಡಿದವರ ಪ್ರಶ್ನೋತ್ತರ ಕಾರ್ಯಕ್ರಮ ಇಪ್ಪುಜಿ ದಾಲ ಪ್ರಶ್ನೆಲು ಇತ್ತನ ವೆಬಿನಾರ್ದ ಸಂಯೋಜಕರಿಗೆ ಕಡಪಡಾದ ಕೊರಲಿ ಪಂಡ್ ಭಿನ್ನಯ ಮಲ್ಪೆ ಆಕೆರಿಗಾದ ಸೊಲ್ಮೆ ಕುಲಪತಿಗಳ ಒಂಜಿ ವಿನಂತಿ ಒಂದು ಡಾಕ್ಟರ್ ವಿಕೆ ಯಾದವ್ ಸಸಿ ಈ ಕೇಂದ್ರ ಯಾಕಡ್ದ ಪ್ರಶ್ನೆಗೆ ಅನುಕೂಲ ಆದ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ತುಳು ಭಾಷೆಗಳ ಸಪೋರ್ಟ್ ಮಾಡ್ಲಕ್ಕ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿ ಇರ್ನ ಕಡೆ ಕೆಲಸ ಮಾಡ್ಕೊಡೋ ಒಂಜಿ ಭಿನ್ನಯೋ ತುಳುವೇರ ಅದು ಒಂಜಿ ಭಿನ್ನಯೋ ಸರ್ ಖಂಡಿತ ಸರ್ ಖಂಡಿತ
ಐಕ್ ಪೂರಕವಾಯಿನ ಮಾಹಿತಿನ ಬೊಕ್ಕ ಒಂಜಿ ಒಂದೇನು ಎಂಕ್ಲ ತುಳು ಪೀಠದಕ್ಲ ಸ್ನಾತಕೋತ್ತರ ಕೇಂದ್ರದಕ್ಲ ಕೊರ್ಪೆರ್ ಬಂದೆನ್ನುವ. ಸೊ ಅವೇನು ಅಕ್ಲಿ ಒಂದ್ ಮಲ್ತಿ ಕುಳ್ಳ ಎಂಕ್ಲ ಸೈಡ್ ಹಿಡಿದು ಇಂಚಿನ ಮಲ್ಪೆರ ಸಾಧ್ಯನು ಖಂಡಿತ ಎಂಕ್ಲ ಅವೇನು ಮಲ್ಪೋಸು ಸೊಲ್ಮೆಲು ಅಕೇರಿಗಾದು ಬತ್ತಿನ ಬಿನ್ನೇರಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ಪನಂಚಿತ್ನ ಸಮಯ ಈ ಲೇಸುದ ಗುರುಕಾರ್ಮೇದ ಮಣಿಟ್ಟು ಕುಲದು ಗುರುಕಾರ್ಮೇದ ಮದಿಪು ಕೊರ್ನಂಚಿತ್ನ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಮೇರೆಗ್ ಆಯೋಜಕ ಸಂಸ್ಥೆಲಿನ ಪರವಾದ ಸೊಲ್ಮೆ ಸಂದಾಯ್ತ ಮಲ್ತುಂದುಲ್ಲಿ ಅಂಚನೆ ಇನಿತ್ತ ಈ ಒಂಜಿ ಲೇಸುದ ಗೇನ ಪೊಲ್ಲವನು ಕೊರ್ನಂಚಿತ್ನ ಶ್ರೀ ಮುದ್ದು ಮೂಡು ಬೆಳ್ಳೆ ಮೇರೆಗ್ಲ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲೆ ನನ ಈ ಲೇಸುದ ಮಲ್ಲ ಬೆನ್ನೆರಾದ ನಮನೊಟ್ಟಿಗಿತ್ತನ ಡಾಕ್ಟರ್ ಮುರಳಿ ಮೋಹನ ಚೂಂತಾರು ಮೇರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಮಾನಾದಿಗದ ಬೆನ್ನೆರಾದ ನಮನೊಟ್ಟಿಗಿತ್ತನ ಡಾಕ್ಟರ್ ನಯನಾ ಪಕ್ಕಳ ಅಂಚನೆ ವೇಣು ವಿನೋದ್ ಸರ್ ಮುಕ್ಲೆಗ್ಲ ಯಾನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ನೆತ್ತ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿಯಲ್ ಮೇರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ನಿತ್ಯ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂಕೆ ಮೇರೆಗ್ಲ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಪ್ರಸಾದ್ ಕಾಂಚನ್ ಮೇರೆಗ್ಲ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ ನನ ಈ ವೆಬಿನಾರ್ಡ್ ಪಾಲ್ ಪಡೆಯಿನ ಪೂರ ತುಳು ಬಂದುಲೆಗ ಅರ್ತಿ ಪಿರ್ತಿದ ಸೊಲ್ಮೆಲೆನ ಸಂದಾಯ ಮಲ್ತದ ಇತ್ತ ಈ ಲೇಸಿನ ಮುಕ್ತಾಯ ಮಲ್ತೊಂದುಲ್ಲ ಸೊಲ್ಮೇಲು ಮಾತೆರೆಗ್ಲ.